ಶ್ರೀ ಗುರುಗಣಾಧಿಪತಯೇ ನಮಃ. ಪೊರ್ತುದು ದಯಡು ಕತ್ತಲೆದಲೆಕೋ ಅರ್ತಿ ಪಿರ್ತಿದ ಮೋಗಿ ಮಾಯದ ಸೂತ್ರದ ಕಡದ ಸುತ್ತೊಡೆತ್ತಡು ಕಡಪರಾಜ್ಯಗೂ ಗೇನದ ಬಿತ್ತೆನುಡಲುಡು ಕೌದು ಬುಲೆ ಮದ ಸತ್ಯದ ಪೊದ ಬಲನು ಚಬಿಪುನ ಭಾಗ್ಯೋ ನಮ್ಮವಡೆ. ಮಗನ ಪಂಡೆ ಆ ಆ ಆ ಪಂಡೆ ಬಾಲೆ ನಿಲ್ನಪ್ಪೆ ಕೃಪೆ ಪಗೆಲರದ ಮಗನಿಲ್ಲೆ ಸೇರ್ದು ಕೆಲಗಿ ಸಂಸಾರ ತೆರು ನೊಯ್ ಪೆರೆ ಕಟ್ಟಿ ಪೊಗೆಲಗಿ ಸಂಸಾರ ತೇರು ನೊಯ್ ಪೆರೆ ಕಟ್ಟಿ ನುಗೋ ನೊಯ್ ಪೆರಿಣೆ ದಾಂತೆ ಪೊಂಡೆ ಮಗನ ಲೆತ್ತದ ಬಂಡೆ. ಎನ್ನ ಬುಡದಿ ಕೃಪಿ ನೇಸರದೇವರನ ಮಗ ಇಲ್ಲ ಸೇರಿ ದ್ರೋಳೆ ಆಯ್ದ ಎಂಕ್ ಜೀವನ ವಿಮುಕ್ತ ಒಂಜಿ ದಿನಲ ಸುಖತ ದಿನ ಅಂದು ತುತ್ತಿನ ದಾಯಗಿಂಚ ದಾಯಗಿಂಚ ನರಮನ್ಯಗು ಸುಖ ಕಷ್ಟ ಪಂಪಿನ ರಡ್ಡು ಅನುಭವಿಸರಿತ್ತಿನ ಸ್ಥಿತಿಗಳು ಅಂಚಾಂದು ಎಂಕ ಸುಖತ ದಿನ ಒಂಜಿ ದಿನ ತುಯರ್ ದಿಕ್ಕು ಜತ್ತ. ದಾಯಿಗಿಂಚಾಂಡೊಂದು ಯೋಚನೆ ಮಲ್ತುಂಡ ದಿಕ್ಕುಣ ಉತ್ತರ ಒಂಜಿ ಸವತಿ ಮಾಸರ್ಯ ಏಪಲ ಏರೆಲ್ಲ ಬುದ್ಧಿ ಬುದ್ಧಿ ಏರಾಂಡವು ಈ ಮೆಗದಿ ಬಲ್ಯಲ್ಲು ಗಲಾಟೆ ಮಲ್ತರಿಂದಾಂಡ ಐಕ್ ಮುಕ್ತಾಯ ನೀತಿ ಈ ಪಾತ್ರ ಪನ್ನೀರೇ ಕಾರಣ ಬೇತದಲ್ಲ ಐಕಲ ಮುಟ್ಟುಡು ಬೋಡಾಯಿನ ಭರೋಸರ ಕಲ್ತೆ ನಿಲಯಕ್ಕ ನೀನು ಬಿಸ್ಸ ಹುಡುಗೆ ನಿನಕ್ಕೆ ಪ್ರಪಂಚಡೇ ಇಟ್ಟು ಮಗ ಇಂಚ ಗುರುಕುಲ ಆಶೀರ್ವಾದ ಮಂತ ಕಲಪು ಸರಸ್ವತಿ ಅಂತ ಸಂಶಯನೇ ಇಜ್ಜೆ ಅದು ಒಂದಿಟ್ಟೆ ಅಲ್ಲೇ ಮೋಳು ವೈಕುಂಠದ ತನ್ನ ಮೋನನೇ ದೊಡ್ಡ ಲಕ್ಷ್ಮಿ ಏತು ವಿದ್ಯೆ ಇತ್ತುಂಡದಾನೆ ದಾದ ಇತ್ತುಂಡದಾನೆ ಮದುವೆ ಒಂಜಿ ಬಾಳಿಗೆ ಜನ್ಮ ಕರಿಯಲ್ಲ ಅಶ್ವತ್ಥಾಮ ಎಂದು ಪುದಾರಿಯ ಬಾಲೆ ವರ್ಷ ಐನು ಕರೆದು ಆಜೆ ಆಜೆಕ್ ಬಂದಾಗ ಪಂಜಿದ ಬಡವು ತೀಯರೆ ಒಂಜಿ ಪೊರ್ತದ ಪೇರು ಕೊಯ್ಯರ ಕೊರ್ಪಿನ ತಾಕತ್ತೆ ಇಜ್ಜಾಂದೆ ಪೋಂಡು ಆ ಪೊರ್ತುಡು ಅರಿತ ಇಟ್ಟುನೇ ಕಲತದುಂದುವೆ ಪೇರು ಮಗ ಅಂದ್ ಕೊರ್ಗೆಲ್ಗೆ ಕೃಪಿ ಒಂದು ಪೇರು ಹತ್ತು ಆಗಿ ಬೇತ ಕಡೆ ಇಟ್ಟು ಪೇರು ಬರ್ದಿತ್ತೀನಿ ಇಟ್ಟು ಗೊತ್ತಾ ತನ್ನ ಉಡಲ್ ದಿಂಜಿನ ಬೇನೆನು ಎಂಡ ಗೊತ್ತು ಪಂಡರು ಏರೆಗಾಂಡಲ ಕಷ್ಟ ಉಪ್ಪುನಗ ಪಕ್ಕ ನೆಂಪಾಗಿ ನೀರು ಎಂತಲ ಪರಾಗ್ರಾಕದ ಏರಾಂಡಲ ಆಸ್ತಿರುಳ್ಳಿಲ್ಲ ಇಷ್ಟರುಳ್ಳಿಲ್ಲ ಅಂಚ ಯೋಚನೆ ಮಲ್ಪುನಗ ಎಂಕ ನೆಂಪಾಗಿ ನೀರು ಬದಲು ಒಂಜಿ ಊರದ ಅರಸವಾದ ನಾಕಂದಿದ ಅಧಿಕಾರಿ ಆದ ಪೆರಂದುಳ್ಳೆಗೆ ಆಪ್ತದರಟು ಸಖ್ಯದರಟು ಐಕ್ಯ ಮಾಡಟು ಉಪ್ಪುನಾಗ ಪಳ್ಳಿನ ಪಾತ್ರ ನಿಕ್ಕ ವಾ ಬಂಗಾಳ ಎನ್ನಡ ನಿಕ್ಕ ಎಂಚಿನ ಬಂಗ ಇತ್ತಿನಲ್ಲ ಅದನ್ನು ಮೂರು ದಿವಸ ಕೊಟ್ಟೆ ಹತ್ತು ಒಂಜಿ ವೇಳೆ ಒಂದು ಅರ್ಧ ರಾಜ್ಯ ಕೊಟ್ಟಲ್ಲ ನಿಕ್ಕ ಕೊರುವೆ ಇಂಚಿನ ಪಾತ್ರ ಪಂಡಿತ್ತೆ ಆಯ್ನ ಆ ಪಾತ್ರಕ್ಕೆ ಬೆಲೆ ಕೊಡ್ತೀಯ ನನಗೆ ಪೊಯ್ಯಿಲ್ಲ ಅಂದು ಏನೋ ತಿರಸ್ಕಾರ ದೃಷ್ಟಿ ತೊಯ್ಯಿಲ್ಲ ಮಲ್ತೊಂದು ಪಿರ ಬತ್ತದು ದುಂಬು ದಾದ ಒಂದು ಯೋಚನೆ ಮಲ್ತೊಂದು ಪುನಗನೇ ನನ್ನ ಮನಸ್ಸುಲ್ಲ ಇಲ್ಲ ದಿಂಜಾಯಿನ ಕೃಪೆ ಈ ಲೋಕವನ್ನು ಬಿಟ್ಟು ಪರಲೋಕವನ್ನು ಸಂಜೆ ಅಂಚಾಯಿನಕ್ಕೆ ಮಗನ ಅಶ್ವತ್ಥಾಮನಿಗೆ ಪೇರು ಬಂದಿದೆ ವಿಶ್ರಾಂತಿ ಪಡೆಯುವುದಿಲ್ಲ ಎಲ್ಲದ ದಿನ ದಾದ ಮಲ್ಪಣು ಯೋಚನೆ ಮಲ್ತದೆ ಒಂಜಿ ನಿರ್ಧಾರಕ್ಕೂ ಬೈದೆ ಎಲ್ಲ ಒಂಜತ್ತು ಒಂಜಿ ದಿನ ಯಾನು ಕಲ್ಪಾವಿನ ಶಿಷ್ಯರಂತೆ ನಿನ್ನ ಕೈಕಾರು ಕಟ್ಟದು ಹೋಯ್ತೊಂದು ಬತ್ತದು ನನ್ನ ಕಾಲವನ್ನು ಬೆರಣಿ ಒಳನಾಡ ಮರಪೆ ಆಂಗ ಪಂಡಿಗ ಪಾತ್ರವನ್ನು ಖಂಡಿತ ಮರಪೆ. ಬೈ ಐಕೆ ಸಾಧಿ ದಾರ ಅಂದು ಕೆಲವು ದಿನದಿಂಚಿ ಯೋಚನೆ ಮಲ್ತಿಗೊಂಜಿ ನಿಘಂಟುಗೆ ಬೈದೆ. ಸರಿ ಸರಿಯಾಗಿನ ಶಿಷ್ಯತಿ ಕೊಡೆ ಅವಕಾಶ ಉಪ್ಪುವುದು. ಹಸ್ತಿನಾವತಿ ಆನೆಪುರ ಜೋಕುಲು ಸುಮಾರು ಬೇರು ಎಲ್ಲಿಪ್ಪುನಗ ಅಲ್ಪ ಯಾರಿತ್ತಿನ ಎಂಕ್ ಮದ್ಮೆ ಇಲ್ಲ ಅವ್ರಿ ಸಂತನು ಚಕ್ರವರ್ತಿಲೇ ಅಂತ ಮದ್ಮೆ ಬಂತು. ಅಪ್ಪಗ ಆ ಸಾದಿಡು ಪೋಯೆಂದಾಂಡ ನನ್ನ ಜೀವನದ ಕತ್ತಲೆಗೆ ಒಂದು ತುಡರು ತೋಜು ಕಣ್ಪಿನ ವಿಶ್ವಾಸಡು ಕಲ್ಲ ಮುಳ್ಳ ಸಾದಿಡು ಕಾಲು ಮಗೂಟು ಬರೊಂದುಲ್ಲು ನೇಸರ ದೇವೇರು ಕಡಲ್ಗೆ ದೆಂಗೆರೆ ಅಂಡು ಕತ್ತಲೆ ಆವೊಂದುಂಡು ರಾತ್ರಿದ ಹೊತ್ತು ಈ ಸಾದಿಡು ಕೋಪಿನ ಹತ್ತು ಸಮಂಜ ಸರಿಯತ್ತು ಓ ಅಲ್ಪ ಮಲ್ಲ ಮರ ಉಂಡು ಐತ ಬೇರು ತರೆದಿದ್ದು ಒಂದ ಜೊತೆ. ನಮ್ಮ ತಾನಾಗಿ ಇನ್ನೇನು ಹೊಸ ಬಲ್ಕು ಬಂದಲೆ ನನಗೆ ನಂಗೆ ಭಾರಿ ಉಲ್ಲಾಸ. ಕಾರಣ ಇಂಚಿನ ಅವನಿಗೆ ಯಾನ್ ಏರು ಬನ್ನಿ ಈ ಗುರಿಕಾರಿ. ಗುರಿಕಾರಿ ಗುರಿಕಾರಿ ಬಂಡದಾದೆಯಾ? ಗುರಿಕಾರಿ ಎಂದು ಬಂಡ ಕೆಲವು ಜನ ಮೂಜಿ ನಮ್ಮನೆ ಪನ್ಪಿ. ಎಂಚ? ಒಂಜಿ ಗುರಿಕು ಕಾಲು ಬಾಡಿ ಒಕ್ಕೊಂಜಿ ಇಂಚ ತೆತ್ತದು ಒಟ್ಟ ಕಣ್ಣು ತೂಪುನಾಗೆ. ಆ ನೋಟ ಬರ್ತದೆ. ಒಕ್ಕೊಂಜಿ ಪುಂಡು ಅದ ಐನ್ ಮಗುಪುನ್ನ ಮಗು ಬಿಡುವಂಡ ತುಂಬ ಕೊಂಡು ಹೊರೊರ ಮಗುತಿಲ್ಲ ಬಾಡುವೆ ಗುರಿಕಾರಿ. ಬಾರಿ ಚರೆ ಬೆಚ್ಚದ ಬೇಲೆ ಅವು. ಅತ್ತ. ಈ ಬಂಡಿ ಜನ ಗುರಿ ದೀಪುನಾಯ್ ಬಂಡೊಂಜಿ ನೋಟ ಬತ್ತುನಾಯ್. ಹೊಟ್ಟೆ ಕಣ್ಣದು ಇದು. ಅವು ರಡ್ಡು ಕಣ್ಣಿಲ್ಲ ಸಮಾದೃಷ್ಟಿ ದುವಿಂದ ನೋಟ ಬತ್ತಿ ರಾಬುಜಿ. ಐಕೆ ಈ ಬಂಡ್ಲೆಗನೆ ಒಂಜಿ ಕಣ್ಣು ಮುಚ್ಚಿದ ಒಂಜಿ ಕಣ್ಣು ತೂಪುಡು ಅಪಗ ಅವು ಈಡಿ ತಾಗು. ಅತ್ತ. ಆಯ್ನ ಗುರಿಗಾರ ಅನ್ಪುನಿ ಗುರಿಕಾರೆ. ಬೇತೆ ಭಾಷೆ. ಅಂಚ ಅಂಚ. ಈಡ್ದಾಯಿ. ಈಡು ಮಾಡ್ತೀನಿ. ಇದು ಕೊಂಜುಂಡು ತೊರತ ದೀಪುನ ಆಗಲೇ ಈಡ್ದಾಯಿ ನೋಡಿದ್ಯಾ? ಅಂದಿ. ಏತ್ ಸೌದ ಉಂಡಿಯ ನಮಡ ಅತ್ತ ಇದು ಈ ಬಾಣವು ತೂಲಾಗೆ ಹೊಟ್ಟೆ ಕಣ್ಣಿಗೆ ತೂಡು ನಟ್ಟು ಕಣ್ಣು ಅಪ್ಪನೆ. ಆಪುಜಿ. ನಟ್ಟು ಕಣ್ಣು ತೂ ಹೊಟ್ಟೆ ರಾತ್ರಿ ತೂ. ಅಂದಿ. ಅವಳ ಕೆಲವು ಜನ ರಾತ್ರಿ ನಟ್ಟು ಕಣ್ಣು ಬಿತ್ತು ಹೋಗುಣಿ ಅಡಿಗೆ ಕೂರು ಅತ್ತ. ತಾರೆ ತಗ್ಗಾವಣಿ. ತಾರೆ ತಗ್ಗು. ಪೂದೆ ಹೆಚ್ಚಾವಣಿ. ಪೂಜೆ ಹೆಚ್ಚಾವಣಿ. ಬಟೇಜ ಇನಿ ಉಲ್ಲಾಸಡು ಉಲ್ಲೇನು ಬಂಡೆತ್ತೆ. ಅನ್ನ ಅನ್ನ ಅನ್ನ. ಕಾರಣದಾನ ಬಣ್ಣಿಗೆ. ದಾನೆ. ಈತ ಸಮಯ ಅಂಡಿಯ ಬೋಟೆಗೆ ಒಬ್ಬಂದೆ. ಅತ್ತ ಕರೀನ ಕೆಟ್ಟ ಸುಗತ್ತ ಕರೀನ. ಅಂದಿ. ಐವಕ್ಕ ನಮ್ಮ ಬೊಂಟೆ ತೇರ್ದ. ಬೋಟೆ ದೇರ್ತಿಜ. ಬೋರ್ಚಿಂದು ಮುಟ್ತೀನಿ ಅತ್ತಿ. ಮುರುಗದ ಮಾಸ ತಿಂತಜ. ತಿಂತಿಜ. ಹೂಳಿ ತರಾ ಜಿಡ್ಡಿಗಟ್ಟ. ನೀರ್ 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 ನೋಡ್ಬಿಡು. ಅಂಚ. ನಿಜ ಪುರ ಪುಟ್ಟೆ ಪುರ ಒಂದು ಐತೆ. ಸರಿ. ಅತ್ತ ಕೂಲಿ ಪುರ ಅಲ್ಗಾಡೊಂದು ಉಂಟು. ಅಂದಿ. ಏತಿ ಅಡ್ಡ ಅಲ ತಂದೆ ಮಾತ ತಿನ್ಕುನಿ. ಕಾಯಿ ಕೈಪು ತಿಂದಿದೆ. ಅಂಡ ನಿನ್ನ ಅಲೆಗವು ಸುಲಭ. ವಾಯಲ್ಲಿ ಮುದುತಲು ಬತ್ತಲು ತೊಲ್ತಲು ಕಾಡು ಅಡಿಗೆ ಕಜಿಪು. ಅವ. ನೆಕ್ಕಾಂಡ ಅಲೆಗೆ ಬೇಲೆ ಎತ್ತುಂದು ತೊಳ್ಳೋಡು ಒಯ್ಪೋಡು ಕಡಿಯೋಡು ಅಡೆಪೊಡು ನೋ. ಪೊಕ್ಕ. ಅವಂಡ ಸುಲಭ. ಅತ್ತ. ಎಲ್ಲ ಉಂಡುದ್ರ ಕೆರೆ ನಮ್ಗೆಲ್ಲ ಸುಲಭ ಮಾತ ಬರ್ಬೋದು ಹೊರಡೆ ಮಾಡ. ಉಂಡು. ನೇಣು ಬರ್ಮರ ಅಪ್ಪನ ಮುಳ್ಳು ಮುಟ್ಟೆ ಕೊಟ್ಟ. ಸರಿಯಾಗಿ ಹೊಡ್ಚಾ. ಪಕ್ಕ. ಅವನ ಈ ಜಿಂಡಲ ಮೈಲೆ ಚೌಕರ ಮುಳ್ಳು ಮುಟ್ಟೆ ಅಂತ ನೋಡ್ಚಾ. ಅಣ್ಣ, ಅಣ್ಣ, ಅಣ್ಣ. ಅಂಚಾದೆ. ಅವಂಗನೆ. ಓ. ಗುರಿಕಾರ ಎಂಚ ಪನ್ಗೆ ಏರು ಅವೇ ಪಂಡೆತ್ತ ಇದು ಈ ಗುರಿಕಾರಮೇ ಪನ್ಪು ನಾವು ಆ. ಎಂಚ ಬತ್ತನ್ ಗೊತ್ತುಂಡ ಏರೆಗ್ ನಿಕ್ಕ ಎಂಕ ಎಂಚ ಬತ್ತುಂಡು ಅವು ಯಾನು ಬುಟ್ನೆಟ್ಟು ನಿಕ್ಕು ಬರ್ತದೆ ಓ ಆ, ಬಕ. ಅಂಚತ್ತಿಯ ಯಾನ್ ಅಲ್ಲ ಇನ್ನು ವಯಸ್ಸು ಉಂಟು ನಿಕ್ಕು ಬೈದ್ವಾ ನಿಕ್ಕು ಬರ್ಯಾರ ಹೋಗ್ತಿಲ್ಲ ಆ ಪೂಜೆ ಅಂಚ ಬರ್ಪೂಜಿ ಪೆರಬಣ್ಣ ನಿಕ್ಕಲು ಮಲ್ಲ ಹತ್ರಣ್ಣದಾಕಲು ಅಮ್ಮಾಡ್ದ ಅಮ್ಮ ಅಮ್ಮಾಡ್ದ ಅಮ್ಮ ಪಿಜ್ಜಾರ್ದು ಪಿಜ್ಜ ನಿನ್ನ ಪಿಜ್ಜಾರ್ದು ಬೊಬ್ಬರೆ ಗೊತ್ತದು ಪಿಜ್ಜಾರ್ದು ಮಗ ಗೊತ್ತದು ಮಗರ್ದು ಪುಳ್ಳಿ ಗೊತ್ತದು ಪುಳ್ಳಿರ್ದಲ್ಲ ಚಳ್ಳಿ ಗೊತ್ತದು ಎಣ್ಣ ಮಂಡೆ ಮೂಲೆ ಬಾಕಿ ಪಲ್ಲೆನ ಅಪಗ ಏತು ತಾರೆ ಅಂಡಿಯ ತರೆಗೆಲ್ಲ ವಾಯ್ಕ ನಾಲ್ ತಲೆಮಾರ ಐಕೆ ತರವಾಡು ಎಂದು ಪಡ್ಪುಡಿ ಬೊಕ್ಕ ಕುತಲೇನು ಕಂಟಿನ ಮುಲಾಯಿ ಪಾಡ್ದ ಐಕೆ ತರವಾಡು ಎಂದು ಪಡ್ಪುಡಿ ಅಂತ ಅಚ್ಚ ಪರಂಪರೆ ಹಿಡಿದು ಆ. ಗುರಿಕಾರ ಮನೆಗೆ ಬತ್ತದಿಂಡು ಆ. ಈಗಿನ ಕೊರಳು ನಡಪಾದೆ ಆ. ಮೇಲ್ಮಿತ್ತಿಗಳ ನಡಪಾವೆ ತರೆ ಮಾತ್ರ ಒಂದು ಬತ್ತನಲ್ಲ ತರೆ ಒರಿಪಾಯ ಓರಿಪಾದೆ ಅಣ್ಣ ನಿಕ್ಕಲೊಟ್ಟಿಗೆ ಯಾಳು ಒಂದು ಒರಿಡಿರುತ್ತೆ ಅತ್ತ ಮಾರಾಯ ಈ ಇತ್ತಿನೆಡೆ ಆ. ಒಲ್ಪ ಹೂವು ಎಂಚ ಆವಡ ಆ. ಎಂಕ್ಲ ಮದತ್ರ ನೆನಪು ಹುಟ್ಟಾದು ಅತ್ತೋ. ಎಂಕ್ಲೆ ತಾದಿ ತಿಕ್ಕನ್ ಅಲ್ಪ ತಾದಿ ತೋಜಾದು ಆ. ನಡಪಾನ ಒಂಜಿ ಪರ ಇಲಿ ಮಾತ- ಒಂಜಿ ಪರ ಮರ ಅವು ನಮ್ಮ ಮಾತಾರ ನಡಪೋಗಿ ನಮ್ಮ ದುಪ್ಪು ಪೋಪುನಿ ಅತಿ ಸರಿ ಇದೆ. ಈ ಅವರ ಪನ್ಪು ಜನ ಎಂಚ? ಆಡವ್ನು ಯಾರು ನೂಲುಡು ನೇಲು ನಮ್ಮ ಆರು- ಆತಿ ಆರು ಬಿರಾಡ್ದು ಬೊಟ್ಟಿನ ತಾಳಗು ನಮ್ಮ ಪಜ್ಜೆ ವಾಡು ಇತ್ತವು ಚಿರ್ಕ ಮುರ್ಗಾತಳಿ ಎಂಚ ಮೊಕ್ಕಳು ಆಡವ್ನು ಯಾರು ನಡಿಪುನಿ ಅಂಚ ಅಂಚೆ ಅದು ನಟ ಅಣ್ಣ ಅಣ್ಣ, ಅಣ್ಣ, ಅಣ್ಣ. ಐಕೆ ಬಂತು ಕಾಲ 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 ಕಾಲತ್ತ ಕಾಲ ಅಂಜನನ್ನು ಕಾಲ ಅವನು ಇಕ್ಕಡಿ ಬಾಯಿ తెచ్చుకుంటే ಚಚ್ಚಿಕೊಂಡೆ ಬಂದ್ಬಿಡಿ ಕಾಲ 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 ಇದ್ದ ಈ ಕಾಲ ಹೊಡೆದಾನೆ ಕುಕ್ಕದ ಹೊರಟು ಗೊಂಕ ಹಾಕುದ ಗೊಂಕದ ಹೊರಟು ಬೆಳಕ ಹಾಕುದ ತಾರೆಡು ಬಜ್ಜೆ ಹಾಕುದ ನಿಕ್ಲಿ ಬದಲಾತನಿ ಕಾಲ ಬದಲಾತನಿ ಅಪಗ ಬಂತು ಕಾಲದ ಪೊಕ್ಕಡೆ ಪೊಕ್ಕಡೆ. ಗೊತ್ತು ಮಾಲ್ ಬೇರೆ ಬರಲಿ. ನಮ್ಮ ಬೋಟಿಗೆ ಬಿಡಾಡು ಎಂಚ ಅಂದೆ ಒಂಜೆ ಜನ ಜನ ಉಂಡವೇ ನಮ್ಮ ರಡ್ಡಿ ಜನ ಉಂಡವು ಏರ್ಲ ತೋಚಿ ದಾನೆ ಏರ್ ಬೈಯೇರು ಇಂದ ಐತ ಪೆಜ್ಜೆ ಬಾಪುಜ್ಜೆ ಕೃಷ್ಣ ಪೆಜ್ಜೆ ಪಾಪ ಲೋಕೇಶ್ ಒಂಜಿ ಬೇಗ ಹೋಯ್ತೀನಿ ಪಕ್ಕ ಏರೇನು ಕೊಂಟೆಗೆ ಅಲ್ಲೇ ತೊಂದರೆ ಮನಿಗೆ ಅಂದ ಒಂಜಿ ನಾಳೆ ಎಲ್ಲಿ ಪಿಯಂ ಪಿಯಂ ಜೋಪುನು ಲೈನ್ ಕಂತಂಡ ತುಂಬೊಂದು ಹೋಪುನ ಬೇಲೆ ಬೊಕ್ಕೊಂಜಿ ಎಂಕಿತ್ತೆ ಬಾರಿ ಚೋತ್ಯ ತೋಚು ಆಯ್ತಯ್ಯ ನಮ್ಮ ಜವಣಿಯರು ಮಾತ್ರ ಗೊಂಟೆಗಾತನ ಜವಣಿಯರು ಎಂಚಿನ ಅಂದು ಗೊತ್ತಿದ್ದು ಜಗಲ್ದ ಒಂದು ಮೂಲೆಡು ಕುಳ್ಳುಡಿ ಕೈ ಕಟ್ಟದಾಟಿ ಇಂಚ ಕೆಪ್ಪಿಗೆ ಕೈಗಿದ ಆಲೆಪುಣಿ ಕೆಲವುದ ಜಾನೆ ಕೆಲವುದ ಇಂಚ ಕೈ ಕಟ್ಟದಾಟಿ ತಿಳಿಪುಣಿ ಅಕಲ್ನಾತಿಗೆ ಪಾತಿ ಆನುಳುಂದತ್ತು ನಮ್ಮ ಜವಣಿಯರು ಪೊಣ್ಣು ಅಂಚಿನ ಅಪ್ಪೆಲ್ಲೇ ಕೊಂಚ ಅಟಿಲಿಗೆ ಇತ್ತರ ಕೈಕಾರ ಹೋಯ್ತಾರೆ. ಓ ಬೇರೆ ಕೊಂಚ ಕರೆದಿ ಜೆತ್ತಿರ್ಗ ನಾನು. ಉಂತುಲ. ಓ ಅಂಚಿతుಲ. ದಾದ? ಅದೇಜ. ಅವು ಚಂದ್ರದೇವರು ಉದಿತಿನತ್ತೆ. ನಿಕ್ ಮಂಡೆಗೆ ಬಿಟ್ಟ. ದಯ. ಇನ್ನು ಅಮಾಸೆ ಅತ್ತ ಚಂದ್ರದೇವರು ಉದಿಪರೆ. ಆ ಅಮಾಸೆ ದಾನಿ ಬರ್ತಿದ್ದೆ ದತ್ತ. ಆಹಾ. ಇದು ದಿನಲ ಅಂತಿದ್ದೆ. ಅದು ಎಂಚಿನೆಯ? ಪಕ್ಕ ಎಂಚಿನ? ಅದಂತೆ ವಿಶೇಷ ಬಲ್ಪು. ಅವು ಏರ ತೂಟ ಒಂದು ಸಾದ ತಾದಿಯೇ ಪೋದು. ಅತ್ತು. ಪಕ್ಕ ಎಂಚಿನ? ಬಟ್ಟೆಜ ಭಾರಿ ಮುಕ್ಕಾಸ ಅಪ್ಪಗವು. ಅಲೆ. ಅವು ಎಂತ ಅವು ಬೀರಿ. ಅಲೆ ಏನು ಅಲ್ಲ ಅಂಚಿಡ್ದು. ಅಲೆ ಅಂಚಿಡ್ದು. ಕಾಲದ ಬೀರಿ ಊರ್ದು. ಅಂದಿಯ ಬೀರಿಯ. ಬೀರಿ ಅವು. ಬೀರಿಯ. ಓ ಕಾರಣ ಉಂಟು. ನಮ್ಮ ಅಪ್ಪ ಮುಗಿತಾಳೆ ಮಾಡಿಯಮ್ಮ. ಈಗ ಭಕ್ತಿಡೊಂಜಿ ಪರಕೆ ಬಂಟ. ಪಣ್, ಪಣ್. ಅಪ್ಪೇ. ಕಾನದುಲ್ಲಾದಿಯೇ ಮಾರ್ಯಮ್ಮ ಕಾಲಿ ದಾನೆ ಪಿಸುರು ನಿಕ್ಕಿಯೋ ಕಾನೂನು ಕೃತ ಸೂಟು ಬರೆದಿದೆ ಮುಗ್ಗಿರಿ ಬೋನ ಮಲ್ಪುವನ ಮೌಮಾಯೇ ಕಾಲದುಲ್ಲಾಲಿ ಮಾರ್ಯಮ್ಮ. ನಮ್ಮ ಪಾತೆರ್ನ ಪಾತೆರದು ಬಲ, ನಮ್ಮ ನಡಪುನ ಕೈಕಾರಿ ತ್ರಾಣ, ನಂಗೆ ಗೇನ ಪೂರ ನಮ್ಮ ಕಾಣದ ಉಲ್ಲ ಅಲ್ಲಿ ಮಾರಿಯಮ್ಮಟ. ಅಂದ. ಅವಾಗ ಇನಿ ಹಾಲು ಮುನಿಯಲ್ಲ ಅಣ್ಣ. ಅದು ಪೆರ್ಲೆ. ಅಂಚಿದ್ದು ಕಾಣದು ತೂಗುರುದು ಬೀರಿ. ಅಪ್ಪ ನಮ್ಮ ನಮ್ಮ ಅಪ್ಪಡನೆ ನಟೋನುಡು ಮಾರಿಯಮ್ಮ ಈರು ಮುನಿಯಡಿ. ಮಕ್ಕಳ್ದಿ. ಪಕಲ್ದಿ ಮುನಿಯಂಗಂಡ ಇಂಟ್ಲಿಗೆ ಓಲು ಬದುಕರ ಕಾಲ ಉಂಡು ಕೊನೆಗೆ ಈ ಕಾಡಿಡಿತ್ತಿನ ಮರ್ದ ಬೇರ ತೆಗಲೇನ ಈ ಮೃಗ ಪಕ್ಕಿಲ ಅವು ಮರ್ತಿ ಊರಿಗೆ ಊರ. ಊರಿಗೆ. ಊರ ನೀರ್ಸಂತ. ಅವು ಪೂರ ಪತ್ತುದು ಬೋಂಡ ಬೊಕ್ಕ ಎಂಕ್ಲು ದಾಯ ಒರಿಯೋಡು. ಸುಡು ಸುಕಾರಿ ಅದು ಬೋವು. ಎಂಕ್ಲಿಗೆ ದಾಯ ಬದುಕು. ಅಮ್ಮ ಮಾತೆಲ್ಲ ಒರಿಪೋಡು ಈ ಕಾಡಿಗೆ ಬೂರ್ನ ಬೀರಿ ಹಾಡಿಗೆ ತೆಕ್ಕದು ಹೋಗ್ಲೇಕ ಈ ಕರುಣೆದ ಕಣ್ಣು ಬುಲಾಲಪ್ಪೇ ಬುಲಾಲ. ಇಜ್ಜಿ ಇಜ್ಜಿ ಇಜ್ಜಿ. ಅವಾಗ ಅವಾಗ ಅಪ್ಪೆ ನಮ್ಮ ಪ್ರಾರ್ಥನೆಗೆ ಕಿವಿ ಕೊಡ್ತೀಯಲ್ಲ. ಐದು ಸಂಗತಿ ಉಂಟು. ತಾನೆ. ಆಂಡ್ಯಾರ ಬೋಂಟೆ ಮತ್ತೊಂದು ಈಡು ಕಟ್ಟದಿತ್ತ ಸಂದದನ ಈಡು ಮುಟ್ಟೈ. ಅವು ಒರಿತಿದ್ದು. ಆ ಒರಿದಿನ ಇತ್ತ ಒರಿದಿನ ಪಂಪ. ಅಂದು. ಹೊರಪ್ಪ ದೀನಕ್ಕೆ ಬೊಕ್ಕರ ಬಂಗ ಮಣ್ಣಗನೆ ಹೊರಗಿನ ಗೊತ್ತಾಗು. ನೆನಪ. ಅತ್ತ. ಒಂದು ಊರು ಮಾತ್ರೆಗಳ ಅಂಚೆ. ಅವಾಗ ಆನಿದೆಲ್ಲ ನೆನ್ಲ. ಒಟ್ಟಿಗೆ ಈ ಸರ್ತಿ ಹೋಗಿ ಸಂದವಳು. ಜೋಡು ಕಾಣಿಕೆ. ಅತ್ತ. ಅಂದು. ಅಪ್ಪೆ. ನೇಸರ ದೇವರು ಉದುಪೆದ್ದು ಬೆರಳಾಗಿ ಎಚ್ಚರ ಸ್ವಾಭಾವಿಕ. ಅನ್ನ ಒಂದು ದಿಡಿಕ್ಕ ಎಚ್ಚರ ಆಯಿತು. ಅಣ್ಣ ಗುಲ್ಲಿ ಆತ ದಾಳಿಗಿಂತ ಕಣ್ಣು ಬುಡದು ತೂಪೆನೆ ಕಾಳತು ಇಡೀ ಸುತ್ತ ಹೊತ್ತೋ ಒಂದು ಕೈತಲ್ ಎಲ್ಲ ಕೈತಲ್ ಕೈತಲ್ ಬರೋದು. ಅವು ಕೈತಲ್ ಬತ್ತಿ ತೂನಾಗ ಎಂತ ಮಸ್ಕಿರಿ ಮಲ್ತೊಂದು ಮೀನು. ಎಂಚವು? ವೇ ಒಕ್ಕುಂಟು ಬೆರಣ ಜುಟ್ಟುದ ಬಟ್ಟ ನೋ ಯಾನ್ ನಾನು ಹೊತ್ತಾರ ಬರೋದಿಲ್ಲ ನಿಕ್ಕ ದಾದ ಬರ್ತೀವಿ ಇಂಚ ಕೇಳಿದ ಕಥೋಜು ಇದಕ್ಕೆ ಮಾತ್ರ ಸರಿಯಾದ ಶಾಸ್ತಿ ಮಲ್ಕೊಡು. ಮಲದ ನೀರಿನ ಬಾಜಲರ ಬೆರೆ. ಮಲದ ನೀರಿನ ಬಾಜಲರ ಬೆರೆ ಬಲಿಪು ನೀರುದು ಬರುಡುಂದೆ. ಜಲದಿ ಬದಿರಲಿ ದೊಂಡೆ ಬಂದುಲ ಬಲ್ಲೆಡು ಕ್ರೋಡೆ. ಮನಸ್ಸೋ ಸುಗೀತೆ ಈ ಪಗರಿನ ಆ ಅಕ್ಕಿಯನ್ನು ತಕ್ಕಾಯಿರ ಮಾಡೋದು. ಬೆರಣ ಮೋದ್ರದ ಮೈಬೇಡ ಬಗರೆ ದೊರಿನ ಬರ್ಸನು ತೂದು ಸೋದೆಡು ಬರುವೆನ ಬಂಬಿರುವೆ ಕಣ್ಣುದ ಸಿಮ್ಮೆ ಜಪ್ಪಂದೆ ಕಣ್ಣುದ ಸಿಮ್ಮೆ ಜಪ್ಪಂದೆ ಪೊಂಬಿರುವೆ. ಅಲ್ಲ, ಯಾನ್ ಮಂಡಿಜ ತೆಕ್ಕಿಜ ತೂ. ಅಂದ್ಯಾ? ತೆಕ್ಕಿಜ. ಎಂಚ ಸೂಜಿ? ಇನ್ನ ಜವಣ್ಣೇರ್ನ ದಾಲ ಬೇಲೆತ್ತಿ. ಅದು. ಯಾನು ಗುಡ್ಡೆದ ಪಡಿಕ ಪೋಯಿ ನೀ ಕಟ್ಟೆಡು ನಾಲೋರ್ ಮೇಲೆ ನೀರು ಬಾರಿದು ಅಲ್ಲ ತೆಕ್ಕಿಜ. ಅಕ್ಕ. ಆ ಬಕ್ಕ. ನನ್ನರ ಮನೆ ಎಂಚಿನ ಗುಡ್ಡೆ ಮಿತ್ತೆ ಹೋದು ಈ ನೀರು ಪಾರ ಮುಂಚಿಗೆ ನೀರು ತಾಳ್ತೀನಿ. ಬಕ್ಕ ಇಂಚೆ. ಏ. ಬಕ್ಕ ಇಂಚೆ ತೆಕ್ಕಿನ ಪಗ. ಈತು ಮಲ್ವ ಕಾಡಿನೇ ಕೊತ್ತ ಒಂದು ಬತ್ತನ ಆ ತೂನು ನಿನ್ನ ಒಂಜಿ ಕಡ್ಯದ ನೀರು ಒಂಜಿ ಚೆಂಬುದ ನೀರು ತೊಕ್ಕವನು. ಅವ ಅಂಚನೆ ನಿಕ್ಲೆಗೆ ಈ ಪ್ರಾಯದಕ್ಕಲ್ ಮಂತನ ಬೇಲೆಗಿದ್ದಲ್ಲ ನಿಕ್ಲಿ ಬಿಲೇನೆ ಕೊರ್ಪುಜೆ. ಹಾ. ಉರವನೆ ದೊರಿನ ವರ್ಷ. ವರ್ಷ. ಅಲ್ಲ ಮಣ್ಣು ಮಣ್ಣು ಕಮ್ಮಿನ ಅರ್ಪಣಿ. ಮಣ್ಣು ಕಮ್ಮಿ ಅರ್ಪಣಿ ಫೋನ್. ಅತ್ತಿಯ ಸುರೂತ ವರ್ಷಕ್ಕೆ ಮಣ್ಣು ಇಡು ತರ ಪರಿಮಳ. ಅಪಗ ಪಗ ವರ್ಷ ಆಗ್ತಾನೆ ಮಣ್ಣು ಕಮ್ಮಿ. ಕಮ್ಮಿನ ಅರ್ಪಣಿ ಅಲ್ಲ ಅತ. ವಿಷಯ ಅಂದ್ಯ. ಹಾ? ಅದು ಯಾಂತ ಯಾನ್ ಪಾರ ನೀಟು ಒಂಜಿ ಪುಟ ಚೂರು ತೆಕ್ಕುದುಪ್ಪು. ಒಂಜಿ ಗೆಂಡ ತೆಕ್ಕು. ತೆಕ್ಕುದುಪ್ಪು. ಹಾ. ಇದು ಕಮ್ಮಿನ ಬರ್ಪುಣಿ ಅಂದಿ. ಅತ. ಅಪ್ಪ ಬರ್ಸನ್ನೇನಾ? ವರ್ಷನೆ. ಅತ್ತ. ವರ್ಷ ಎಂಚ ಬರ್ತದೆ? ಎಂಚ ಬರ್ತದೆ? ಏರಿಡ್ದು ಬರ್ತದೆ. ಏರಿಡ್ದು ಬರ್ತದೆ. ತೂಕನ? ಒಂದು ಬಾಣ ಒಂದು ಬೈ. ಅತ್ತಿ. ಬಾಣ ಒಂದು ಬೈ. ನರಮಣಿ ತೋಜಿದ. ವೆಯ್ಟ್ ಕುಂಟುಲೈತಿ. ವೆಯ್ಟ್ ಕೊಟ್ಟಿದ್ದು ಹಾ. ತೀರ್ಥ ಕಚ್ಚವಾಡಿ. ಒಂಜಿ ಕುಂಟು ಮೇರೆಲ್ಲ ತೂತ ಒಳಗಡೆ ಬರ್ತೀರಿ. ಅಂಗಿವಾಡಿ ನಿನ್ನಂದಾಗಿ ಸೂಪ್ ಹೊತ್ತಿಲ್ಲ. ಯಾನಂಚೊಳ್ಳ ತೂತೊಳ್ಳೆ ನುರ್ಕೊಂದು ಬಟ್ಟನವಲ್ಲ ಪೊತ್ತುರ್ದು ಅಣ್ಣ ಅಂದೆ. ಬಸ್ಸಿಯ. ಹಾ. ಇಂಚ ಬರ್ಸ ಇಂಚ ಬತ್ತುಂಡು. ಹಾ. ತೂ ಎಂಚ ತೆಕ್ಕುಂಡು. ಹಾ. ಆರೆ ಗೊತ್ತಿಪ್ಪಂದ. ಎಂಕ್ ಚೋದ್ಯವಿ. ಹಾ. ಈ ನಮ್ಮನೆ ಸುಡುಸು ಕರಿಯಾತನ ಈ ಜನ ಮೂರ್ತಿದ ಲೆಕ್ಕ ಕುಲ್ಲೊಂದು ಕೇಣಿ ಆಡ್ತಾ ಬುರುಂಡೆ ನೂಲು ಬಾಡದನುಲ್ಲ ಇರಿಗೆ ಬುರುಂಡೆ ಅಣ್ಣರೇ. ನಮಸ್ಕಾರ. ನನಲ ಮುಂಡು ಪಾಡುದು ಅಡ್ಡ ಬುರಿಯ. ಯಾರು ಭೂಮಿ ಉಡಾಯಿ, ಭೂಮಿ ಉಡಾಯಿ ಅವು ಮಾತಾಡ ಸಂದು. ಅಂದ ಭೂಮಿ ಭತ್ತದ ಗುಡ್ಜಾಡಿ ಉಡಾಯಿ. ಸ್ವಾಮಿ. ಓ. ಈರ ನಿತ್ರೇಟ ತೂಯಿನ ನೆನಪು ಕಿಚ್ಚಿ ಹಾ. ಗುರ್ತದ ಆಂಚಿನೆಡ್ದ ಅವರಗೆ ಹಾ. ಇರ್ನ ಸುರ್ಪತೂದೇ ಇರು ಮಲ್ಲ ಕುಟುಂಬಡು ಪುಟ್ಟಿನಾರು. ಹಾ. ಆ ಬಣ್ಣದ ತೆರಿಯೊಂದು ಹಾ. ಅನ್ನೆರೆ. ಓ. ಈರು ಬೆರಣೆ ಎಂದು ಗೊತ್ತಾನೆ ನೂಲು ಬಾಡಿನಾರು. ಅಂದ್. ಸ್ವಾಮಿ. ಓ. ಈ ಭೂಮಿಡಿ ಕಣ್ಣುಗೂ ತೋಜಿನ ದೇವತೆಲು ಎಂದು ಪರ್ಪಿನ ಕೇಳಿದೆ ಅವು ನಿಖಲು. ಹಾ. ನಾಮ ಜಿಂಜ ಮಾಡ್ತೇವೆ ಬೆರಣೆ ನಿಗಂಟೆ ನೂಳಿತ್ತಿನట్లు ಮಾತ್ರ ನಾಮ ಜಿಂಜ ಮಾಡ್ತೇವೆ. ಅಂದ. ಇಜಿ ಇಜಿ ಇಜಿ. ಅವಾಗ ಬೇರೆ ಗಮ್ಮತ್ತು. ನಿಗಂಟೆ ನಿಗಂಟೆ ಇತ್ತಿನಡೆ ಪುರಾಣ ಮಾಡ್ದೆ. ಬೇರೆ ಜನ್ಮಡೇ ಕಣ್ಮಡೇ ಬೆರಣೆ ಬೆರಣೆ. ಎಂಕೆತ್ ಎಂಕೆತ್. ಅನ್ನ ಅನ್ನ ಅನ್ನ. ಅಪ್ಪ ಕೆಲವು ಜನ ಬಾಕಿದಾಗಲಿಲ್ಲ ನಾಮ ಮಾಡ್ಬೇಡ. ಇಜಿ. ಅವು ಬೇತೆ. ಅಂಚ ಯಾನ್ ಬಂದು. ಅಯ್ಯ. ಅರ್ನ ಪಾತೆರಡು ಅಂಚ ತೆರಿಯರಾಡು ಸ್ವಾಮಿ. ಓ. ಅವು ಅಂಚ ಉಪ್ಪಡಿ. ಹಾ. ಇಂಚಿದ ಒಂಜಿ ವ್ಯವಹಾರನು ಇತ್ತೆ ನಡತ ಅಂಚಿನ ಕೆಲವು ಕಥೆಯನ್ನು ಎನ್ನಿದ್ರಿ. ಹಾ. ಚೋದ್ಯಾಣ. ಎಂಚಿ. ಈ ಕಾಡಿನೇ ಸುಡುಪುನ ಸುಡುತ್ತರಿ ಮಲ್ಪುನ ಮಲ್ಲ ತೂಬುರು. ಹಾ, ಬೀರಿ. ಬೀರಿ. ಹಾ. ಆ ಬೀರಿ ಹಾ. ಒಂಜಿ ಗಳಿಗೆ ದುಲಾಯಿ ಹಾ. ವರ್ಷ ಬುರ್ದು ಮಾಯಾದ ಬೋಡು. ಹಾ. ಅವು ಮಾಯಾ ಪುನೆಗಿಲ್ಲ ಈರು ಮುಲ್ಪ ಎಂದಿಲ್ಲ ಕಣ್ಣೆದುರು ಉಂತೇನೆಗಿಲ್ಲ. ಹಾ. ತನ್ನ ಸಂಬಂಧ ತಾವಡಿ. ಇಂಚಿನ ಕೈಗೆ ಬೆರಣೆ ಎದುರು ಸಿಕ್ಕನ್ನೇ ಬಂದು. ಅಡ ಕುಳಿತಿಗೆ ಸಿಕ್ಕಿಯರ ಅಲ್ಪ ತಾಳ ಉಂಡು ಒಂದು ಲೆಕ್ಕ. That ಒಪ್ಪಗೆ. ಆ. ಅದು ವಿಷಯ. ಆ. ವಿಷಯ. ಆ. ಅಂಚಾದ. ಆ. ಈ ತುತ್ತಾಯ್ತ ಅದು ಎದುರು ಬಾಣಗಳ ಸಿಕ್ಕ್ಯರ ಬಲ್ಲಿ. ಬಲ್ಲಿ. ಸಿಕ್ಕ್ಯರ ಆನಿದಾಳ ಉಂಡು ಒಂದು that ಲೆಕ್ಕ. ಆಣಿ. ಆ. ಈ ಪೋಪು ನಾನಿದಾಳ ಉಂಡು ಒಂದು ಲೆಕ್ಕ. ಆ, ಆ, ಆ. ಅಂಚಾದ. ಒಂದು ವೇಳೆ ಬೆರಣೆನಿಕ್ಕೆ ಸಿಕ್ಕ್ಯರ ಸಿಕ್ಕ್ಯರ? ಈ ಪಾತೆರ್ದೆ ಬೋಡ. ಪಾತೆರಡು. ಅನ್ನ ಅನ್ನ ಅನ್ನ. ಪಾತೆರಂಡೆ ಬೋಡ. ಈ ಪೈಲಂತು ಬಿರನೆ. ಬೇಲೆ ಆಪುಜಿ. ಬೇಲೆ. ಅಪ್ಪ ಪಾತೆರು. ಪಾತೆರ್. ಅಯ್ಯ. ಓ. ಈರು ಏರು ಸ್ವಾಮಿ. ಹಾ. ಈ ಕಾಡಿನ ಬೂರ್ನ ಬೀರಿ. ಹಾ. ಹಾ. ಕೆರಿಯಂದೆ ಕೇನುವ ಕಂಡು ಕಪಟಂಚಿ ಶುದ್ಧ ಉಡಲು ನಟವನಿ ಪನೋಲಿ ಅಯ್ಯ. ಯಾನು ಯಾನು ಕಾಡ್ತ ಕುಡಿಯೆ. ಕೊಡಿಯೆ. ಕೊಡಿಯ ನಾಯಿಗೇನ ಆ ಕೊಡೆಯ ನಾಯಿಗೆ ಕಾನೂನು ಸುಡುಪಿದೂನು ಯಾನ, ಕಾನೂನು ಸುಡುಪಿದೂನು ಯಾನ, ಕಡಲೊಲ್ಲಾಯನು ಸುಗಿ ಪುನಮಂದುಡು, ಕಡಲೊಲ್ಲಾಯನು ಸುಗಿ ಪುನಮಂದುಡು, ಜಡಿಗಂದುಡು ಕೊಡಿ ಕಡೆದೆ ಕಾಯಿಯ. ಕೊಡೆಯ ನಾಯಿಗೆ ಕಾನೂನು ಸುಡುಪಿದೂನು ಯಾನ, ಕಾನೂನು ಸುಡುಪಿದೂನು ಯಾನ, ಕೊಡೆಯ ಈಗೇನು. ಓ ಪುಣ್ಯ. ಓಯ್ಯ. ನಿಖಲ ಕೂಟ ತೂನಗ ಈವರೆಗೆ ಗೊತ್ತಾರೆ ಎಂದು ಗೊತ್ತಾಗ್ತದೆ. ಅಂದು ಮೊದಲಿಗೆ ಯಾನೆ ಪನ್ಪಿನಿಗೆ ಎನ್ನೆ. ಅಯ್ಯ. ಓ. ಉಡಲು ದಿಂಗಿನ ಮನಸ್ಸು ಹುಟ್ಟಿನ ಪ್ರಶ್ನೆ ಸ್ಪಷ್ಟವಾಗಿ ಕೇಳುವುದಿಲ್ಲ. ಅಂದು. ಕೆಲವು ಹೊತ್ತದ್ದು ಅಯ್ಯ. ಬೀರಿ ಪತ್ತ ಇತ್ತು. ಅಂದು. ಪಿತ್ತಪುರ ತೆಗೆದು ಪೋತುಂಡು. ಹಾ. ಅಂಚ ಆಯ. ಓ. ಕಾರಣ ಆಯ. ಅಪ್ಪಗ ಬೀರಿ ತೆಕ್ಕ ಇಲ್ಲಿ ಆಯ. ಈರೆ. ಹಾ. ವರ್ಷ ಪೂರ್ಣತ್ತಯ್ಯ. ಏಕೆ ಕಾರಣ ಉಂಟು. ಹಾ. ಈ ಪ್ರಪಂಚಡು ಹಾ. ಮಾತಲ ಮಂತ್ರದಾದಿ. ಹಾ. ಮಂತ್ರ ಹಾ. ಏನಾದ್ರು ಅವು ನೂಲು ಬಾಡಿನಾಗಲ್ಲ ಅದು. ಬೆರಣರಾದಿ. ಹಾ. ಅಂಚ ಹೇಳ್ಬಿಟ್ಟು ಹಾ. ಈ ಗುರ್ತುಡು ಹಾ. ಕಡಲು ದೇವರನ್ನು ಸುಗಿತದು ಹಾ. ಗುಡ್ಡ ಮಂತ್ರ ಬಾಣದ ಹತ್ರ ಹಾ. ಪೂರ ತೆಕ್ಕದು ಬೋಡು. ಹಾ. ಅಂಚ ಹೇಳ್ಬಿಟ್ಟು ವರ್ಷ ಬರ್ತೀನಿ ಹಾ. ತೂ ತೆಕ್ಕಿನಿ ಹಾ. ವಿಷಯ ಗೊತ್ತಾಗುತ್ತಾ. ಅಪ್ಪ ಈರು ಮಂತ್ರವಲಟ್ಟು ವರ್ಷ ಬರ್ಪಾಯಿನ. ಪಗರಡು ಪಗರಡು. ಇನ್ನೊಂದು ಆಸೆ. ಇದಾದ ಮಲಬೀರಿ ತೆಕ್ಕಾದ ಕೊಡೆಯರೇ ಗೀರುರಿ. ಮಲ್ತಿನ ಕೆಲವು ನಿಘಂಟುಲು ಅವು ಈರು ಮಲ್ತಿನ ಬೇಲೆಡ್ ಸತ್ಯ ಅನ್ನು ತೋಜಿಂಡಿ. ಈ ಸುರುಕೆ ಎಣ್ಣದಿತ್ತು. ಎನ್ನುದು ಎನ್ನುದು ಈ ಬೀರಿ ತೆಕ್ಕರೆ ಮೇರೆ ಅದು ಆದು ಕೊಡು. ನಿನ್ನ ಎಣಿಕೆ ಸರಿಯಾ? ಸರಿಯ. ಅಪಗ ಸಾಮಾನ್ಯ ಜನಕ್ಕಳಿಡ್ದು ಒಂದು ಸಾಧ್ಯನಾ? ಸಾಧ್ಯನೇ ಇಜ್ಜಿ. ಈರ್ ಫಂಡರತ್ತ ಈ ಭೂಮಿ ಈ ಜಗತ್ತೇ ದೇವರನ ಆಧೀನ, ಆ ದೇವರ ಮಂತ್ರದ ಆಧೀನ, ಮಂತ್ರ ಪ್ರಾಣಿರಾಯನ ನಿಖಲನ ಆಧೀನ ಅಂತ. ಅವಾಗ ದೈವಲ ದೇವರ್ಲ ಮಂತ್ರಲ ತಂತ್ರಲ ಐಕ್ ಸೂತ್ರಲ ಪೂರ ನಿಖಲ್ಡ ಅಂದಾಂಡ್. ದೇವರನ ಒರುಟು ಇರು ತೋಜ್ಯರಯ್ಯ ಈರಡೆಯಾನ ಕೈ ಮುಗಿದು ನಟ್ಟೊನ್ವೆ. ಈ ಕಾಡಡು ಪುಟ್ಟುದು ಅಯ್ಯ, ಈ ಕಾಡ ಮಣ್ಣಡು ಪುಟ್ಟಿನ ಎಂಕ್ಲು ಈ ಕಾಡುಡೆ ಮಣ್ಣಾಪುನಕು. ಕಾನನೆ ಪುಟ್ಟುನ ಊರು, ಕಾನನೆ ಎಂಕ್ಲ ಮದಕ್ಕೆ ಸೇರುನ ಊರು, ಉಂದೇ ಎಂಕ್ಲಿಗೆ ಸರ್ವಸ್ವ. ಅವಾಗ ಈ ಕಾನಡು ಪುಟ್ಟುದು ಕಾನದ ಒಂದು ಋಣ ಸಂದ ಓಡು ನನ್ಪುನ ಆಸೆ. ಪನಗ ಆಪತ್ತದ ಪೊಟ್ಟುಗು ಕಾನಡು ಪುಟ್ಟಿನಂಚಿನ ಮೃಗ ಪಕ್ಕಿಲೇನು ಮೂಲು ಬೋಡಾಯಿನಂಚಿನ ಗಿಡ ಮೂಲಿಕೆಲೇನು ನಿನ್ನ ಮಾತ ಒರಿತುಂದಾಂಡ ಒರಿನ ಜನಕುಲೆಗ್ ಬದುಕೆರಗ ಒಂದು ತಾದ್ಯ ಆಪು. ಅಂಚಿನೇನು ಮಲ್ಪೊಡ್ದಾಂಡ ಇಂಚಿನ ಅಪಗಪಗ ಅಪಗಪಗ ಕಾಡಿಗೆ ಬೂರ್ನ ಬೀರಿನ ತೊಕ್ಕವಳು ಏರಡ ನೀರು ಗಣಪವನಿ. ಈ ಪುಣ್ಯಾತಿಗೆ ಈರು ಓಲೋ ಇಂಚ ಸಂಚಾರ ಊರು ತಿರುಗಾಟ ಬಿಜಾಡಿದನಾರು ಎಲ್ಲ ತಿಕ್ಕುವರ. ಪಾತ್ರದ ತಿರುಳು ಗೊತ್ತಾಯ್ತು. ಗೊತ್ತಾಯ್ತಾ? ಅಪ್ಪನಿಗೆ ಖಾರಪುಡಲಿಗೆ ಬರ್ಪೆ ಸ್ವಾಮಿ. ಎಂಕಲ ಇಂಚ ಅಪಗಪಗ ಬೂರ್ನಂಚಿನ ಬೀರಿನ ತಕ್ಕವರೆಗೆ ಈರು ಪಂಡರತ್ತ ಕಡಲ ದೇವರನ್ನು ಸುಗಿಪ್ಪುನ ಮಂತ್ರ ಏನದ ಉಂಟು. ಅಂಚನೆ ಆ ಕಡಲ ದೇವರನ್ನು ಸುಗಿತ್ತದೆ ಈ ಬೀರಿನ ತಕ್ಕವರಾಗಿ ಎಂಕಲ ಈರು ಉಪಕಾರ ಮಲ್ಪೊಡು, ಆ ಮಂತ್ರ ನಂಗೆ ಉಪದೇಶ ಮಲ್ಪೊಡಯ್ಯ. ಈ ಪಂಡಿನ ಪಾತ್ರದ ಬೇಜಾರಾಗ್ತದೆ ದಾಯಗೆ. ಓ ಕೇಳಿರ ಬಲ್ಯ ಇರ್ತೀನಿ ಕೇಳಿದ ಯಾಕೆ ಹೆಚ್ಚಿಗಂಡಿ ಅಂಚ ಅಂತ ಬೇಜಾರಾಗ್ತದೆ. ಅಪ್ಪಗ ಯಾಕೆ ನಡಪವರು ಕೊರ್ಪ ಖಂಡಿತ ಅಂಚ ಬೊಕ್ಕ ದಾಯ ಬೇಜಾರಾಗ್ತದೆ. ಅಯ್ಯೋ ನಿಮಗೆ ಇಟ್ಲಾ ತೆಗೆದುಕೊಂಡೆ. ಖಂಡಿತ ಈ ತೆರಿದಿನ ಬಾರಿ ಕಮ್ಮಿ ಆಗ್ತದೆ. ಅಂಚ ನಿನ್ನ ತಪ್ಪೊಂದು ಪಂಡಿನ ಕೈ ಕೊಡ ಅವಕಾಶ ನಿನ್ನ ಗಿಚ್ಚಿ ಈ ಪುಡಿಯೇ ಅಂದು ಈಗಲ ಬೇರೆ ಎಂಗ್ಲ ಮೋಟೆ ಒಪ್ಪುವ ಮೋಟೆ ಒಪ್ಪುವ ಅಂದು ಪಚ್ಚಿ ಪಚ್ಚಿ ಮಾಸ ತಿನ್ಪಾರು ಮಕ್ಕಳು ಮೋಟೆ ಎಲ್ಲ ಒಂತೆ ಕಟ್ಟಿ ಕೊನಪಾರು ಕೊನಪೋ ಎಷ್ಟೇ ದಿನದಲ್ಲ ತಿಂದ ಮೂರು ಕೊಂಡು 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 ಕೊಡ್ತಾರೆ ಅಂದಯ್ಯ. ಮತ್ತ ಈ ಬೇರೆ ಮತ್ತೊಂದು ಪುನಃ ಈ ಪ್ರಪಂಚದ ಅವಲ ಈ ದಾಪರಾಜಿ ಕೊಟ್ಟು ಒಂಜಿ ರೂಢಿ ಗಾಣಯ್ಯ ರೂಢಿ ಪಂಡ ಒಂದು ಕ್ರಮ ಸಮಾಜದ ವ್ಯವಸ್ಥೆಗೆ ಬೋಡಾದು ಇಂಚಿಂಚಿನ ಈತಿ ತುಪ್ಪೊಡು ಇಂಚಿಂಚಿನ ಇಂಚ ಬದುಕೊಡು ಕಣ್ಪಿನ ಒಂದು ಕ್ರಮ ಓ ಐಕ ರೂಢಿ ಅಂತ ಕಣ್ಪಿದ್ದೆ. ಈ ಬಿರುಪಗರಿದ ವಿದ್ಯೆ ವಿದ್ಯೆ ಬೊಕ್ಕ ಐಕ ವೇದ ಅಂತ ಕಣ್ಪಿದ್ದೆ. ವೇದನು ವೇದ ಅಂತ ನನಗೆ ತಿಳಿಯುವ ಅವೇ ತಿಳಿಯದಿಂದ ಅವನೇ ಪಣ್ಯ. ಸಂಬಂಧ ಪಡೆಯಿನ ಬಿರುಪಗಲಿನ ವಿದ್ಯೆ ಏರು ಏತು ಕಲ್ಪೊಡು ಪಂಪಿನಕ್ಕೆ ಒಂಜಿ ನಿಗಂಟು ಅಂಚೆನೆಟ್ ಈ ಮಂತ್ರಾಸ್ತ್ರ, ಈ ವರುಣಾಸ್ತ್ರ, ಈ ವಾಯುವಾಸ್ತ್ರ ಉಂದೆನ್ ಮಾತ್ರ ಕಲ್ಪುಣ ಅಧಿಕಾರ ನಿಕ್ಕಿಜ್ಜಿ. ನಿಕ್ಕು ಕಲ್ಪವನ ಅಧಿಕಾರ ಇದು ಪಕ್ಕನೆ ತೂಯಿನೆಕ್ ನಿನ್ನ ಉಡಲೊಂಜಿ ಬುದ್ಧಿನ ಆಸೆ ಒಂದು ಎನ್ನ ಕಾಲದ ರಗಳೆ ಅನ್ನಲ್ಲ. ನಿಕ್ಕು ಉತ್ತರ ಕೊಡ್ದು ಹೋಗಿ ಅವ ಈ ಕೋಪನ ಯಾನೇ ಪೋ ಅಣ್ಣರೇ ಅಣ್ಣರೇ, ಎಂಗಳಿಗೆ ದಿಂಜದ ಅಳಬಡ್ಚಿ ಇದು ಆಯ ಕೇಂದ್ರತಿ. ಅಂದು. ನನ್ನ ಅವರ ಬೀರಿ ಮುನ್ನಾಗ ಬರ್ಸ ಬರ್ಪಾದ ತೆಕ್ಕ ಅಂದು. ಎಂಗಳಿಗೆ ಇರು ತೆಕ್ಕವನಾತೆ ಪಂಡಿ ಬರ್ಪವನಾತಲ್ಲ ತೆಕ್ಕವನಾತ ಐದು ಬೊಕ್ಕೊಂಜಿ ಬಗ್ಗೆ ಎಂಚ? ಎಂಗ್ಲಿ ಅಲೆಗಳೋಡು ಮಾತ ಕಾಯಿ ಕಾಯಿ ನಟ್ಟಿಕಾಯಿ ಮಲ್ಪೊತ್ತಿ. ಅಪ್ಪಗ ನೀರಿದ್ದಂತೆ ಮಾತ ಕಂಡೇಳು ಕುರಿ ಬಸ್ಸು ಪೊತ್ತು ಪೋಪು. ಅಪ್ಪಗಳೊಂಜಿ ಬಗರಿ ಪುಟ್ಟೊಂಜಿ ಬರ್ಸ ಚಪ್ಪಂಡ ಕಾಯಿ ಕಾಯಿ ಎಡ್ಡೆ ಹಾಕುದು ಇಂಚನೆ ಒಂಜಿ ತೂಪುರ್ನಾಗ ಹೊರ ಬರ್ಪಂಡ ಅವನ ತೆಕ್ಕದು ಪೋಪು. ಎಂಗ್ಲಿಗೆ ಆತ್ತೆ ಬಂಡದು ಬಂದ ದಿಂಜ ಬಡ್ಚಿ ಎಂಗಳು ಬೊಕ್ಕರಿಯಾಗ ಬಂದ್ಬಿಡಿ ಇರುವೆರೆಗೆ. ಎಂತ ಅಂದಾಜು ಆಗ್ತದೆ. ನನ್ನ ಬಡಿದಿಗಳ ಬಂದ್ಬಿಡಿ ಅನ್ಬೋದು. ನಿಕ್ಲೆ ಕೊರಿಯರ್ ಬಳ್ಳಿಯಿಂದ ದಾಯ ಬಂದಿಲ್ಲ ಗೊತ್ತುಂಟ. ದಾಯೆ. ನಾವು ಉಂಡೆக்கு ಮಾತ್ರ ನಿಕ್ಲು ಉಪಯೋಗ ಬೆಂಡೆ. ಇದು ನೀರಿಚ್ಚಿ ನಾನು ಒಂಜಿ ಪಾಕ ಬಿಡೋದು ಐಕು ಮಾತ್ರ ಇತ್ತಿನ ಹತ್ತೋ ಒಂದು ವಾ ಕಾಲದು ವಾ ಪೊರ್ತುಗು ಬಿಡೋಳು ಐಕು ಮಾತ್ರ ಬಿಡೈತೀನಿ. ನಿಕ್ಲೆಗ್ ಕಲ್ಪುಣ ಅರ್ಹತೆ ಇಜ್ಜಿ, ಎಂಕ್ ಕಲ್ಪ ಆಪುಜಿ. ನಿಕ್ಲು ಸಾಧಿನಿ. ಅವ ಅರೆಗೆ ಕಲ್ಪಾರ ಪೂಜೆಗೆ. ಅವ ನಿಕ್ಲೆ ಕಲ್ಪ ಇಂದು ಇರ್ನ ಉದರಣ್ಣಲೆ. ದ್ರೋಣಿ. ಓ ನೋಡಿ. ಹಾ. ಇಂದು ಪಟ್ರೆ ಐತೆ ಬೆರಣೆ ಐತೆ. ದಾಯ ಸಂಕಲ್ಪ ನಿಕ್ಕು. ಅದಾಯ್ತು ಖಾಲಿ ದ್ರೋಣಿ ಅಂದ್ರೆ ಅಂತಾರೆ ಎಂಗ್ಲೆ ಒಂದು ಜಾತಿ ಗೊತ್ತ ಅವರ ಇದು ಎಂಗ್ಲ ಜಾತಿ ನೀಗಂಟ. ಆರು ಮುಖ್ಯ ಉಂಟು. ಬೇರೆ. ಬೆರಣಿ. ದ್ರೋಣ ಬೆರಣಿ. ಅವ ಜಾತಿ ಬೇರೆನೆ. ಜಾತಿ ಬೇರೆ. ಜಾತಿ ಬೇರೆ. ಕಲ್ಪೌದ. ಒಂದು ನಿಖಿಲ ಸಾಧನೆ ನಿಖಿಲ್ ಹೋಗೋಣ ತೆನ್ನ ಸಾಧನೆ ಅಂತ. ಎಂಗ್ಲ ಪಕ್ಕ ಪಾಪ. ದ್ರೋಣ ಮಗ ನೊಟುಗ ಗಣಸಾದಿ ಓಯ್. ಓಯ್ ಓಯ್. ಕಡಸಾದಿಡೆ ಮೋಯೆ ಪೊಂಬಿರುವೆ ಬಿರಬದದೆ ಕಾನುಗುಲ ಗೇನುಗುಲ ಪಾಪು ಪಾಡುನ ಮರ್ಲು ಬುಡ್ಚಿ ಮರ್ಲು ಓಡಿತ್ತೆ. ಗೇನುಗುಲ ಕಾನುಗುಲ ಪಾಪು ಮಾಡುನ ಮರ್ಲು ಬುಡ್ಚಿ ನನಗೂ ನಾಲೆದೆ ಪರಬೆ ಬೊಂಬಿರುವೆ. ಹೋಗ್ಬೇಕಿತ್ತು. ಆಸೆಗೆ ಮಿತಿ ಉಂಟ ಅವನಿಗೆ? ಹೌದಲ್ಲಿ. ಅಂದ. ಪ್ರಾಯ ಲಜ್ಜಿ ಮಿತಿ ಲಜ್ಜಿ ಇಜ್ಜಿ. ಇದ್ದೇ ಇಜ್ಜಿ. ನಿಕ್ಕಿ ಸಾಧಾರಣ ಏತು ಪ್ರಾಯ? ಎಂಕೊಂಜಿ ಅಂಚಿಗೆ ಕಮ್ಮಿ ಇಂಚಿಗೆ ಹೆಚ್ಚಾಗಿದೆ. ಏನಾದ್ರು ಸುಮಾರು ಹೆಚ್ಚಿಗೆ ಇದೆ ಪ್ರಾಯ. ಮಾರು ಮಲ್ಲೆ. ಅತಾ? ಏನಡ್ದು ಬೊಕ್ಕ ಬತ್ತನ ಕೆಲವು ಹೋದಾತ. ಈ ಬೋರ್ಡ್ ನನ್ನ ನನ್ನ ಕೆಲವು ಬಾಡಿ. ಅಣ್ಣ ಅಣ್ಣ ಅಣ್ಣ. ಅವು ಪಡಿ ಇತ್ತ ಯಾನು ದಾಯಿಗ ಆ ಬೆರಣನ ಕಾರು ಬರ್ತದೆ ನಟ್ಟಿನಿ. ದಯ. ನಂಕು ನಿಕ್ಕು ಎಂಕು ಬೋಡಲ್ಲ. ಈ ಕಾನಕ ಬೋಡಲ್ಲ. ಅತ. ಪತ್ತಪ್ಪೆ ಜೋಕುಲೆ. ಜೋಕುಲೆಗ್ ಬೋಡ. ಮುರ್ಗ ಪಕ್ಕಿಲೆಗ್ ಬೋಡ. ಬೋಡ. ಅತ. ಅಂಚಂದು ಆ ಗೇನೈತಿನ ಪ್ರಾಣಿ ಐನ ತೆರಿಯಂದೆ ಮುಲ್ಪ ವಿಂಗಡ ಮಲ್ತೇನೆ ಭೇದ ಮಲ್ತೇನೆ. ನಿಕ್ಲೆಗ್ ಈ ಜಾತಿ ತಿರ್ತು ನಿಕ್ಲು ಮೀ ಪೂಜಾರು ಕಲ್ಪುಜಾರು. ಶುದ್ಧಾಚಾರ ಇಜ್ಜಿ. ಕಲ್ಪಯರ ಹಾಕುಜಿ. ಪಿರ ಹೊಡಿತಾರೆ. ನಿಕ್ಲೆನ್ ತುಂಬಿಕೊಂಡ್ರೆ ಇಜ್ಜಿ. ಇಂಚಿನ ಮಾತ ಪಂಡಿಜೆ. ಪ್ರಾಣನೊಂಜಿ ಅರ್ಗಂಟು ಒಂಜಿ ಚತಿ ಒಂಜಿ ಪುರಿ ಮೂಜಿ ಬತ್ತು. ಕುರಿ ಅವು ಬನ್ನು ಕುರಿ ಕುರಿಕಂಟು. ನಿಕ್ಲೆಗ್ ಕಲ್ಪ ಇಂದು ಬಣ್ಣ. ಪನ್ನಡು. ಅತ್ತಿ. ಹಾ? ಆ ಜನಕ್ಕೂ ಕಲ್ಪಯರ್ನೆ ಬರ್ಪುಜಿ. ಅವು ಇಂಚ ಬಂಡ. ಅವು ಕೆಲವು ಜನ ಮಿತ್ತುಂತುದು ಪಣ್ಪುಣಿ ಮಾತ್ರ ಅಂಚ ಇಂಚ ಅಂಚ ಅಂಚ ಇಂಚ ಅಂದು. ಅಕಲ್ದ ದಾಳ ಅಕಲ್ ಇಲ್ಲ ಪೋತುಂಡ ಕೋರಿ ಇತಿ ಕೆಲವೊಂದು. ಕೆಲವು ಜನ ಅಂದಿಯ. ಮಲ್ಲ ಮಲ್ಲ ಕಲ್ಪಾದಿಲು ಉಲ್ಲೇರಿ. ಅತ್ತ. ಒಂಜಿ ಶಿಷ್ಯನ ತಯಾರು ಮಲ್ಪಿನ ಅಗಲಿದ್ಯ. ಇಜ್ಜೆರ. ದಯವಂಡಾಗಲಿ ಬಂದು ಬರ್ರೆ. ತೀರ್ಪು. ನಿಂದೆಕ್ಲ ಅಂಚನೆ. ಅತಿಥಿ ಈ ಬೆರಣ. ಹಸ್ತಿನಿದ ಅರಸುಲಾಯಿನಂಚಿನ ಧೃತರಾಷ್ಟ್ರ ಮಹಾರಾಜರು ಆರನ್ ಆರು ಕುಲ್ಲುನಂಚಿನ ತೇರು ತೇರುನ ಅದಿರ ತೇರು ಆರನ ಮೋಕೆದ ಮಗೆ ಯಾನೆ ಕರ್ಣೇನು ಎನ್ನ ಪುದರು ವಸುಶೇನೇಂದ್ರ ಎನ್ನನ ಪಂಪೇರು ಹಾ ಉಲ್ಲ ಕಾಣದ ಕೊರ್ತು ಬಾನನ ಉಲ್ಲಾಯೆ ಉದಿತೊಂದಿಪ್ಪುನಂಚಿನ ಈ ಕೊರ್ತು ಎನ್ನ ಕಜ್ಜದಾದ ದಾದನ ಗೊತ್ತುಜ್ಜಿ ಎಲ್ಲೆಡ್ ತಿಂಚಿ ನೇಸರದ ಬೇರೆನು ತೂನಗ ಅದನ ಒಂಜಿ ಮೋಕೆ ಆರೆನು ಸುಗೆ ಪಡು ಪನ್ಪುನಂಚಿನ ಒಂಜಿ ಅಂಗಲವು ಅಂಚಾದೆ ನಿತ್ಯದ ಅಂಚನೆ ಇನಿಲ ಪುಲ್ಯ ಕಾಂಡ ಲಕ್ಕದೆ ಲಕ್ಕದು ಗಂಗಾ ಸುದೆ ಬರಿಕ್ ಪೋದು ಮೀಡು ಸುತ್ತಾದು ದೇವರಿಗೆ ಅರಿಕೆ ನೀರನ್ನು ಕುರಿದು ಆರೆನು ಸೊಗೆದು ನಾಡು ಪನ್ಪುನಂಚಿನ ಎನ್ನ ಉದ್ದೇಶ ಅಂಚಾದು ಪಿದಾಡದೆ ಹೋಗದ ಸುದೆ ಬರಿ ಫಲ ಮರನು ಫಲ ನಿಗಿದಿದೈ ಮರನು ತೂದು ದೈ ಮರನು ತೂದು ಆಯ ತೆಲಿತೆ ಆಯ ನಲಿತೆ ಆಯ ತೆಲಿತೆ ಆಯ ನಲಿತೆ ಅಜ್ಜ ಅಜ್ಜ ಗಿಡ ಇಲ್ಲಿ ಯಾಪ ಮುಗಿಪೋದಂದೇ ಗೊತ್ತಾಗುದಿಲ್ಲ. ಅಂಚನೆ ಅವು. ಓ. ಅಜ್ಜ ಪುಲಿ ಒಟ್ಟಿಗೆ ಹೋಗುನಂತ. ಹಾ. ಹಾ ಅತ್ತೆ ಅಜ್ಜ. ಅಜ್ಜಗ್ ಬೇತೆ ನಿಕ್ ಬೇತೆನ ಹಾ ಅಂಚನೆ. ಹಾ. ನಜ್ಜ. ಓ. ನಾವು ಅಲ್ಪೊಂಜಿ ಪಕ್ಕಿ ಅಂದೆ. ಹಾ. ಹೌದಾದ. ಓ. ಉದ್ದ ಕೊಕ್ಕುದ. ಉದ್ದ ಕೊಕ್ಕುದ. ಅಂದೆ. ಉದ್ದ ನಾಲಿದ ಕಾರುತ್ತದ ಅಂದೆ. ಮುಳ್ಳೆತ್ತದ ಐಕ್ ತೆರಿನಾಕಲ್ ನೈಲ್ ಎಂದು ಪನ್ಪಿ. ದಾದ? ನೈಲ್. ಓಹೋ. ಬೊಕ ಎಡ್ಡೆ ಭಾಷೆಡ್ ಮಯೂರಿ ಎಂದು ಪನ್ಪಿ. ನಮಪುರ ಮೈರೆ ಎಂದು ಪನ್ಪಿ. ಅವು ಈ ವರ್ಷ ಬರ್ಪುನ ಅಂದಾಜಾಪುನ ಐತ ಆಣ್ ಪಕ್ಕಿ. ಅಂದ? ಹಾ ಐಕ್ ನೆಲ ಕಮ್ಮಣ ಬರ್ಪುಂಡು ತೆಡಿಲ್ದ ಅಟ್ಟಡೆ ಅಂದಾಜಾಪು. ಅಂದ? ಅಪಗ ಪಿರೋರ್ದು ಮುಳ್ಳೆನ್ ತೆರ್ಪುಂಡು ರೆಟ್ಟೆ ಬಿಡ್ಕೊಂಡು ಅವಣ್ಣ ನಲಿಪುಂಡು. ಓ. ಅಪಗ ಪೊಣ್ಣು ಕಟ್ಟಿ ಪಕ್ಕಿಗಳ ಕೈತ ಪಿರ್ತಿ ಶುರುವಾದ ನಟ್ಟಿಲ ನಲಿಪಿ. ಓಹೋ. ಹಾ, ಅವು. ಅಂದ? ಅಲ್ಲ, ಅಲ್ಲ, ಅಲ್ಲ. ಅಬ್ಬ, ಅಬ್ಬ, ಅವು ಬುಕ್ಕೊಂಜಿ. ಓ. ಕುಟ್ರಂಗಿ ಹಿಂಗೆ ಬನ್ನಿ. ಆ, ಅವು ಕುಟ್ರಂಗಿ. ಹಾ, ಅವು ಈ ಈ ಕೆಲವು ತಿಕ್ಕಡಿ ಮರಣ ಮಾತ ಅಂದ. ಹಾ. ಇದು ನಿನ್ನ ಅಮ್ಮನ ಅಮ್ಮನ ಅಮ್ಮೆ ಒಳ ಸೈಪಿ. ಹಾ. ನಿಕ್ಲೆ ಎಂಚ ಗೊತ್ತಾಗುದು? ಎಂಚ ಗೊತ್ತಾಗುದು? ಈ ಬಕ್ಕಿ ನಿಕ್ಲ ಜಾತ್ರೆ ಮರಣ ಬರ್ತದೆ ಕೊಡಪುಂಡು ಕೊಟ್ರು ಕೊಟ್ರು. ಓ. ಅವು. ಅವತ್ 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 ನಿಕ್ಕ ಪುಳಿಪು ಬೆತ್ತಗೇನು ಅವು. ಹೌದು ಅಪ್ಪ ಸಾಕೋಣ ಅಪ್ಪನ ಎನ್ನುವ ಏರಾ ಸೈತೇರಿ ಇಂಚಿನ ಅಂದೆ ಇಲ್ಲದ ಎಣ್ಣೆ ಅಪ್ಪಗ ಕೈಯಣ ಕೈ ಬಾಯಣ ಬಾಯಿಟ್ಟು ಚೇಂದಾಣಗ ಮಾರನಾದ ಸುದ್ದಿ ತಿಕ್ಕೊಂಡು ಪಕ್ಕ ತಿರುಕಲ್ಲ ಬಂದು ಕೊಡ್ಬೇಕು. ಅಂಚಲ ಉಂಡ. ಈ ಪಕ್ಕೆ ಆ ಸುದ್ದಿನ ಕೊಡ್ಬೋದು. ಹಾ. ಪಕ್ಕ ಈ ಬಣ್ಣದ ಕುಡ್ರಂಗಿ ಅಂದೆ. ಪಕ್ಕೊಂಜಿ ಕೊರು. ಅಂದೆ. ಅವೊಂಜಿ ಕತೆ ಅಂದು. ದಾದ ಕತೆ? ಆ ಪಕ್ಕೆ ಇಂಚಿನ ಮಾಡ್ಬಿಡಿ. ಇಂಚಿನ. ಕುಕ್ಕುರ್ ಶೆಟ್ಟಿಯೇ ಕೊರು, ಕೊರು, ಕೊರು. ಕೊರು ಪಂಡ ಬೆಟ್ಟತ್ತಿ. ಬೊಕ್ಕ. ಈ ಕುಕ್ಕುರ್ ಶೆಟ್ಟಿ ಪಂಪುಣ ಐತಿ ಆಡ ಪಾಕ ಬಾಡಿಗೆ ಅದ ಬುಡಾರ ಐತಿ ಬುಡಾರ ಬುಡಾರ. ಈ ಪಕ್ಕಿ ತುಂಬದ ಜನ್ಮಡು ನರಮಣಿ ಅದಿತ್ತು. ಓ ಪಕ್ಕಿ. ಆ ಪಕ್ಕಿ ಪಕ್ಕಿ ಆಯನ ಬಾಡ ಇದೆಲ್ಲ ಹಿಡ್ಕೊಂಡು ಈ ಪಕ್ಕಿಗೆ ಜೋಪುರ ಸಂಸಾರ ಪುನಗ ಬಾಡಾಯಿ ಬರ್ರ ಐತಿ. ಆಯ ಈ ಕುಕ್ಕುರ್ ಶೆಟ್ಟಿ ಬರ್ತದೆ. ಈ ನರಮಣಿ ತುಂಬದ ಒಯ್ತಿದ್ದೆ ಗಡಿ ಒಂದು ಸೈತಿನ ಪಕ್ಕದ ಜನ್ಮಡು ಪಕ್ಕಿ ಆಗಿ ಆಂಡಲ ಕುಕ್ಕುರ್ ಶೆಟ್ಟಿನ ಎವರನ್ನು ಬಿಡ್ತಿದ್ವಿ ಕೋಪನ್ನು ಬಿಡ್ತಿದ್ವಿ ಇತ್ತೆಲ್ಲ ಬಂದ್ಬಿಡು ಕುಕ್ಕುರ್ ಶೆಟ್ಟಿಯೇ ಕೊರು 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 ಅವ ಪಕ್ಕಿ ಪಕ್ಕ ಅವಳ ಎಲ್ಲೇ ಪಕ್ಕಿ ಇದ್ದ ಬೀಲಾಡವಳ. ಬಿಲಾಡ ಉಂಡು, ಆಡ ಉಂಡು. ಜೋಕುಳ್ ಪಾಪ ಜೋಕುಳ್ ಪಾಪ ಜೋಕುಳ್ ಪಾಪ. ಅವು ಈ ಕೆಲವು ಜೋಕುಳ್ ಮಾತ್ರ ಶಾಲೆಗೆ ಬೇಯಿಸಿ ಚೀಲಾಡೋದು ಪೋಪುಜ. ಅದು. ಕೆಲವು ಶಾಲೆ ಮುಟ್ಟ ಎತ್ತುಜ. ಓ. ಅರ್ಧೊಡಿ ಅವಳ ಕುಕ್ಕುದ ಮರತ ಗೋಕುದ ಮರತ ಟುಪ್ಪ. ಅಪ್ಪಗ ಈ ಪಕ್ಕಿ ಇಲ್ಲದಟ್ಲೆಲ್ಲ ಎತ್ತು ಬಂದ್ಬಿಡಿ ಜೋಕುಳ್ ಪಾಪ ಜೋಕುಳ್ ಪಾಪ ಜೋಕುಳ್ ತೂಪ ಅಂದ್ರೆ. ಅಂಚ. ಅಪ್ಪ ಇಲ್ಲದಟ್ಲೆ ಕಂದ ಜಾಪುಡಿ ಎಣ್ಣ ಮಗಿ ಎಣ್ಣ ಬಾಳೆಹಣ್ಣು ಶಾಲೆ ಗೊತ್ತಿಜಿ. ಹಾ, ಹಾ, ಹಾ. ಅಂಚಲ ಉಂಡು. ಅಲ್ಲ ಅಲ್ಲ ಅಲ್ಲ. ಬೊಕ್ಕ ಅವು ಆಮೇಲೆ ನೀರು ಕೊಂಚ ಪಂಜಿ ಹಾಕುದ. ಅಂದೆ. ನೀರಿಗೆ ಪಂಜಿ ಹಾಕುದ. ಅಂದೆ. ಅವು ಪಂಡ್ಪುಡಿ ಪಕ್ಕಿ ಎಣ್ಣ ಪಂಜಿ ತಿಂಜೋಡಿ ಆ ನೀರಿಗೆ ಪಂಜಿ ಹಾಕಿದೇ ತಿನ್ಪುಡಿ ನಿಕ್ಲಿ ಬೆರಿಕ್ ಹಾಕೋತಿ ನಂಗೆ ಪಂಡ್ಪುಡಿ. ಹಾ. ಬೀಲೋಡು ಪಿರಾವಡು ಹಾಕುದು ಪಂಜಿ ನೀರಿಗೆ ಹಾಕುದಲ್ಲ. ಹಾ, ಹಾ. ಆ ಬೆರಿಕ್ ಹಾಕೋತಿ. ಬೆರಿಕ್ ಹಾಕೋತಿ. ಹಾ. ಅಂದ. ಅಲ್ಲ ಅಲ್ಲ ಅಲ್ಲ. ಓಹೋ. ಬೊಕ್ಕ ಅವರಟ್ಟು ಉರೆತ್ತ ಕಿನ್ನಿಲ್ಲ. ಉರೆ ಕಿನ್ನಿ. ಉರೆ ಕಿನ್ನಿಲ್ಲ. ಹಾ. ಅವು ಒಡ್ಡು ಅಲ್ಲ. ಹಾ. ಅವು ಕುಂಡಕೋರಿ. ಹಾ. ಅವು ಕ್ಯಾಂಕಣ್. ಹಾ. ಅವು ಮಳ್ಳಕಾರ್ದ ಕೊರುಂಟು. ಹಾ. ಅವು ನೀರು ಬಾತ್ಕೊಳ್ಳಿ. ಹಾ. ಅವು ಪತ್ತಿ. ಹಾ. ಇಂಚ ಏತೋ ಪಕ್ಕಿಲು ಮುನ್ನಾಡೊಂದು ಕೊಡಲಿ ಅಂದ. ಅವು ಬೆಜಕ್ಕರೆ ಪಕ್ಕಿ. ಬೆಚ್ಚಕ್ರೆ ಪಕ್ಕಿ. ಬೆಜಕ್ಕರೆ ಪಕ್ಕಿ ಉಂಟು ಬೆಜಕ್ಕರದ ಬಣ್ಣ ನಿಂಡು. ಹಾ. ಅವು ಕೋಣಗಳ ಪರ ಪರ ಪಡ್ಪುಡು. ಹಾ, ಗೊತ್ತಾಪುಜಿ ಪಕ್ಕಿ ಉಂಡು ಅಂತ ಅಲ್ಪ. ನಿನ್ನ ಅಪ್ಪೆ ಇಲ್ಲ ಲೋರವರು ಜಾಸ್ತಿ ಪಾತ್ರೆ ನಿನ್ನ ಅಮ್ಮೆ ಪಂಪು ಏಂಚಿನ ಬೆಜಕ್ಕರೆ ಪಕ್ಕಿ ಲೆಕ್ಕ ಮಲ್ಪುಡಿ. ಹಾ, ಹಾ, ಹಾ. ಅವ ಇಂಟುದೇ ಪಂಪುಡಿ ಅಲ್ಲ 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 ಅಲ್ಲ. ಸರಿ ಸರಿ. ಹಾ. ಸರಿ ಅಂದಾಜಾಂಡಿ ಸತ್ಯ. ಹಾ. ಅಲ್ಪೊಂಜಿ ಅವು ಒಂಜಿ ಮಲ್ಲ ಮರ ಉಂಡ. ಹಾ. ಅವು ಎಂಚಿ? ಆ, ಅವು ಮಲ್ಲ ಮರ. ಅವು ಪಾಟು. ಪಾಜು. ಆ, ಅವು ಪೆಜೆ. ಹಾ. ಅವು ಪೆಲ. ಹಾ. ಅವು ಕುಕ್ಕು. ಹಾ. ಅವು ನೇರು. ಹಾ. ಅವು ಕಾರು. ಹಾ. ಅವು ಬಂಟು. ಹಾ. ಅವು ತೆಕ್ಕಿ. ಹಾ. ಅವು ನೆಕ್ಕಿ. ಹಾ. ಅವು ನೆಕ್ಕಿ. ಹಾ. ಇತ್ತೇನೆ ಕಣ್ಣು ಬಲ ಕಟ್ಟರೆ ಶುರು ಆತಲ್ಲ ಆ ಪಾದ ಕಳ್ಳತ್ತಿಯ ಐನು ತುಣಗ ಏನ್ಕೊಂಡಿ ನೆನಪಾಣ ನಿನ್ನ ಅಮ್ಮೆಲ್ಲ ಯಾರವರ ಜವಾನ ಪುಣಗ ಪೋಂಟೆ ಪೋಯಿ ಯಾನು ಜವಣ್ಣಿ ನಿನ್ನ ಅಪ್ಪ ಅಮ್ಮೆ ಅಪ್ಪ ಜೋಪುಣ ಅದು ಮದ್ವೆ ಇಂಗ್ಳು ಪೋಂಟೆಗೆ ಪೋಯಿ ಪೋಂಟೆಗೆ ಒಂಜಿ ರಡ್ಡು ರಡ್ಡದ ಗಂಟೆಗೆಲ್ಲ ಬಂದು ಗೊತ್ತ ಪೋಣಗ ಕಾನೂರು ಕತ್ತಲೆಗೆ ದಾಲ ತೋಚಿ ಎಂಗಳ ಎತ್ತರ ತೂಟೆ ಇರ್ತದೆ ಕೊಂಡು ಅಂಚೆ ಬಡಿ ಕೊಲ್ಪ ಅವಡು ಮಯ ಮಯ ತೋಜಾಡಿಂದ ಕುಳಿಯ ಮಯ ಮಯ ಆ ಮಯ ಮಯ ತೋಜಾಡಿದ ಒಂಜಿ ಬಂಡೆದ ಮಿತ್ತು ಕುಳಿಯ ಕೊಲ್ಪ ಒಂದು ಬತ್ತಲಿ ಪಣಿ ಪಣಿ ಮಯ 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 ಮಯ. ಕೋಣೆ ತೋಜರ ಶುರುವಾಡು ಮಯ ಮಯ. ಎಂಕಲು ಕುಳ್ಳದನ ಬಂಡೆ ಅದೇಗೆ ಮಲ್ಲ ಇದೆ ಅಂತ ಬಂಡೆ ಮಲ್ಲ ಮಲ್ಲ ಇದೆ ಎಂಗಳಿಗೆ ಚೋತಿ ಆಡಿ ಅಂಚೆ ಸಮ ಕೊಲ್ಪ ಆಡುದು ತೂಪ ಎಂಕಲು ಕುಳ್ಳದ ನೀ ಬಂಡೆದ ಮಿತ್ತತ್ತಿ ಜೈದನ ಆನೆದ ಮಿತ್ತ ಕುದುಂತದಿನಿ ಅಂತ ಆನೆ ದಲ್ಲ ಅತ್ತ ನಿಕ್ಕ ಅವಲ ತೋಜುನಿ ಅವು ಈ ಆನೆ ಆನೆ ಸಿಂಹ ಸಿಂಹ ನಾವು ಅವು ಸಿಂಹ ನಮ್ಮ ಅತ್ತಿ ಅತ್ತಿ ಅಜ್ಜ ಇದು ಮಾತಾಂಡತ್ತ ಆ ಕೋಂಟು ಒಂಜಿ ಗುಂಡಿಂದತ್ತ ಸಿಂಹಲ ಉಂಡು ಐತ ಕೈತಡಿ ಗುಂಡಿಲು ದಾದ ದಾದ ಓ ಸಿಂಹನ ಸಿಂಹ ಗುಂಡಿಡು ಮೀದು ಮಿತ್ತು ಬರ್ತೀನಿ ಇತ್ತೆ ಸುಮ್ಮ ಇಡೆ ಬರ್ತದೆ ಅವು ದಾದ ಅನ್ಪುಜಿ ಮಂಡ್ಯಕ್ಕೆ ಅನ್ಪುಜಿ ದಾಲ ದಾಳ ನಮ್ಮನೆ ದಾದ ಅಂತೆಲ್ಲ ಮಾಡ್ಕೊಳ ನಮ್ಮನೆ ಮಾಡ್ಕೊಳ ಅದ ಧೈರ್ಯ ವಾ ಅದು ನಾವು ದಾದ ಮಾಡ್ಬಾರ ನಾವು ದಾದ ಅಂತೆಲ್ಲ ಮಾಡ್ಕೊಳ ಅಂಟೆ ಅಂಟೆ ಪಕ್ಕ ಈ ಗುಂಡಿ ಅಂಡ ಅವು ಅವಂದು ಅವು ಪುಳಿತ ಗುಂಡಿ ಅವು ಕುಕ್ಕದ ಗುಂಡಿ ಅವು ಕಲ್ಲು ಗುಂಡಿ ಅವು ಆನೆ ಗುಂಡಿ ಆನೆ ಗುಂಡಿ ಆನೆ ಗುಂಡಿ ಅಲ್ಪ ಆನೆ ಉಂಡ ನರಮನೆ ಉಂಡ ಅವ ಅಲ್ಪ ನಾಲ್ಮೆ ಇಲ್ಲ ಗುಂಡಿ ಅತ್ತ ಅವು ತೂಣ ಒಂಜಿ ಆನೆ ಅದಲ್ಲ ಅಲ್ಪ ಒಂಜಿ ಬಾರಿ ಮಳ್ಳ ಐಗುಳು ಇದ್ದೀರಿ ಐಗುಳು ಇದ್ದೀರಿ. ಇತ್ತೇ ಇಕ್ಕೇರಿ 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 ನಮ್ಮ ಲೋಕ ತಿರ್ಗೊಂದು ಫೋನ ಅಡೆ ಹೋದ್ರೆ ನಿಕ್ಕ ಮಾಡಿ ತಿರ್ಗ ತಿರ್ಗದು ಪಂತು ಆರ್ ಚಿಕ್ಕುಜೆ ಆರ್ ಇಕ್ಕೇರಿ ಆರ್ ಅಡೆ ಹೋದಾತ ಓ ಬೊಕ ಅವು ಒಂಜಿ ಅವು ಕೆರೆ ಕೆರೆ ತೋಜುನ ಮಲ್ಲ ಅವು ಕೆರೆ ಅಂದ್ ಅಂದ್ ಅವು ಎಮ್ಮೆ ಕೆರೆ ಅವು ಗುಜಾರ್ ಕೆರೆ ಅವು ಕರ್ಣ ಕೆರೆ ಅವು ಕಿನ್ನಿ ಕೆರೆ ಅವು ಗುರುವಾಯಣ ಕೆರೆ ಅವು ಬೊಟ್ಟಿ ಕೆರೆ ಬೊಟ್ಟಿ ಕೆರೆ ಅಲ್ಲ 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 ಬೊಟ್ಟಿ ಕೆರೆ ಏರಜ್ಜ ಸಂಬಂಧದ ಉಲ್ಲೆ ಏ ನಮ್ಮ ಸಂಬಂಧದ ಇತ್ತು ಮಾತ ಇಲ್ಲು ಬಿಟ್ಟು ಪೋತೆ ಅಷ್ಟೊಂದು ವಿಶೇಷದುಳ್ಳ ಆ ಪುಟ್ಟುಡ್ಲ ಆತು ಮಲ್ಲ ಕೆರೆ ಉಂಡತ್ತ ತಿರ್ತ ಆತು ಗುಂಡಿ ಉಂಡತ್ತ ಗುಂಡಿಡ್ಲ ನೀರುಂಡು ಆ ಪುಟ್ಟುದ ಕೆರೆ ಇಟ್ಲ ನೀರು ಆ ಅವು ವಿಶೇಷ ಅವಳ್ಳ ಒಂಜಿ ಐಗುಳು ಇತ್ತೇರಿ ಇದ್ದೇರಿ ಇತ್ತೇರಿ ಪೋತ್ರೆ ನಿಕ್ಕು ಇದ್ದನ ಅಟ್ಟಿಡ್ದು ಒಯ್ತದ ತೆತ್ತದ ಬಂತು ಓ ಆತಿತ್ತು ಹರಿಚ್ ಆರ್ಲಿಕ್ಕೆ ಓ ನೀ ಕಾಲಿ ತಿರ್ಗಿದ ಬರಡು ತೂದು ಬರಡು ಆತಿ ಬಣಿಯರೇಕೆ ಅದ ಚ ಚ ಇಂಚಿನ ಚೋದ್ಯ ನಾನು ಅವು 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 ಇಂಚಿನ ಅವು ರಾಪುನ ಎತ್ತರ ರಾಪುನ ಎಂಚಿನ ಅವು ಬಕ್ಕಿ ಅದು ಆಮೇಲೆ ಫಿರಂಜಿ ಕಾಣ ಕತ್ತಲೆ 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 ತೋಜ ದಂದ ದಂದ ಕತ್ತಲೆ ಕತ್ತಲೆ ಕಾಂತಾರ ಆತಿದ. ಅಂದು ಅಂದು ಕಾಂತಾರ ತೋಡು ನನ್ನ ನಮ್ಮ ಆಮೆ ಕಾಂತಾರ ಬಣ್ಣ ಅವೇ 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 ಇಂದ ಅವು ಕತ್ತಲೆ ಉಂಡು ಒಯ್ತಲೆ ಪುಕ್ಕೇರ ಹಾಕುದಿ ಒಯ್ನು ತುಯ್ಯರ ಹಾಕುದಿ ಅವು ಕಾಂತ ಅವು ಕಾಂತಾರ ಕಾಂತ ನಮ್ಮ ಐತೊಲೆ ಪೊಗ್ಗುದು ತಾತ ಚೋಚೆ ಉಂಟು ತೂಕ ಕಳವೈ. ದೂರಡಾವದು ಸೇನೆಗಂಗೆನ ನೀರಿಡಂಗೈ ತೊಂದೆ ನಿರ್ತದು. ಬಾರಿ ಭಕ್ತಿಡು ಮಲ್ಪಿಗಜ್ಜನು ಪೂರದೂಯೇ. ಅಜ್ಜ ಅಜ್ಜ ಬಸ್ ಓ ಒಂಜಿ ಒಂಜಿ ನರಮಣಿ ನರಮಣಿ ಬಾರಿ ಶೋಕದ ತುತ್ತೈತ ಅಂದು ನೀರ ನಡುಟು ಮುಂಡು ಉಡ್ದು ಕುಳ್ಳೊಂದೇರಿ ಅಂದು. ಕಣ್ಣನ ಕರ್ ಅವ ಅಂಗವಳಿ ಅವ ಭೀಮ ಬಂದವಳು ಅವ ಕೈಟ್ ಪುಟ್ನಿ ದಾದ. ಅವ ಸುದುಕು ದಾದ ದಾದನ ಚೋದ್ಯ ದಾದ್ರೆ ಈ ಕೇಣಿ ಯಾನ್ ಬಲಚ್ಚ ಈ ಕೇಣಿ. ಈ ಕೇಣಿ ಜೋಕುಳ್ಳೆ ಜೋಕುಳಿಗೆ ಎಣ್ಣೆ ಯಾನ್ ಕೆಣ್ಣ ಆಯನ ಉತ್ತರ ಬರದು ಅಂದ ಆ ಜೋಕುಳೆ ಜೋಕುಳೆ ಪಕ್ಕ ಯಾಣ ನಿಕ್ಲೇನ್ ಪಿಜಿ ಪೆರೆ ಯಾನ್ಗ ಅಂದ ಅಮ್ಮಗಂಡ ಯಾರು ಮಾತಾಡ್ಕೊ ಆಯ್ಕೆ ಇಂಜ ಬಾತೆರ ತುತ್ತಾಯ್ತದ ನರಮಣಿ ಪಂಚ ಬಾತೆ ಅಂದ ಅಜ್ಜ ಅಯ್ಯ ಯಾ ಸೊದನೇರನ ಜಾವರೆ ಆ ಆ ಸುಧನೀರನ ಐನು ಇರೆಗೇರ್ ಕಲ್ಪೈರು then ಮಾತ ತೂದಾನಗ ಎಂಕ್ ಬಾರಿ ತೆಲಿಕೆ ಬರೋದುಂಡು, ಬಾರಿ ಚೋದ್ಯ ಆವೊಂದುಂಡು. ಅಯ್ಯ ಅವತ್ತಂದೆ ಇರ್ ಏರಿಂದಲ ಪನ್ವರ ಅಯ್ಯ. ಎಲ್ಲ ಬರಬು ಕೇಂಡ. ಇಂಚಿಂತಿನ ಚಾತುರ್ಪುಲೆನು ಸುಲಭಡು ಕಲ್ಪವು ನಿಂದಾಂಡ ಎಂಕೀರು ಕಲ್ಪಾದು ಎನ್ನ ಗೇನೋ ಪಿಲೆಪಾವರ ಅಯ್ಯ ಈರು ಏರಿಂದಲ ಪನ್ವರ. ಯಾ. ಕುರುಡ ರಸಗುಲ್ಲೆ ನೇರಿನ ದೇರುನದಿ ರಥಗೆ. ಇಜ್ಜಿ ಇಜ್ಜಿ ಆಹಾ. ಈ ಬರ ಆಹಾ, ಎಂಕ್ ಬೋಡೆ ಅಜ್ಜ. ಈ ಪೋಗೆ ಎಂಕ್ ಬೋಡೆ. ಈ ಪೋಗೆ ಎಂಕ್ ಬೋಡೆ. ಈ ಪೋಗೆ ಯಾನು ಕೋಪೆ. ಈ ಪೋಗೆ ಯಾನು ಕೋಪೆ. ಯಾನು ಕೋಪೆ. ಯಾನು ಕೋಪೆ. ಯಾನು ಕೋಪೆ. ನಿಕ್ಲಿದಾನೆ ಕುಲೆ ತಪ್ಪು ಬಿಟ್ಟು ಅಲೆ ಆಯೆ ಪೋಪೆಗೆ ಇಂಚಿನ ಅವನಿಗೆ ಆಯೆ ಪೋಪೆಗೆ ಓಡೆ ಹೋಗಿ ನೀರಿನ ಬರ್ತದೆ. ಕೇರಳಮ್ಮ ಮುಟ್ಟದೂರು ಆನೆ ಪೊರೊಟ್ಟುಗೆ ಕೇರಳಮ್ಮ ಮುಟ್ಟದೂರು ಆನೆ ಪೊರೊಟ್ಟುಗೆ ಆನೆ ಪೊರೊಟ್ಟುಗೆ ಆ, ಅಮ್ಮ ಏರುಂಡಲ್ಲ ನಿಕ್ಕುನಾಂಡ ಅಲ್ಪ ಪ್ರತಿಕೂಲ ನಿನ್ನ ಮನಸ್ಸಿಗೆ ಹಿತಾಪನ ಆರು ನಡತಿಗೆ ಎಂದಾಂಡ ಆಯ್ನ ಬೇನೆನು ನಿಜವನ್ನ ಪ್ರಾಣ ಇಕ್ಕಿ ಇಂದು ಮಗ ಇಚ ಪೋಡೆನಾ ಓಡೆ ಅತ್ತಿಯ ಪೋವಡಿಯ ಮಾಡಿ ಇತ್ತೆ ಕೆಲವು ಜೋಕುಲು ಕಲ್ಪೆರೆ ನಮ್ಮ ಕಡಪುರ್ನೆಲ್ಲ ಕಲ್ಪುಜ ಕಲ್ಪುಜ. ಅತ್ತ ಅಂಚ ಕಲ್ಪ ಅನ್ಪುನ ಉಂಚಾಂಡ ಉಂಟಾರೆ ಬಲ್ಲಿ ಜೋಕುಲು ಕೇಂದ್ರನು ಕೊರ್ರೆ ಬಲ್ಲಿ ಜೋಕುಲು ಮೂಬೋಡು ಐನು ಕೊರು ಅಪಗ ಜೋಕುಲು ಎಡ್ಡೆ ಅಪ್ಪ ಅಪ್ಪಗ ಈ ಬಣ್ಣ ಇತ್ತ ಇತ್ತ ತೆರೀನು ಅತ್ತ. ಇಂಬೆ ಕೋಟೆ ಗೊಬ್ಬುಡಾಯ್ನ ಮರಕ್ಕೆ ಮಿತರುಡಾಯ್ನ ನೀರಿಡು ನೀಂದುಡಾಯ್ನ ಇಂಚಿನ ಮಾತ ಮಲ್ಪುಡಾಯ್ನ ಅವು ಯಾನ್ ಕಲ್ಪವೆ ಐಕಿ ಮಂಡೆ can ಕೊಡ್ತಿ ಅತ್ತ. ಆಯ್ತು ತಂಟೆ ತಿರ್ಗ್ಯಾರೆ ಬಗರಿ ತಿರ್ಗ್ಯಾರೆ ಕಬೆ ತಿರ್ಗ್ಯಾರೆ ಬುಗರಿ ತಿರ್ಗ್ಯಾರೆ ಮಾತ ತಪ್ಪಂಗ ಹಿಡಿದು ಅಪ್ಪಂಗ ಹಿಡಿದು ಯಾನ್ ಕಲ್ಪ ಅಪ್ಪಗ ಇರುವ ಗಂಟೆ ಮರಣಿಕ್ಕೆ ತೆರಿಯನು ಅವು ಅಲ್ಪದ ಬರವು ಬೇತೆ ನಮ್ಮ ಬರವು ಬೇತೆ ಅಪ್ಪದ ನಮ್ಮನೆ ನಮ್ಮನೆದ ಬಗರಿ ಉಂಟು ನಮ್ಮಡ ಒಂದೇ ಬಗರಿ ಮಾತೇಟ ಸೈಪಡೆ ಒಂಜಿ ಪುಟ್ಟಿನ ಆಕಲೆ ಅರುಣ ತೂನು ತೆಕ್ಕಾರ ನೀರು ಆಯ್ತು ಕೊತ್ತಾಯಿರ್ಲು ನೀರು ಕಾಯಿರ್ಲು ಅತ್ತ ಐದು ಕಲ್ಪುಂಡೆ ಆ ಕಲ್ಪೆರ ಮನಸ್ಸು ಹೋಡ್. ಅಮ್ಮ ತನ್ನೆ ತೋಡು ಮುಟ್ಟ ಏಪಲ್ಲ ಪೋದು ಗೊತ್ತಿತ್ತು ನಾಯಿ ಐದು ಬೊಕ್ಕದ ತಾತಿ ಎಂಕ ತೆರಿಯಾಂದು ಅಜ್ಜಗ ತೆರಿಯುಂಡು ಎನನ್ ಲುತೊಂದು ಬೋಡ ಅಜ್ಜೆ ಈ ನೋಡ್ಸಾದ ఆయన ಲೆತಬೋಗುನ ಕೆಲಸ ಯಾನ್ ನೋಡ್ಸೋದಕ್ಕೆ ಆಯೆ ಪೆರ್ನೆ ನೋಡ್ಸೋದಕ್ಕೆ ಏರೆ ಇಪ್ಪಡು ಈಗ ಲೆತಂದು ಹತ್ರ ಈಗ ಈ ಬಕ್ಕ ಆನಿರ್ ದಿನ ಮುಟ್ಟ ಬಾಲೆ ಪುಟ್ಟಿ ಬಕ್ಕ ಈ ಪೆಟ್ಟೆ ತಪ್ಪಾಡು ಈ ಒಂಜಿ ಐದು ವರ್ಷ ಮುಟ್ಟ ఆయన ತರ್ಕದ నుండి ಇಲ್ಲ ಇತ್ತನಿ ಈ ಬಾಳೆನ ಐದು ವರ್ಷ ಮುಟ್ಟ ತರ್ಕದಣಿ ಇತ್ತ ನಿಕ್ಕು ವೇಳೆ ಹೆಚ್ಚಿನ ಮುಖ ಎಂಚಿನ ಬಕ್ಕ ಯಾನುಲ್ಲನೆ ಬಾಕ ಜನ ಮಂಡೆ ನಾಡದು ಮಲ್ಲೆ ಬಂತು ಮುಟ್ತೆ ಬಿಡು ಇಂಕು ಆ ಹೊರ್ತೆ ಇಜ್ಜಂಡ್ ಬೇತೆ ಬೇತೆ ಉಂಡತ್ತ ಈ ಗುರಿಕಾರನ ಮಂಡ ಅಂಚ ಉಡವು ಇತಾಯಿ ಪೋಪೆತ್ತ ಆನ್ ಲೆತ ಪೋಪಿನವು ಒಣಗಾರಿಕೆ ನಿಕ್ಕು ಜವಾಬ್ದಾರಿ ನಿಕ್ಕು ಎಲ್ಲಿ ಒಪ್ಪಣಗ ಪುಟೇಲು ಪುಳ್ಳದ ಯಾನು ಪೀತಾಂಡ ಊರ್ದ ಕೆಂಚಿನ ಮಾಡಂತು ನೀ ಅಲ್ಲ ನೂ ಕಟ್ಟಿದ ಮಣ್ಣನ್ನು ಪುಟೇಲು ತಿಂದು ಪರಮೆ ಪೀತಾಡಿ ಇತ್ತ ಅಂಚ ಕೇಳುಗುಲ್ಲ ಪುಟೇಲು ಪುಳ್ಳನೆ ಯಾನ್ ಅಡೆಗೆ ಶಾಮದಕ್ಕೆ ಇಚ್ಚಾದ್ರೆ ఆయన లెతబోడు లెతబోదు ఐగులే మటట్టు ఆ ఐగుಲೆಡ ಇನ್ನೇನ ಕಥೆ ಬರೋಡು ಈಗ ದಾಲ ಬೇನೆ ಬೇಜಾರ ಅಂದ್ಲೆಕ್ಕ ಈ ಅಲ್ಪ ವ್ಯವಸ್ಥೆ ಅನ್ಕೊಡು ಪಕ್ಕ ಅವಾಗ ಅವಾಗ ಬಂದು ಒಂದು ಬರು ನೆಕ್ ಮಾತ ಮೂಲ ನಮ್ಮತ್ತೆ ನಮ್ಮ ಅಪ್ಪೆ ಮಾಕಾಳಿ ಅಲ್ಲಿಗೆ ಒಂಜಿ ಕೈ ಮುಗಿಟ್ಟು ಕಳಪಡ್ದು ಸರ್ ಅಪ್ಪ ಮಾತಾಳಿ ಎನ್ನ ಮಗೆ ಕಲ್ಪನಾ ಆಶೆಡು ಒಪ್ಪೆ ಆಗಿ ನಡಪುನ ಸಾದಿಡಿ ಮುಳ್ಳು ಕಂತ ಅಂದ್ಲೆಕ್ಕ ಕಾರಿಗೆ ದೊಂಗ್ ದಾನಾಂಡ್ಲ ದಂಟ ಅಂದ್ಲೆಕ್ಕ ಆಯ ಕಲ್ಪನಾ ಬರೋಗು ಈ ಪೂರ್ಣ ಅನುಗ್ರಹ ಅನ್ಕೊಡು. ಅಂಚಂದಾಯ ಓದಡು ಪುಲ ಅಪ್ಪೆನೆ ಬತ್ತು ಬರಿದು ಬರ್ಪುಜಲ್ಲ ವಾತೆ. ಅಂಚಂದಿ ಮಾತ ಅಪ್ಪೆನ ಮಿತ್ತು ಬಣ್ಣ ಅಪ್ಪೆ ಮಿತ್ತು ಕೊಣಪುಜಲ್ಲ ಆಲ ರಕ್ಷಣೆ ಕೊಡು ಆತೆ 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 ಹಿಂಸದ ಬಾಡೋಡು ಬರೋ ಅಂಚ ಅಂಚ ಪಟ್ಟು ಕಟ್ಟಡಿ ತೆರಿಯುಂಡು ಗುರುಕುಲ ತೆರಿಯುಂಡು ಅತ್ತೆ ಗೊತ್ತಾಂತೀನಿ ಕೇಳುದು ತೆರಿಯುಂಡು ತಪ್ಪತ್ತು ಮಗ ಅತ್ತೆ ಅಪ್ಪಯ್ಯ ಈ ವಿದ್ಯೆ ಬಂದಿರವು ಏನೆಲ್ಲ ಒಂದು ಕುಲದ ಸುತ್ತ ಬಲ್ಲೆಗೆ ಖಂಡಿತ ಅತ್ತತ್ತೆ ಅಪಗ ನನ್ನ ಕುರುಟು ದಿಟ್ಟ ಜಾತಿನ ಕಟ್ಟಿದರೆ ಬರ್ತೀರಿ ಕರುಣೆಲ್ಲ ಏಕಲಿಲ್ಲ ಜಾತಿದ ಪುರರು ಬಂಡರು ಕುಲನು ಬಿತ್ತದಿಯಾರು ನಿಕ್ಕುಲು ತಿರ್ತ ಕುಲದ ಕುಲೊಂದು ಬಂಡರು ಅಕಲಿಗೆ ತಿರಸ್ಕಾರ ಮತ್ತು ಕಡಪೂರ್ದು ಕೊರಿಯರು ತಾಯಿಗಪ್ಪ ಹೆಚ್ಚಿನ ಮೇಲೆ ಬಂದರಿಯರು ಮಾತ್ರ ಅತ್ತು ಅಕಲಿಗೆ ಕಲ್ ಅಷ್ಟೇ ಸುಮಾರು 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 ದಿನ ತಯಾರು ಸುಮಾರು ದಿನ ಇಡೀ ಗಂಟ ಅಂದೆ ಇಡವಲೆ ಬಾಕಿ ದಕ್ಕಲ ವಿಚಾರ ಬಿಟ್ಲೆ ಅವು ಬಿದಾಯಿ ದಕ್ಕಲ ವಿಚಾರ ನಮ್ಮ ಇಲ್ಲದ ಉಲಾಯ್ದ ಪ್ರಶ್ನೆ ಉಂಟು ಇಲ್ಲದವ್ರೆ ಅಂದೆ ಹೆಚ್ಚಿನ ಯಾರು ಏರು ಒಂದು ಮಗೆ ಪುನರೆಂಚ ಅಶ್ವತ್ಥಾಮಿ ಅತ್ತ ಅಂದೆ. ಯಾನು ಮೋಕ್ಯದ ಬಗ್ಗೆ ಅಂತ ಅಂದಪ್ಪ ಮೋಕದ ಮೋಕ ಇಚ್ಛೆ ಅಂದ್ರೆ ಬೇತುಂಟ ಪಾಂಡವರಿಗೆ ಗೌರವ ಹೊಲಿಗೆ ಅತ್ತ பொண்ணகு பொண்ணாது ಆಣಗ ಆಣಾದು ಮುಚ್ಚು ಬಣ್ಣದ ವಿಷಯ ಬಚ್ಚೆ ಬಚ್ಚೆ. ಆಣಗಾಣ ಆವು ಬಚ್ಚೆ ಹುಷಾರಿ ಬಚ್ಚೆ ಆಂಡ ಪೌರ ಕೌರವರಿಗಲ ಪಾಂಡವರಿಗಲ ಎಟೈನ ವಿದ್ಯೆಯನ್ನು ಕಲ್ಪ ಕಲ್ಪಾತ್ ಕೊರೊಂದುಲ್ಲಾರೆ ಇನ್ನಿ ಮುಟ್ಟ ಅಕ್ಲೆಗೆ ಕಲ್ಪ ಹೆಚ್ಚಿನ ವಿದ್ಯೆನೆ ಎಂಕೀರು ಕಲ್ಪಾದರ ಅಕ್ಲೆ ಕಲ್ಪ ಏನಾತು ಎಂಕು ಕಲ್ಪ ಕಲ್ಪಾದರ ಅಕುಲು ರಟ್ಟು ಜನ ಬತ್ತೇರು ತೀರ್ಥ ಕುಲ ತಕುಲು ಅಕ್ಲೆಗೆ ಕಲ್ಪ ಇದ್ದಾರೆ ಅವಳು ಎಷ್ಟು ಕಡಪುರಿಯರು ಒಂದಿನ ಪ್ರಶ್ನೆ ಅಂದು ಎರಡನೇ ಪ್ರಶ್ನೆ ಅಕ್ಲೆಗೆ ಕಲ್ಪ ಏನಾತು ಎಂಕು ಕಲ್ಪ ಅದರ ಎಂಕ್ ಕಲ್ಪಾದರ ಎಂಕು ಕಲ್ಪ ಇದ್ದಿದ್ದು ಅನ್ನದಾಯ ಕಲ್ಪ ದಾಯಗಿಂಚಿನ ಬೇದ ನೀರು ಮತ್ತೊಂದುಲ್ಲಾರೆ ಒಂದು ನಿನ್ನ ಪ್ರಶ್ನೆ ಅಂದೆ ಉತ್ತರ ಬರೊಂದು ಉಪಯೋಗಿಸುವ ಅಲ್ಲೇ ಬಿಸುರುದಾಯ ಬಾಲ್ ಬಾಲೆ ಆ ಆ ಬಿಸುರುದಾಯ ಬಾಲೆ ಬಾಳ್ವೆದ ಉಸುಲೌಡಿ ಪೊರ್ಲೆ ಬಾಳ್ವೆದ ಉಸುಲೌಡಿ ಪೊರ್ಲೆ ಋಷಿಕುಲ ಸಂಯಮ ಕುಶಲ ಕೌಸಲಡು ಋಷಿಕುಲ ಸಂಯಮ ಕುಶಲ ಕಲ್ಪಡು ಹೊಸ ಇಸಯನು ಕಲ್ಲು ಉಸರ ಈ ಎನ್ನ ಕೈತಾರೆ ಬಂದಾಗ ನೇತೇರಿ ದಾಯಿಗೆ ವಿಚರಣೆ ಆತ ಲಾಗಿಜ ಏಪ ಬೊಕ್ಕ ಅದು ನಿನ್ನ ಪ್ರವೇಶದೇ ಬೊಕ್ಕ ಇರ್ನ ಬಗ್ಗೆ ಅನ್ನ ಲಾಜಡ ತೀತಾನಲ್ಲ ಅಂದಪ್ಪ ಅವತ್ತು ಓ ಅವು ಆದ ನಿನ್ನ ಮೋನೆ ತೂನಾಗಲೇ ಗೊತ್ತಾಗ ನಾನೆಂದು ಬಾಲ ಒಂದೇ ಬಾಲ ನಿನ್ನ ಮೋನೆಗೆ ಬಾಣ ಇತ್ತೆ ಪೊದ್ದೋಲ್ಲ ಅದು ದಿಕ್ಕು ಅತ್ತ ಆತ ಬಿಸಿಲಿಡಿ ಅನ್ಕೊಂತೊಂದುಲ್ಲ ಬಾಲೆ ಓ ಅವಡ ಮುಖ್ಯ ಅಪ್ಪ ಪಿಸುರಿಗೆ ಕಾರಣ ಅಲ್ಲ ಬಂಡೆ ಪ್ರಶ್ನೆ ಕುಟೊಂಜುಂಡೆ ಹಾ ಈರು ಕೆಲವರು ಇಂಕ ವಿದ್ಯೆ ಕಲ್ಪನಕ ಬಂತಾರೆ ಈ ಪ್ರಪಂಚಡು ರಡ್ಡು ರೀತಿಡು ದೇವಿರ ಪೆರಿಗೆ ಒಂಜಿ ರಾಜ್ಯ ಆಳನಂಚಿನ ಒಂಜಿ ಅರಸು ಬುಕ್ಕೊಂಜಿ ಬೆರ್ರಣೆರಿಗೆ ನಮ್ಮ ಬೆರಣೆರಂದ ನಮ್ಮ ದೇವರ ಸ್ವರೂಪ ಅಂದ ಐಕೀರು ವಿರುದ್ಧವಾದ ನಡತ ಜರಿ ಇಚ್ಚಿಂದ ಅಡ್ಡಿ ಜನ ಬತ್ತಿರ ನೆಡ್ತ ದೊಂಕುದ ಗಿಡತ್ತು ಜರಿ ದೇವರ ಅಂಚೆ ಬರ್ತೀರ ಬಾವಿದ ಮನುಷ್ಯ ಬಾಲೆ ಓ ನಿಕ್ ವಿಷಯ ಪಟ್ಟೆ ಕೇಳಿನ ತಾಳ್ಮಂಡತ್ತ ತಾಳ್ಮಂಡು ಒಂದು ಏರ್ ನಮ್ಮ ನಮ್ಮ ಏರ್ ಕಟ್ಟದು ಕೊಡ್ತೀನಿ ಅರಸು ವಾ ಅರಸು ನಮ್ಮ ಭೀಷ್ಮ ಆನೆಪುರತ ಅಂದು ಅತ್ತ ಇನ್ನೇನು ಕಟ್ಟ ಅದು ಕೊರ್ನಾಗ ಮುಂದೆ ಕೊಂಜಿ ನಿಯಮ ಮುಂದೆ ಕೊಂಜಿ ನಿಯತ್ತು ಮುಂದೆ ಕೊಂಜಿ ಸಂವಿಧಾನ ಇನ್ನೇನು ಮಾತ್ರ ಸೃಷ್ಟಿ ಮಲ್ತದೆ ಅನ್ನ ಕೈಟು ಕೊಡ್ತೇನೆ ಅಂದೆ ಎಂಕಲ ಈ ಐಕಲ ಮಠ ಇಂಚೆನೇ ನಡಪೋಡು ಅಂದನು ಅಂದ. ಓ. ನಿಜವಾದ ಒಂದು ನೂದುಲ ಇಲ್ಲ 105 ಅರಸು ಜೋಕ್ಲೆಗ್ ಕಲ್ಪನೆ ಐಗಿಲ ಮಠ ಅಂದೆ ಬೇತಾಕ್ಲೆಗೆ ಪ್ರವೇಶನ ಏಜು ಒಂಜಿ ಅವ್ವಾಣ ಬೊಕ್ಕೊಂಜಿ ಸಾಮಾಜಿಕ ನ್ಯಾಯ ಅನ್ನೊಂದು. ಎಂಚಿನವು ಈ ಭರವಸರು ಬಿರುಪಗರಿಯ ಕಲ್ಪರೆ ಆ ಜಾತಿದ ಏತು ಕಲ್ಪೊಡು ಕಂಡುದು ಆ ವಿದ್ಯೆದೇ ಬರೆದು ಬಾರ್ದು ಅಂದೆ ಅವೇನು ತಿತ್ತಿಯರೆ ಸರಿ ಮಲ್ತು ಬರೆ ನಮ್ಮ ಜನನೇ ಆಗ್ತದೆ. ಇತ ಕರ್ಣೆ ಬತ್ತೇನಾ ಅಂದೆ ಹಾಗೆ ಒಂತ ದಿನ ಕಲ್ಪದೇನ ಇಜ್ಜ ಒಂತ ದಿನ ಕಲ್ಪದ ಒಂತ ದಿನ ಕಲ್ಪದಾದ ಅರ್ಥ ಒಲಿ ಪೋ ಗಾಳಿ ದೇವ್ರ ನಾಯಕ ಏತು ಕೂಡ ಅದು ಕಲ್ಪ ಐದು ಬೊಕ್ಕ ನನನಿಕ್ಕ ಅರ್ಹತೆ ಇಜ್ಜಿಂದ ಅನ್ಕಡ ಏಕರೆ ಬತ್ತೆ ಅಂದೆ ಅತ್ತ ನಿಕ್ಕ ಕಲ್ಪನೆ ಪಂಡದು ಪಿರಗಡ ಅಂದೆ ಐಕು ಕಾಣದ ತೆಗೆಯುವ ಆನ ಜಾತಿ ಕಲ್ಪನ ಅರ್ಹತೆ ಇಜ್ಜಿ ಮೂರು ಈ ನಮ್ಮ ಈ ಐಕ್ಳ ಮಠೊಟ್ಟು ಅಂಚಿನ ವ್ಯವಸ್ಥೆ ಮಲ್ತು ಬರ್ದಿರು ಅಪ್ಪಯ್ಯ ಅರ್ಹತೆ ಇಜ್ಜಿ ಸರಿ ಆಯ್ತು ಕಲ್ಪನ ಇನ್ನ ಜ್ಞಾನದಲ್ಲ ಕಮ್ಮಿ ಆಗ್ತದ ಇಜ್ಜತ್ತ ಆಂಡ ಏರು ನಮ್ಮ ಮೂರು ಕುಳ್ಳದೆ ಅಕಲು ಫಂಡೇರು ಇಂಜಿನ ಕಲ್ಪಾರ ಅಕಲು ಫಂಡಿಲಕ್ಕ ನಮ್ಮ ನಮ್ಮ ಬೇಲೆದ ಅಕಲು ಇದೇ ಅಪ್ಪಯ್ಯ ಇದೇ ಬಲೆ ಇರಗಿ ಪಂಪುನಾಥ ಬಲ್ಲ ನರಮ ಜ್ಞಾನ ಸರಿ ನೀನು ಕಣ್ಣಿನ ಪೂರ ಒತ್ತೊಂದೆ ಈರು ಪಗಿಲ್ದ ಆ ಜೋಕ್ಲಿಗೆ ಪೂರ ಅರಸು ಜೋಕ್ಲಿಗೆ ಕಲ್ಪವರು ಅಂದ ರಾತ್ರಿ ಹೋಗಿ ಜಪ್ಪವರು ರಾತ್ರಿ ಇರಿಗೆ ಸಂಬಳ ಬರ್ಬೇರ ರಾತ್ರಿ ಆ ರಟ್ಟಿ ಜೋಕ್ಲಿಗೆ ಸಂಬಳ ಇರ್ತೊಂದು ಕಲ್ಪ ಅಂತ ಅಂಚತ್ತು ಸಂಬಳ ಪಂಪಿನವು ಐಕ ಸಂಬಂಧ ಪಡೆಯಿನ ಅವು ರಾತ್ರಿ ಪಗೆಲು ಸೇರು ದಿನಕ್ಕೆ ಇತ್ತು ಲೆಕ್ಕಾಚಾರ ರಾತ್ರಿ ಜತ್ತಿನಕ್ಕೆಲ್ಲ ಸಂಬಳ ಉಂಟು ಐತ ನಮ್ಮ ಎಂಟು ಅಂತ ಬಂಗಡುಲ್ಲ ರಾತ್ರಿ ಅಂತ ಬೆನ್ಕ ಎಂಚ ರಾತ್ರಿ ಕಲ್ಪ ಹುಟ್ಟುಡುವಲ್ಲ ಕಲ್ಪ ಅವರು ಎಂಕ್ಲೆಗೆ ಸಂಬಂಧ ಪಡೆದು ನನ್ನ ವ್ಯವಹಾರದ ಬಗ್ಗೆ ಈ ಆಕ್ಷೇಪ ಮಾಡ್ಬೋದು ಇದಾಯ ಪಂಡಗ ಈ ವಿಶ್ವಾಚಾರ್ಯಗಳ ಎಂಕಲ ಆಯ್ನ ಒಪ್ಪಂದವು ಸರಿಯಾದ ಈ 105 ಜೋಕ್ಲಿಗೆ ಕಲ್ಪವನ ಅಧಿಕಾರ ಮಾತ್ರ ಸರಿ ಅಪ್ಪಯ್ಯ ಎಂಕ ಅರ್ಥ ಇನ್ನು ಒಂಜಿ ಪ್ರಶ್ನೆಗೆ ಉತ್ತರ ಉತ್ತರ ಒಂಜಿ ಪ್ರಶ್ನೆ ಅರ್ಜುನ ಒಂದು ಹೆಚ್ಚ ಕಲ್ಪ ಅಂದಂದು ನಿಕ್ಕಂತೆ ಕಮ್ಮಿ ಯಾವ ಸುಮಾರು ದಿನದ ನಿಂಚ ತೂಪಿನಿ ಆ ಅರಸು ಜೋಕುಲೆ ಅರ್ಜುನೆ ಬಂದಿನ ಇವರಲ್ಲಿ ಭಾರಿ ಪೊರ್ಲುದೆ ಎಟೇನ ಕಲ್ಪುವೆ ಆಯನ ಮಿತ್ತೆಂಕ ಎಟೇನ ಅಭಿಮಾನ ಉಂಟು ಆಂಡ ಇರ್ನ ಮಿತ್ತೆಂಕ ಅಂತ ಸಂಶಯ ಉಂಟು ಮಂಡೆ ಬೋಡು ಮಂಡೆ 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 ಬೋಡು ಮಂಡೆ ಉಂಡತ್ತ ಮಂಡೆ ಇತ್ತಿನಿಟ್ಟು ನಮ್ಮ ಬದುಕಿಯ ವಾ ಕಜ್ಜಡಿ ಏತು ದಿಂಜಾವಲಿ ಆತನೇ ದಿಂಜಾವಡತ್ತ ಅಪ್ಪಯ್ಯ ಹೆಚ್ಚ ದಿಂಜಾಂಡ ಕಜ್ಜ ಕಜ್ಜೆ ಕುಡಾಯ ಹೋಗಿಲ್ಲ ಮಗ ಎಂಕ ಸಂಶಯ ಎಂಚಿನ ಗೊತ್ತುಂಡೆ ಇರ್ನ ಮಗೆ ಯಾ ಅಂದು ಅರ್ಜುನೆ ಹತ್ತು ಶಿಷ್ಯ ಶಿಷ್ಯ ಆ ಸಂಶಯ ಎಂಕ ಐಕೆ ಆ ದೃಷ್ಟಿಡು ಮಗಕ್ಲ ಆತ ಕಲ್ಪವುಜಾರ ಆತ ಕಲ್ಪವುದಿಲ್ಲ ಅಂದು ಮಗ ಈ ಕಜ್ಜೆ ಕುಡಾಂಡ ದಿಂಜಾದು ಅಂಚ ಮಲ್ಲ ಕಜ್ಜೆ ಐದು ದಿಂಜುವುದು ದಿಂಜುಡು ಒಂದು ಹೆಚ್ಚ ದಿಂಜಾಂಡ ಕೂಡ ಒಂದು ಎಲ್ಲ ಕಡ್ಡೆ ಕಡ್ಡೆ ಇರ್ತದೆ ಎನ್ನಂಡಲಿ ಎಲ್ಲಿ ಎಲ್ಲಿ ನೆತ್ತ ಮಗ ಅದೇ ಎಲ್ಲಿ ಎನ್ನ ಮಲ್ಲ ಮನೆ ಒಂದು ಈ ವಿಷಯ ನಿಕ್ಕು ಬೇಜಾರು ಉಂಟು ಬೇಜಾರು ದಿವ್ಯಾಸ್ತ್ರ ಅಕ್ಲಿಗೆ ಮಾತ ಕಲ್ಪಾದ ಮಾತರೆಗಳ ಕಲ್ಪಾದರ ನಿಕ್ಕು ಕಲ್ಪಾದಿ ಎಂಕ್ ದಾದ ಕಲ್ಪಾದಿ ಕಾರಣ ಬಲವಾಯಿನ ಕಾರಣ ಈ ಅಮ್ಮಳ ಪಾತ್ರನಾಗನೇ ಈ ಪಿಸುರು ಪಾತ್ಯ ಏರಂಡಲ ಬಗೆ ಮಾಡಿ ಚಿಕ್ಕುಂಡ ನಿಕ್ಕು ಪಿಸುರು ಏತು ಏರು ಎಂಕ್ ಬಿಸಿರು ಒಂದೇ ಹೆಚ್ಚಿಗೆ ದಾಯಿಗೆ ಮಾತರ ಸ್ವಭಾವ ಒಂಜೆ ಲೆಕ್ಕ ಕೂಡ ಐದು ಐದು ಮೇರೆ ಒಂಜೆ ಲೆಕ್ಕ ಉಂಡ ಮಲ್ಲನ ಕೈಗೆ ಏರಲ್ಲ ತೂತ ದೊಂದಿ ಕೊಡ್ತಾರೆ ಈ ರೀತಿ ಸುತ್ತು ಬಲಸದ ಬಂದು ನೇರವಾದ ಬಂದಿಲ್ಲ ಹಿಂಗ್ ಮರಲಿಲ್ಲ ಅದೇ ಅತ್ತ ಪಂಚ ಬಣ್ಣ ಮಲ್ಲನ ಕೈಗೆ ಏರಲ್ಲ ದೊಂದಿ ಕೊಡ್ಪೇರಾ ಹಾ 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 ಕೊರ್ಪುಜೇರು ಕೊರ್ನ ಊರು ಗೊತ್ತಾವ ಜನ ಏಳಿಗೆ ಏಳಿಗೆ ಏತು ಬೋಡು ಅವು ತೂದು ಕೊರೊಂದುಲ್ಲ ಹಾ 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 ನಿಕ್ಕೊಂದೆ ಕಮ್ಮಿ ಅದು ಓ ಅತ್ತಿ ಅವು ಎಕಡೆ ಬಣ್ಣ ಕಡ್ಡಿ ಹಾ ಹಾ ಕಷ್ಟ ಆಂಡಲ ಕಮ್ಮಿ ಅಂಡ ನಿನ್ನ ಊರಲ್ಲಿ ಹುಟ್ಟಿಯರು ಬಲ್ಲಿ ಬಲ್ಲಿ ಐಕ್ ಬೋಡು ಅದು ನಿಕ್ಕದಾಲ ಒಂತೆ ಇತ್ತ ಅಕ್ಲೆಗ ಆತ ಕಲ್ಪನಗ ಎಂಕ್ ನಾನಲ್ಲ ಕಲ್ಪ ಚೈರಿ ನೆಲ ಓ ಈ ಸಂಶಯ ಬಂದ್ಬಿನ ಎನ್ನ ಮನಸ್ಸಿಗೆ ಕುಟ್ಟುನ ಐದು ಬುಕ್ ಎಂಕ್ ತಾಳ್ಮೆ ಇಜ್ಜಿ ಐದು ಮೂಲ ಸಂಘವಾಸನ ಬೇತೆ ಇಜ್ಜಿ ಸಂಶಯ ಪಂಪಿನಲ್ಲಿ ಸಂಘವಾಸನ ಇಜ್ಜಿ ಅವು ದೂರ ಅವಡ್ದಾಗ ನಿಕ್ಕದಾಲ ಅನ್ಕೊಡು ಕೊರಡು ಎಂಚಿನವು ದಿವ್ಯಾಸ್ತ್ರ ದಿವ್ಯಾಸ್ತ್ರ ಉದರ್ ಸುಮಾರು ಅಂಡ ನಿಕ್ಕಿ ಅಂತ ಇನ್ನೊಂದೇನು ನಾರಾಯಣಾಸ್ತ್ರ. ನಾರಾಯಣ. ಉಪದೇಶ ಮಲ್ಪುವೆ. ಸಂತೋಷ ಮಂತ್ರ ಬರ್ತದಾನೆ. ಮತ್ತು ನಿಕ್ಕೆ ಎಂಕೆ ನನ್ನ ಕೊಡುಗೆ. ಸರಿ, ಇದೇನು ಉಪಯೋಗ? ಅದೇ ಉಪದೇಶ ಮಾಡ್ತೀನಿ ಮಂತ್ರ. ಉಪದೇಶ ಆಡಿ ಮುಂದಿನ ಉಪಯೋಗ ಆಗ್ಬಿಡತ್ತ. ಉಪಯೋಗ ಒಂಜಿ ಕ್ರಮ ಉಂಟು ಮಗ. ಎಂಚಿನ? ಇನ್ನೊಂದು ದಿವ್ಯಾಸ್ತ್ರ ಅಂದಲ್ಲ, ಅವನ ಉಪಯೋಗ ಮಾಡ್ಕೊಂಡಾಗ ಆಯ್ತಾ ಶಮನ ಪ್ರತಿ ಶಮನ ಅವನು ಹೆಚ್ಚು ತೆಕ್ಕ ಹೋಗು ಕಂಡದ್ದು ಗೊತ್ತಿತ್ತನ್ನ ಮಾತ್ರ ಪ್ರಯೋಗ ಮಾಡ್ತಾರೆ. ಅವು ಅಗ್ನ್ಯಾಸ್ತ್ರ ಹೌದು, ವರುಣಾಸ್ತ್ರ ಹೌದು, ನಾರಾಯಣಾಸ್ತ್ರ ಹೌದು, ಹೂವೇ ಉಪಶಮನ ಮಂತ್ರ ಅವು ಬೊತ್ತು ಬಂದಾಗ ಬಂಟ. ಒಂದು ಎಟ್ಟೆ ಕತ್ತೆ ಅಡ್ಡಗೋಡಲ್ಲಿ ದೀಪ ದೀಲಕ್ಕ ಹೆಚ್ಚ ಶಮನ ಮಂತ್ರ ಬಂದು ಕೊರಿಯರ್. ಕೇಳಿ ಕೇಳಿ ಕೇಳಿದ ಕೊರಿಯನ ಕೊರಿಯರ್. ದಿವ್ಯಾಸ್ತ್ರ ನಾರಾಯಣಾಸ್ತ್ರ ಒಂದೇ ಬಿತ್ತದ ಅಸ್ತ್ರ ಇಚ್ಚಿ ಓಲ ಬೋರ್ಡ್ ಗುಡಿಯಂಗ ಮೂಜಿ ಲೋಕ ಪತ್ತುಗೋ ಗೊತ್ತಲ್ಲ. ಸರಿ ಸರಿ, ಗುಡಿಯರಿ ಗುಂಡ ಮೂಜಿ ಲೋಕ ಪತ್ತು ಗುಡಿಯರಿ ಪ್ರತಿಶಮನ ಗೊತ್ತದ ಅಂತ ಗುಡಿಯರಿ ಬಂದಿದೆ. ಮೇರೆಂಡ ಅಪ್ಪಯ್ಯ ಎಡ್ಡೇನ ಬಂದು ಕೊರಿಯರಿ ಒಂತೆ ಸೀತ್ರಿ ದೋಜ ಇರ ಅಂತತೆ. ಅಪ್ಪಯ್ಯ. ಇಚ್ಚಿಂದಾಂಡ ಶಮನ ಮಂತ್ರ ಬಂದು ಕೊರಿಯರಿ, ಉಪಶಮನ ಮಂತ್ರ ಬಂದು ಕೊಡ್ತಿದ್ದೀರಿ. ತೂಕ ಏತಾಂಡಲ ಎಲ್ಲಪ್ಪ ಏತ ಒಂಜೆತ್ತು ಒಂಜಿ ದಿನ ಕೈಗೆ ತಿಕ್ಕೊಡೆ. ಬಾಡಿ ಮೂಲೆಡೆ ಬಂದದೆಗಲಿ ಕಾಡ ಪುಡೆ ತತ್ತೋ ಸುಮರ ತಡಿ ಇಡದಾಂದಾಲೆಬುವೆ ಕುಲ್ಲು ನೆನೆದು ದುರ್ಗದಿನ ಕೋಡಿನ ಕೊಲೆದರು ಏನ ನಿನ್ ಕರೆದಿಡೆ ದಾಯಗ ಬಂದ ಇಡಗುದಾಯಗ ಬತ್ತ ಕಾಡಿಡು ನಾಡುದೆಟ್ಟನ ಮುರ್ಗನಾಗದ ತಿಪ್ಪಿ ಮಲೆ ಕುಡಿಯ ಇಡಗುದಾಯಗ ಬತ್ತ ಮಲೆಗುಡಿಯ. ಇರುವಿದ್ದೆನು ಕಲ್ಪೊಡು ಪಂಡದು ಅಯ್ಯಡ ಆಶೀರ್ವಾದನು ಪಡೆದು ಯಾನು ಪಿದಾಟ್ನಾಯೆ ಪೋಪಿನ ಪೊರ್ತುಗು ಒಂಜಿ ಪಾತೆರ ಪಂಡೆರ್ ನಮಗ ಒಂದು ಮಾತ ನಮಕ್ ಅತ್ತು ನಮ ಕಲ್ಪನ ಒತ್ತು ನಿಕ್ಕ ಕಲ್ಪಾಯರ ಸಾಧ್ಯನೇ ಇಜ್ಜಿ ಅಂಡ ಅರೆಗೊಂಜಿ ಧೈರ್ಯದ ಪಾತೆರ ಪಂಡೆ ಇಜ್ಜಿ ಅಪ್ಪಯ್ಯ ಯಾನು ಗುರುಕು ನಡೆ ಪೋಪೆ ಅರ್ನ ಕಾರು ಪತ್ತದ ನಟ್ಟು ದಾಂಡಲ ಬಿರುಬಿಜ್ಜನ ಕಲ್ಪೇದ ಪಂಡೆ ಅರೆಗೆ ಪಾತೆರ ಕೊಡ್ತು ಐಕುಲ್ನ ಕೈತಡೆ ಬತ್ತೆ ಎಂಕ್ ಬಿರುಬಿಜ್ಜನ ಕಲ್ಪಾಲೆ ಐಕುಲೇದ ಕೇಂಡುಂಡೆ ಅಂಡ ಆರು ಪಂಡಿ ಪಾತೆರ ಎಂಚಿನೋ ನಿಕ್ಕು ಬಿರುಬಿದ್ದೆ ಮಾತ ಬುಡ್ಚಿ ಅವು ನಿಕ್ಕು ಕಲ್ಪನ ಯೋಗ್ಯತಲ ಇಜ್ಜಿ ಎಂದು ಪಂಡೇರು ಉಲ್ಲಾಸೊಡಿತ್ತಿನಂಚಿನ ಎನ್ನ ಮನಸ್ಸಿಗೆ ಚೌಳಿ ನೀರು ಮೈತೇನೆ ಅವಿನಿದೆತ್ತೊಂದು ಏನು ಮನಸ್ಸಿಗೆ ಬೇಜಾರು ಬಿದಾಡ್ನಾಯಿ ಐಗುಲು ಅಂಚಿ ಪಾತೆರ ಪಂಡೇರು ಅಡಲ ಇಂಕ ಆತು ಮನಸ್ಸಿಗೆ ಬೇಜಾರಾತಿಜಿ ಅಂಡ ಅಲ್ಪ ಇತ್ತನ ಅರಸು ಜೋಕುಲ್ನ ಕುಚ್ಚನದ ಪಾತೆರ ಕೇಳದ ಎಂಕ್ ಸಹಿಸೋನದ ತೀರಜಿ ಅಖಿಲ ಪಂಡಿ ಪಾತೆರ ಎಂತಿನ ಕಾಡಿಡು ಮುರ್ಕೊಲೆದ ಪೂರ ಕೆರ್ತು ಬಂಜಿದ ಪಡವನು ಕರಿಪುನಂಚಿನ ಓ ಮಲೆ ಕುಡಿದ ಈ ದಾಯ ಇಡೆಗೆ ಬತ್ತ ನಿಕ್ಕು ಉಂತು ಮಾತ ಕಲ್ಪನ ಯೋಗ್ಯತೆ ಇಜ್ಜಿ ಬೋಲ ಉಂತು ತಾಟಿ ಕೊಟ್ಟಿಲ್ಲ ಅಕ್ಕಲ್ನ ಕುಚ್ಚನದ ಪಾತೆರ ಕೇಳಿದೆ ಈ ಭೂಮಿಯಪ್ಪನ ಮಟ್ಟೆಡೆ ಯಾನು ದಾಯಗಂಡ ಬದುಕದ ಉಲ್ಲೆನಾದ ಎಂಕೆ ಆಬೋದು ಗಂಡ ಮಲೆಕುಡಿಯನ್ನ ಕುಲಟು ಪುಟ್ಟನವಯ್ಯನ್ನ ತಪ್ಪ ಎಂಕ ಬಿರುಬಿದ್ದ ಕಲ್ಪನೆ ಇದ್ದ ಯಾನ ದಾನೆ ಮಲ್ಪಡು ಸರಿ ಎಂಚಿನನೆ ಅವಳಿ ತುಮ್ಮುಗ ಒಂಜಿ ಪಚ್ಚೆ ದೀವರ ಎರಡು ಸಾಧ್ಯ ಇದ್ದಿ ತೋಟದೊಂದು ಎದ್ದೋಸದ ಮರ ಮೂಲೆ ಇದ್ದೊಂದು ಮನಸ್ಸಿಗೆ ಏನು ಬೇಜಾರಾಪಡ ಆತ ಕಣನೀರು ಮೂಲೆ ಎದ್ದೊಂದು ಕುಲ್ಲು. ಮರುಗ ಅರಮನೆಯವು. ಅರಮನೆಗೆ ಬತ್ತತ್ತ? ಮತ್ತೆ. ಗುರುಕುಳ್ಳ ಬೋದು ಭಿಕ್ಷೆ ಕೇಂಡತ್ತ? ಬಿರುಬಿಜ್ಜನ ಕಲ್ಪಾಲೆಂದು ಕಾರು ಪತ್ತು ನಟ್ಟಿಯ. ನಟ್ಟಿಯ, ಕಣನೀರು ಪಾಡಿಯ, ಅರ್ನ ಪಾದಲು ತೆಕ್ಕಿಯ. ಆಂಡ ಚೀತು ಬಂಡು ಉಬ್ಬಿಯರು, ಡೊಂಕದ ಕಡಪುರಿಯರು. ದಾಯಗೆ? ದಾಯ? ಈ ಒರಿ ಬಿರುವೆರೆ ಮಗೆ, ಕಾಡುಡುಪ್ಪು ನಾಯಿ, ತೀರ್ಥಜಾತಿ ದಾಯ ಬಂಪಿನ ಕಾರಣಕ್ಕೂ ನಿನ್ನ ತಿರಸ್ಕಾರ ಮತ್ತು ಕಡಪೋರ್ದು ಕೊರಿಯರು. ದಾನೆ ಮನ್ಪುನ ಯೋಗ್ಯತೆ ಎಂಕ ಇಜ್ಜಿ. ಯೋಗ್ಯತೆ ಇಜ್ಜಿಂದಾಂಡಲ, ಯೋಗ್ಯತೆ ಇಪ್ಪುಲಕ ಮಲ್ಪೊಡಿಯ. ನಮ್ಮ ಯೋಗ್ಯತೆ ನಮ್ಮ ಕನವೋಡು ಎಂಚ? ಎಂಚ ಮಲ್ಪುನಿ ಪನ್? ವಾ ವಿಚಾರಗ ಉಂಡಲ ನಮ್ಮ ಚಿಂತೆ ಮಲ್ಪರ ಬಲ್ಲಿ. ಗುರುಕುಲ ಕೇಪಲ ಬನದಿತ್ತೇರು. ಎಂಚ? ಚಿಂತೆ ಮಲ್ಪಡ. ಚಿಂತೆ ಬೊಕ್ಕ ಚಿತೆಕ್ ಬಿಂದು ಮಾತ್ರ ವ್ಯತ್ಯಾಸ. ಚಿಂತೆ ಬಂಪಿನವು ಮನಸ್ಸಿನ ಪೊತ್ತಾಂಡ, ಚಿತೆ ಬಂಪಿನವು ಶರೀರನು ಪೊತ್ತಾವಳಿಗೆ. ಐಕ್ ಬೋಡಾದು ಚಿಂತೆ ಮಲ್ಪರ ಬಲ್ಲಿ. ಅಯ್ಯ. ಓ. ಎದ್ದ ಮಲ್ಪೊಡ್ಚಿ ಇಂದು ಪನ್ಪರ್. ಅಂದು. ಹೀರು ಪನುವರ್. ಅಂಡ ಬರವು ಸರವು ಕಲ್ಪಡು ಒಂದು ಅಂಗಲಪುಡಿ ಇತ್ತನಾಯ ಯಾನ್. ಎಂಕ ಬರವು ತಿಕ್ಕಿಜಿನ ಎದ್ದ ಎಂಕೆ ಅವಡತ್ತೆ. ಯಾನ್ ಎದ್ದೆ ಮಲ್ಪಂದ ಇಪ್ಪೆರೆ ಎಂಚ ಆಪುಡು ಬಲ್ಲೆ? ಏಕಲ ನಿನ್ನ ಅಂಗಲಾಪ ತಪ್ಪತ್ತಿಯ. ನಿಕ್ಕೊಂಜಿ ಎಟ್ಟ ಸಾದಿ ಜ್ಞಾನ ಬಂತ. ಸಾದಿ? ಕಲ್ಪಡು ಬರ್ಪಿನಂಚಿನ ಆ ಪ್ರಯತ್ನ ನಿನ್ನ ಮನಸ್ಸುಡುಂಡು ಅತ್ತ? ಸಾಧನೆ ಮಲ್ಪಡು. ಸಾಧನೆ. ಯಾನೊರಿ ವಿದ್ಯಾವಂತೆ ಅವಳು, ಪ್ರಪಂಚಡು ತೋಜಿದು ಬರಡು ಬರ್ಪಿನಂಚಿನ ಆಸೆ ನಿನ್ನ ಉಡಲ್ದುಂಡು. ನಿನ್ನ ಉಡಲ್ದ ತುನಿಪು ತೆರಿದೆ ಯಾನ ಇಡೆ ಮುಟ್ಟ ಬತ್ತೀನಿ. ಅಯ್ಯ. ಓ. ನಿಕ್ಕು ಬಿರುಬಿಜ್ಜ ಕಲ್ಪಡು ನಾನು ಹೇಳದು ಆಪುಡು, ಸಾಧನೆ ಮಲ್ಪು ಒಂದು ಪನ್ಪರ. ಖಂಡಿತ. ಹೀರೇ ತೆರಿದನಕಲ್ ಪಂತನ ಪಾತೆರೆ ಇತ್ತು. ಎಂಚಿನವು? ಎದುರುಡೊಂಜಿ ಗುರಿ ಬೋರ್ಡ್, ಪಿರವುಡೊಂಜಿ ಗುರು ಬೋರ್ಡ್. ಗುರು ಬೋರ್ಡ್. ಗುರುದ ಹಂತೆ ಅದು ಪೋತೆಯ. ನಿಕ್ ಕಲ್ಪಾವೋಜಿ ಬಂತು ಕಲ್ಪವನ ಗುರುಕುಲ ಏನದು ಪಿರಕಡ ಪುಟ್ಟೆ. ಅಂದು. ನನ್ನ ಯಾರೆಂಚ ಕಲ್ಪೋಡು ಬಂದೆ? ಏಕಲ. ಅಯ್ಯ. ತೂಯನ ಗುರುಕುಲು ಬೊಕ್ಕಡೆ ನಿನ್ನ ತಿರಸ್ಕಾರ ಅಂತ ಕಡಬುಡ್ಜಿ. ಈ ತೆರೆದಿನಿ ಈತೆ ಏನು ಬನ್ನಿ ನಿಕ್ ಗುರು ಎದುರುತ್ತದ ಕಲ್ಪನೆ ಮಾತ್ರ ಬರ್ತೀನಿ. ಬಂಡ? ಗುರು ಎದುರು ಇತ್ತೀಚಿನಾಂಡಲ, ಗುರು ಬನ್ನೇನ ತೂದಾಂಡಲ ಕಲ್ಪನೆ ಜ್ಞಾನ ನಮಕ್ ಬೋಡು, ಕಲ್ಪನೆ ಆಪುಡು. ಅಂಡ ಅರ್ನ ಕಾರ ಮುದೆಳ್ಳಿ ಇತ್ತನತ್ತೆ ನಿನ್ನ ಮಾತ ತೆರಿಯರೆ ಸಾಧ್ಯ? ಖಂಡಿತ ಇಚ್ಚಿ. ಐಕೆ ಬನ್ನಿ ಅನ್ನೋದು ಸಾಧಿನ ತೋಜಾವೆಂದು. ಒಂಜಿ ಸಾಧಿ. ಇತ್ತ ಆನೆ ಪುರಟ್ಟಿ ಗುರುಕುಲು ಕಲ್ಪ ಉಪ್ಪೆರಂದ. ಅರಸು ಜೋಕುಲೆಗತ್ತಯ್ಯ ಕಲ್ಪ. ಅವೇ ತೋಜೋಕುಲ ಉಪ್ಪೆರಲ್ಪ. ಈ ಅಕಲ ನಡುಕು ಬೋವಡ. ಯಾನ ಪೋಡಾಂಡ ಯಾನ ಮಲೆ ಕುಡಿಯಾದು ಪುನಗ ಪೋಪುದಿ ಎಂಚ ಪಲ್ಲೆ? ಆಡಿಗೆ ಪೋವಡಯ್ಯ. ಮದೇಟ್ ಉಂಟುದು ಗುರುಕುಲು ಪಂಡುಕೊರ್ನೇನು ಪೂರ ತೂಲ, ಕಾಡಿಗೆ ಬೋದು ಕಲ್ಪುಲ. ಗುರುಕುಲು ಬೋಡುತ್ತೆ ಇಜ್ಜಿ. ಅಯ್ಯ, ಇರ್ನ ಪಾತೆರಕ್ಕೆ ನಗ ತಿಳಿಪೊಡ ಬುಲಿಪೊಡ ಬಡದು ತೆರಿವು. ತಿಳಿಪುಂದಾಯೇ ಬುಲಿಪುಂದಾಯೇ? ಕಾರಣ ಉಂಟು. ಮದೆಟು ಉಂಟು ದೂಲ ಆರು ಕಲ್ತನೇನು ಕಲ್ಪಾಯಿನೇನು ಪೂರ ಈ ಕಲ್ಪುಲ ಏಕಲ ಅದು ಪನ್ಪ. ಅಂದೆ. ಅಪಗ ತಿಳಿಪೊಡು ಒಂದು ಮನಸ್ಸಾಂಡ್. ಅಂಡ ಕಲ್ಪೊಡು ಒಂದು ಎನ್ನುದ ಅನಗ ಕಲ್ಪೊಡು ಒಂದು ಅಂಡ ಎನ್ನ ಮನಸ್ಸುಗೊಂಜಿ ಗುರು ಪನ್ಪನವು ತೋಜೊಡತ್ತೆ. ಅಪಗಂಡ ಆರೇ ಇದ್ದಿನ ದಾನೆ ಮಲ್ಪಿನಿ. ಅಪಗ ಪುಳಿಪೆರೆ ಮನಸ್ಸಾಂಡಿ. ಗೊತ್ತಾನೆ. ಆನೆ ಪುರಟು ಗುರುಕುಲು ಮನ್ಯನ ಪೂರ ರೂಪೆ ಆನೆ ಕಲ್ಪಡುಂದಾಂಡ, ಏಕಾಗ್ರತೆ ಬರೋಡುಂದಾಂಡ ಗುರು ಪನ್ಪಿನಾರಲ್ಪ ಬೋಡು ಒಂದು. ಏನ ಪನ್ಪನ ಒಂಜೇ ಕಡೆ ಉಪ್ಪೊಡುಂದಾಂಡ ಗುರು ಬೋಡು. ಎನ್ನ ಮನಸ್ಸಿನ ಪತ ದೀಪುನಾರು ಪುಂಡಿದುಲೈ, ಗುರು ಪನ್ಪನ ಪುಂಡಿದುಲೈ ದೀಪುನಾರಿ ಏರ್ಪನ್. ನಿನ್ನ ಮನಸಂಚಿಂಚಿ ನಲಿತದೆ, ನಿನ್ನ ಮನಸಂಚಿ ನಲಿತದೆ, ನಿನ್ನ ಸಾಧನೆ ಗಡ್ಡ ಬರ್ಪುಂಡ. ಮಣ್ಣದ ಗುರು ಪಾಪೆ ದೀವನು ಕಣ್ಣದುಂಬು, ಮಣ್ಣದ ಗುರು ಪಾಪೆ ದೀವನು ಕಣ್ಣದುಂಬು ಮರುಗಡೆಯ ಮರುಗಡೆಯ. ಚಿಂತನೆ ಬಿಡಲ. ನಿನ್ನ ಉಡಲ್ದ ಸಂಶಯಕ್ಕೆ ತೆರೆಣಿಯ ಗುರು ಪನ್ಪಿನಾರು ಎದುರು ಬೋಡು. ಅಪಗಂದಾಂಡ ಒಂಜಿ ಸಾದಿ ಪನ್ಯಾಗಿ ಕುಡೊಂಜಿ ಸಾದಿ ಪನ್ಯರ ತೆರಿಯುವ ತೆರಿಯದ ಬಲ್ಲಗೆ. ತೆರಿವಪ್ಪ. ಕುಡೊಂಜಿ ಸಾದಿ ಜ್ಞಾನ ಬರ್ಪ. ಎಂಚಯ್ಯವು? ಗುರುಕುಲೆ ನೀ ಎಡೇನ ತೂತ ಅಂದ. ಅಂದಪ್ಪ. ಹೋಯಿ ಕಾಡ್ದೊಲೈ ಒಂಜಿ ಮಣ್ಣದ ಪಾಪೆನ ಮಲ್ಪ, ಗುರುನ ಮೂರ್ತಿ ಮಲ್ಪ ಕೊರ್ಲುದ. ಎನ್ನ ಉಡಾಳಿತ್ತಿನ ಗುರುನ ಆ ಒಂಜಿ ನೆಂಪುನು ಮಣ್ಣದ ಪಾಪೆಡು. ಮಣ್ಣಿದ ಪಾಪೆಡಿ ಈ ಮಲ್ಪುಲ. ಅದು ಒಂಜಿ ನಿಶ್ಚಯ ಉಂಡು. ಅವನೇ ನಿಗಟ್ಟು ಮಲ್ತದ ಯಾನು ತೋಜಾವೆ ಕಲ್ಪಲ. ಆಂಡ ಓ ಇರೇನು ತೂದಾನಗ ಎನ್ನ ಉಡಳ್ಳುಂಜಿ ಭಕ್ತಿ ಬರ್ಪುಂಡು. ತೂನಗ ಇರು ಬೆರಣೇ ಪನ್ಪುನವು ಸತ್ಯ ಅಂದ್ ತೋಜಿಂಡು. ಅಲ್ಲ ತುಯ್ಯನ. ಅಂದಯ್ಯ, ಇರೆಗ್ ಇಂಚಿತ್ತಿ ಮನಸ್ಸು ಉಂಡುಂದಾಂಡ ಅಪಗಾಂಡ ಇರೆಗ್ ಜಾತಿ ನೀತಿ ಪನ್ಪುನ ಭೇದ ಇಚ್ಚೀಂದು ಯಾನು ತೆರಿಯ. ಖಂಡಿತ ಇಚ್ಚಿ. ಈತು ಮಲ್ಲ ಊಟ ಕಡಲದಂಚಿನ ಮನಸ್ಸು ಇತ್ತಿನ ಏರು ಏರು ಪಂಡದು ಎಂಕ ತೆರಿಯಂದು. ಅಯ್ಯ, ಏರು ಇರು ಒಂಚಿಗೆ ಪೋಪನಾರು ಇರ್ನ ಪುದಾರ ಎಂಚ ಎನ್ನ ಪರಪರಿಗೆ. ಎಲ್ಲ ನಿಜ ತೆರಿದೆಂಚಿನವುಡು, ಎಲ್ಲ ನಿಜ ತೆರಿದೆಂಚಿನವುಡು, ಕಣ್ಣೆದುರು ನಡೆದೆಂಚಿ ನನ್ನಯೋ ತೆರಿದು ಬೈದಿಯ, ಕಣ್ಣೆದುರು ನಡೆದೆಂಚಿ ನನ್ನಯೋ ಎನ್ನೀಡೆಗೆ ಮತ್ತೆ ಪಗರಿದ ಕಲ್ಪೊಡು ಈ ದುಂಬು, ಪಗರಿದ ಕಲ್ಪೊಡು ಈ ದುಂಬು, ದುನ್ನ ಬಣ್ಣದ ಪುದರು ಪಡೆಯಣ, ದುನ್ನ ಬಣ್ಣದ ಪುದರು ಪಡೆಯಣ, ಎನ್ನುಡಲು ಸಂಪಾವು ಪಗರಿದ ಕಲ್ಪೊಡು ಈ ದುನ್ನ ಬಣ್ಣದ ಪುದರು ಪಡೆಯಣ, ಎನ್ನುಡಲು ಸಂಪಾವು ತೆರೆಯೋನು ನಿನ್ನ ಸಾದಿಗೆ ಬೊಲ್ಪು ತೋಜೈನ ಇಷ್ಟೇ ಯಾನು, ತೆರೆಯೋನು ನಿನ್ನ ಸಾದಿಗೆ ಬೊಲ್ಪು ತೋಜೈನಿಷ್ಟೇ ಯಾನೊಂದು. ಅಂದಯ್ಯ. ಎಲ್ಲ ನಿಜ ತೆರಿದೆಂಚಿನವುಡು, ಆ ಆ ಆ ಆ ಆ. ಏಕಲ. ಅಯ್ಯ. ನಿಕ್ಕೊಂಜಿ ಸಾಧನ ತೋಜಾಯ ಬನ್ನಿ ಕಾರಣಕ್ಕೂ ಬೋಡಾದು ಎನ್ನ ಪುರಪುನೇ ಕೇಳೊಂದಿಲ್ಲ. ಏರಯ್ಯ, ಇರು ಅನುವರ. ಯಾನೇ ಯಾರು ಎನ್ನ ಪುದರು ಹೆಚ್ಚಿನ ಅಂದಕ್ಕೆ ಏನದಿಲ್ಲ ಅತ್ತ. ಏಕಲ, ಈ ಒಂಜಿ ಸಾದಿಡು ಪೋಪಿನೈ ನಿಕ್ಕು ಬೋಡಾಯ ನೆಂಚಿನ ಸಾದಿನಿ ಯಾನು ತೋಜಾಯ. ನಿಕ್ಕು ಎನ್ನ ಪುರಪು ದಾಯಿಗ್ಯ ಅಂಡ ಅಂಚತ್ತು ಈ ಎಟೇನ ಕಲ್ಪುಲ ಬಿಲ್ಲು ಇದ್ದೇಡು ಪ್ರವೀಣ ಅಲ್ಲ ಎಲ್ಲದ ಅನಿಗೆ ಎಟೇನ ಒಂಜಿ ಪುದರು ಬನ್ನಗ ಎನನಿ ನೆನೆಪುಲ ಅವೇ ಎಂಕ್ ಮಲ್ಲ ಒಂಜಿ ಉಪಕಾರ. ಎನ್ನ ಪುದರ್ ಪನಯ ಹಂಪಿನಲ ಬರ್ಚಿ. ಅಯ್ಯ. ಓ. ಭಾರಿ ಮಲ್ಲ ಪುಣ್ಯಾತ್ಮೇರಿ. ಈ ಜಗತ್ತುಡು ಕೆಲವೆರುಲ್ಲೇರಿ ಎನ್ನ ಪುದರ್ ಬತ್ತನ ಮಾತ್ರ ಯಾನ್ ಎಡ್ಡೆ ಬೇಲೆ ಮಲ್ಪುನಿ. ಪುದರ್ಗ್ ಬೋಡಾದ ದಾನೆ ಪುರ. ಅಂಡ ಅಂಚಿತ್ತಿರೇನು ಮಾತು ತೊಂಕದು ಉಂತನಾರಿ ಅಂದ್. ಎನ್ನ ಪುದಾರನಿಗೆ ಅಗತ್ಯ ಇಚ್ಚಿ. ಇಚ್ಚಿ. ಈ ಮಲ್ತನ ಸಾಧನೆಡು ಎನ್ನ ಮನಸ್ಸು ಸಲ್ ಮನಸ್ಸು ಸನ್ಮಲ್ತಾನಂದಾಂಡ ನಿನ್ನ ಇಷ್ಟೇಂದು ಎನ್ನಲ್ಲ. ಖಂಡಿತ. ಆವಡಯ್ಯ. ತುದೆದಾಂಡರ ಒರಿಯಗ ಬೋಡುಂದಾಂಡ ಅವೆ ಕೊರಿ ಓಡವಚ್ಚುನಾಯ ಬೋಡಿಗೆ. ಬೋಡು. ಎನ್ನ ಬರವು ಸರವು ಪನ್ಪುನ ತುದೆಕ್ ಓಡವಚ್ಚುನಾರ ಅದು ಇರು ಬತ್ತಾರೆ. ಖಂಡಿತ. ಮನಸ್ಸು ಸಲ್ಮಂತಾಂಡು ಈರು ಪಂಡಿ ಲೆಕ್ಕನೆ ಇರು ಬಿಚ್ಚರು ಗುರುಕುಲ್ನ ಮಣ್ಣದ ಪಾಪೆ ಮಂತದು ಅವೇನೆ ಎನ್ನ ಗುರು ಪಂಡದು ಎನ್ನದು ಆರು ಏತು ಮಾತ ಗುರು ವಿದ್ಯೆಲೇನ್ ಪೂರ ಕಲ್ಪಾವೇರ ಅವೇನು ಪೂರ ಯಾನ್ ಕಲ್ತನುವೆ. ಇನ್ನ ಉಡಲ್ಡಿತ್ತನ ಆಸೆನಿ ಯಾನು ಕುಡಿಯತ್ತಾವೆ. ಆಶೀರ್ವಾದ. ಸಂತೋಷ ಏಕಲ. ಒಂಜೇ ಮನಸ್ಸಿಡು ಗುರು ಭಕ್ತಿಡು ಎಡ್ಡಾನೆ ಈ ವಿದ್ಯೆನ ಕಲ್ಪುಲ, ವಿದ್ಯೆನ ಕಲ್ಪುಲ, ವಿದ್ಯೆನ ಕಲ್ಪುಲ. ಸರಿ, ಉಡಲ್ಡು ಭಾರಿ ಮಲ್ಲ ಒಂಜಿ ಆಸೆ ಇತ್ತು ಬಿರುಬಿಚ್ಚ ಕಲ್ಪುಡು. ಗುರುಕುಲ ಆಪುಜಿ ಪಂಡದಾನಗ ಮನಸ್ಸಿಗೆ ಬೇಜಾರ. ಆಂಡ ಏರ ಒಂಜಿ ಮಹಾತ್ಮೆಯರು ಬತ್ತೇರು ನಿಕ್ ಸಾಧಿ ಯಾನ ಪನ್ಪೇಡ ಗೋಡಾಯಿನಾಥ ಸಾಧಿ ಹೋದೆ. ಭಾರಿ ಸಂತೋಷದ ವಿಷಯ. ದೇನಿ ಇಂಚೆನತ್ತೆ ನನ್ನ ಕಡೆ ಸಾಯರೆ ಇಜ್ಜಿ, ರಾತ್ರಿದ ನಿದ್ರೆ ಇಜ್ಜಂತೆ, ಮಂಜಿಗೆ ಬಡವು ಇಜ್ಜಂತೆ, ಓವಲ ಇಜ್ಜಂತೆ, ಬರವು ಸರ ಇದು ಕಲ್ತದ ಸಾಧನ ಮತ್ತು ದೋಷ. ಆ ಆ ಮಂಡಿಲಕ್ಕನೆ ಮನಸ್ಸಿನ ಒಂದೇ ಕಡೆ ದೇವತ್ತು ಬಿರುಬಿದ್ಯನ ಕಲ್ಪುಲ ಅಂದು ಡೇರು ಮಗಾಣ ಕಡೆ ಸಾವನಿದಾಯಿ ಏಪಲದಕ್ಕನೆ ಬಿರುಬಿದ್ಯ ಕಲ್ಪರೆಂದು ನಾಯಿ ಐದುಲ್ಲ ಮಣ್ಣಿದ ಪಾಪದ ಎದುರು ಉಲ್ಲ ಹಾ ಭಾರಿ ಮಲ್ಲ ಒಂಜಿ ಗಾಳಿ ಬೇಕು ಐಗುಲ ಐಗುಲ ದಾನ ಮಲ್ಪಡ ಬಲ್ಲೆ ಎಂಚ ಎಂಚ ಮೂಡೋಣ ಮಗನೇ ಮುಡಿಯ ಐಗುಲ ಮಂಡಲ ಅಂತಾನೆ ಬೀಜದ ಪುರಂಚನ ಆ ಗಾಳಿಗೆ ವಾಯುವಸ್ತ್ರವನ್ನು ಮುಡಿಯ ಹಾ ಅವೆಂಚಿನ ಅಯ್ಯೋ ಅಯ್ಯೋ ಭಾರಿ ಮಲ್ಲ ವರ್ಷ ಐಗುಲ ಐಗುಲ ನೀರು ಪರ್ಪುನವ ಎಂಕಿರನೆ ಕೊಂಡದ ಬಾಪುಲಕ್ಕನೆ ಒಳ್ಳ ಬರದುಡು ದಾನ ಮಲ್ಪಡು ಎಂಚ ಐಗುಲ ಎಂಚ ಎಂಚ ಮೂಡೋಣ ಮಗನೇ ಮುಡಿಯ ಐಗುಲ ಪಂಡಿ ಪಾತ್ರೆಯನ್ನ ಕೆಳಗೆ ಕೇಳಿ ಅಂಡಿಲ ಕರೆ ಪಗರಿ ಕುಡಿ ಮುಂದೆ ಇರ್ತಿರವು ಕಾಡ ಬೀರಿ ಕಾಡನೆ ಸುಡು ಸೂಕರಿ ಬಂದದ್ದು ಐಗುಲ ಐಗುಲ ದಾನ ಮಲ್ಪಡ ಎಂಚ ಎಂಚ ಪಗರಿ ಮುಡೋಣ ಮುಡಿಯ ಐದು ಬಂಡಿ ಪಾತ್ರದ ಲೆಕ್ಕನೆ ಪ್ರತಿಯೊಂದೆಲ್ಲ ಬಿಡೋದಿಲ್ಲ ಅಪಗಂಡ ಬರವು ಸರವು ಬಿರಿಬಿದ್ದೆ ಬರ್ಪುರವು ಏಕೆ ಬರೋದು ಲೆಕ್ಕ ವಾ, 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 ವಾ. ಅದೇ ಒಂದು ಪಗರಿದ ಸರವು ನನಾದ ಕಲ್ಪಣ ಪಡೆದು ಮನಸ್ಸದೀನ ಕಲ್ಪನೆ ಬಿದ್ದಾಂಡಗ ಉದಂಚಿನವ ಎಂತು ಪಗರಿನ ಪುಡಿಯ ಸ್ವರ ಕೇಳಿದೆ. ಪಗರಿನ ಬಿಚ್ಚನ ಕಲ್ಪಣ ಪಡೆದು ಯಾನು ಎನ್ನೊಂದಿಪ್ಪುನಗ ಎಕ್ಕಿನವು ನಾಯಿದ ಬೊಬ್ಬೆ ಅಪಗಾಂಡ ಯಾನು ಕಲ್ಪನಂತಿನ ವಿದ್ಯೆಗೂ ತಡೆ ಒಂದು ಗುರುಕುಲ ದಾನ ಗುರುಕುಲ ದಾನ ಮಲ್ಪಡು ಬಲ್ಲೆ ಆಹಾ ಪಟ್ಟಣತ್ತ ಶಬ್ದ ಬೋಳು ಕೇಳದುಂಡ ಅಡೆಗೆ ಏಳು ಪಗರಿನಿಗೆ ಎಂಟು ಗುರುಪೆ. ಬಾಯುಲಯ ಪಗರಿ ಲೊಟ್ಟುಗು ಬತ್ತಿ ನಾಯಿನ ಪಾರ್ತೆ ವಿಸ್ಮಯೊಡು, ನಾಯಿನ ಪಾರ್ತೆ ವಿಸ್ಮಯೊಡು. ತೋಯೆ ಏರಿ ವಿದೊತ ಪಗರಿ ಕಲ್ಪದ ಮಿಸ್ಮೆ, ತೋಯೆ ಏರಿ ವಿದೊತ ಪಗರಿ ಕಲ್ಪದ ಮಿಸ್ಮೆ ಗಾಯ ದೋಜುಜಿನೆ ತೆರಿತೆ. ವಾಟೆ ತೇರೊಂದು ತೇರೊಂದು ತುಂಬು ಪೋನಗ ನಮ್ಮ ದುಂಬು ನಮ್ಮ ನಾಯಿಲು ನಮ್ಮ ದುಂಬು ಪೋತ ಅಡ ದಾದ ಆಶ್ಚರ್ಯ. ನಮ್ಮ ದುಂಬು ಪೋಯಿನಂಚಿನ ಒಂಜಿ ನಾಯಿ ಇಂದ ದಾದ ಉಂಟು ನಮ್ಮ ಎದುರಿಗೆ ಬುಡ್ದುಂಡು. ಒಂಜಿ ಹತ್ತರ ಅಡ್ಡತ್ತು ಏಳು ಪಗರಿದ ಒಂಜಿ ಕೂಪನೆ ಆಯ್ತ ಬಾಯಿಗೆ ಮುಡತಲಕ ಉಂಡು. ಇಂದು ಸಾಮಾನ್ಯದ ವಿದ್ಯಾರ್ಥಿ ಇಂಚಿತ್ತಿನ ಒಂಜಿ ಕಲ್ಪಾದಿಗೆ ಈ ದೊಡ್ಡ ಕಾಡುಡು ಏರುಪೇರು ದಾದ ವಿಷಯ. ಒಂದು ನಮ್ಮ ಗುರುಕುಲೆಗೆ ಹುಟ್ಟ ಬೇತೇರೆಗಳ ತಿಳಿಯರ ಸಾಧ್ಯನೇ ಅತ್ತೆಯ ನಮ್ಮ ಗುರುಕುಲ ದಾದ ಬಂತೀನಿ ಬಿಲ್ಲುಗಾರಿಕೆ ಅರ್ಜುನೆ ಗದೆಟ್ಟು ದುರ್ಯೋಧನೆ ಮಗ ಇನ್ನಿತ್ತ ಅನಿಕ ದಾದ ಬಿಲ್ಲುಗಾರಿಕೆ ಅರ್ಜುನೆ ಇನ್ನು ಸಾಮಾನ್ಯದ ಬಾಣ ಹತ್ತು ಬಿಡ್ತೀನಿ ಎತ್ತರಿಸಿ ತೆರಿಚಿ ಮಲ್ಪ ಅಪ್ಪಗ ಎತ್ತರಿಸಿ ಅಂದೆ ಏಳು ಬಾಣನ ಹೊರವನೆ ಕೂಪಲಕ ಬಿಡ್ತೆ ಎಂದು ಬಂಡಾಂಡ ಏರಾವರಿ ಕಲ್ಪಾದಿಗೆ ಮುಲ್ಪ ಉಲ್ಲೆ ಆ ಏರು ಎಂದು ನಮ್ಮ ತುಗೋಡು ಕಾಲ ಕೊಟ್ಟು ದೆಪ್ಪುನತ್ತು ಪೋಯ್ಡು. ಬೊಕ್ಕ ನಾನೇಂಜಿನ ಕೈನ ಪಾತ ನೋಡಿ ಈತ ಮಾತಾಯಿ ಬೊಕ್ಕ ನನ್ನದಾಯಿ. ಕೇಳಿ ಈ ಕೇಳಿ ಕೇಳಿ ಈ ಕೇಳಿ. ಏನು ಮಾತ್ರ ನಿಕ್ಲೇದ ನಮಸ್ಕಾರ ಈತನೇ ತಮಸಾರ ಅವನಿಗೆ ಇರ್ತೇನೆ. ಎಂದು ಹೋಯ್ದಾಗ ವೀರಪ್ಪಗರಿ ಬತ್ತ ಕಾರ ಮುದ್ದೆ ಎಂದಕ್ಕದ ದಾದ ಐದು ಕೈ ಕೊಡ್ತೀನಿ. ಈ ಯಾವನೇ ನಾನೇನು ಕೌಗುರ್ಚಿ ಅಲ್ಲಿ ಕೊರ್ನಾಗ ಇರೋದಾದ ಅಂತೀನಿ. ನಿಕ್ಕು ಬೋಡು ನಾನು ಮಾತಾಯ್ತಿಲ್ಲ ಒಂಜೇನಾ ಐಟ್ ಏತ್ ರೀತಿ ಮಾತಾಡ ನಂಗೆ ಅರ್ಥ ಇಲ್ಲ. ಒಂಜಿ ಪಾತೆರ ಬಂಡಿ ಬೊಕ್ಕ ಪಾತೆರ ತುಂಬ ಇದು ಏಕಲ ಯೋಚನೆ ಮಾಡ್ತಾರೆ. ಆಂಡ ಪಾತೆರಿ ಬೊಕ್ಕ ಪಾತೆರ್ನ ಯಾ ಪಾತೆರದ ಬದ್ದ ಅದಿಪ್ಪೋಡ ಬರ್ಚ ಖಂಡಿತ ಈರತ್ತ ಪಡೆದು ಇಜ್ಜಡೆ ಸೈತಿಲಕ್ಕ ಐದು ಕಲ್ಪದ ಕೊರ್ಪುನ ಇಂಜಿ ನನಗೆ ಮರ್ಯಾದೆ ಇಂಜು. ನಂಗೆ ಅರ್ಥ ಇಲ್ಲ. ಅಂದೆ ಆ ನೀ ಇಂದುವೇ ಬಿರುಪಕರಿ ಎನ್ನ ಕೈಗೆ ಕೊಡು ಬಿರುಬಿಚ್ಚದ ಮಲ್ಮೇಡ ಲೋಕಡು ನಿನ್ನನೇ ಲೋಕ ಅದಕ್ಕೆ ಬರ್ಪಕ ಮಲ್ಪವೆ ಅಂತ ಬಂದು ಕೊರ್ಪಾದಿ ಪಂಡಿನ ರಾಜ್ಯ ಭಾಷೆ ಏನೋ ಪುಟ್ಟ ನಾನು ರಿಪೇರ್ ಬಲ್ಲಿ ಬಿರುಪಕರಿ ಗೊತ್ತು ಖಂಡಿತ ಈರೇ ಬಂತೀನಿ ಇದಕ್ಕೆ ಸಾಕ್ಷಿ ಮಕ್ಕಳು ಮಾತಾಡೋದು ಇನಿ ಮಾತಾಡ ಯಾರೇ ಉಂಟ ತಂದು ಆ ಇನಿ ಸಾಕ್ಷಿ ಆ ಅಂಚ ಯಾರೇ ಉಂಟು ಅಂದು ಇರೆಗೆ ದಾದ ಬಿರುವಿದ್ಯೆ ಪೂರ ದಿರಿ ದಿಪ್ಪು ನಾವು ಎಂಗ್ಲೇ ಗೊತ್ತು ಆಂಡ ಈ ರತ್ತಂದೆ ನನೋರಿಯೇ ರಾಂಚಿನ ವಿಸಾದಿಗೆ ತೊಜಿಪವೇ ಅಂತ ಬಂದ ಆಯ್ತು ಈ ರತ್ತಂದೆ ಕಲ್ಪೇರ ಬೇತೇರು ಸಾಧ್ಯ ಬೇತೆ ಈ ಇತ್ತದ ಕಾಲದ ಏರು ಅಂದೆ ಆ ಈರೇಗ ಕೊರ್ನ ಪಾತೆರ ಪಂಡಿ ಪಾತೆರ ಈರೇಗೈಕೆ ಬತ್ತೆರ ಆದಿತ್ಯ ಕಾಡಡು ಏಕ ಬೋಂಟೆಡೇರೊಂದು ಕೋಪಿನಂಚಿನ ಪೊರ್ತುಗೆಂಕಲ ಬೋಂಟೆದ ನಾಯಿದ ಕೊರೆ ಪುಡುಕೆಂದ ಐತ ಬಾಯಿಗೆ ಏಳು ಬಾಣ ಪುಡಿ ಒಂಜೇ ಬಾಣುಡು ಸೈತು ದಾಯ ಏಳು ಆಂಡ ಈ ಏಳು ಪುಡಿ ಏಳು ಪುಡೋಡ ಅನ್ನಗದ ಅರ್ಥ ಮಲ್ಪೆ ಅನ್ನ ಬಿಸಾದಿಗೆ ಎಂಚ ಐತ ಸೊರಕೆ ಅಂತ ಬಾಣ ಪುಟ್ಟೈ ಏರೊಂದು ನಾಡೊಂದು ಪೋನಗ ಇರ್ನ ಪಾಪೆ ಮಲ್ತು ದೀತೇವು ಇರ್ನ ಪಾಪೆ ಮಲ್ತು ನಂಬುದೇರೆ ನಾವು ಒಣ ಗುರುಕುಲ ಒಂದು ನನ್ನ ನಂಬುದೆ ಇರೇನೆ ಇರೇನು ನಂಬುದು ಇರೇರ್ದು ಬಿರುಪಕರಿ ಕಲ್ಪನೆ ಇರೇ ಅನ್ನ ಗುರುಕುಲ ಒಂದು ಬಣ್ಣದ ಬಂಡೆ ಆಯೆ ಪುಟ್ನ ಆ ಪಕರಿ ತಂದೆ ಈತ ನೆಟ್ಟ ಎಂಕ್ ಒಂಜಿ ಬಾಣ ಕೊರೆ ಪುಣ ನಾಯ್ದು ಕುಡಿಯರಾತಿದೆ ಏಳು ಬಿಡ್ತೆ ನೆನ್ ನನ್ನ ಪಕ್ಕ ನೋಡ ಇರ್ನ ಶಿಷ್ಯನು ಬಂದು ಎಂಕು ಬೋಡದು ಒಂದೇ ಪತ್ರ ನಿಜ ಯಾಕೆ ಬೋಡದು ಅಪರಾಧ ನೆಕ್ಕದಾದ ಈ ಪಣ್ಣಿನ ಪಾತ್ರೆ ಅರ್ಜುನದ ಲೆಕ್ಕ ಮನಸ್ಸು ಮಾಡೋದು ಅರ್ಜುನ ನಾಯಿದ ಬಾಯಿಗೆ ಏಳು ಪಗರಿ ಬಿಡ್ತೆ ಅಂದ್ರು ನಾಯಿ ಸೈದು ಅಂದು ನಾಯಿ ಸಾಯ್ತು ನಿನಕ್ಕೆ ಬೈ ಬಾಯಿ ಮುಚ್ಚಿಡು ಬುಟ್ಪಾಯಿನ ಬಾಯಿ ಅಡಿಗೆ ಮುಚ್ಚಿಡು ಐಕ ಕೊರೆ ಪೆರ ಒಂದಿತ್ತು ಶಬ್ದ ಬೀರಿ ಒಳ್ಳೆ ಕಾಟು ಒಳ್ಳೆ ತೋರ ಬಲಿ. ಏರಪ್ಪ ಬಾಲೆ ಏರಪ್ಪ ಬಾಲೆ ಏರಪ್ಪ ಬಾಲೆ ಪೂಜೆ ಮಾಡ್ಕೊಂಡ್ಬಿಡಲ್ಲ. ಯಾನು ಕೇಳಿದ್ದೇನೆ ವಿಷಯ. ಎಂಚೈ? ಬೋಲ್ಟದ ನಾಯಿ ಕೊರೆತಂದು ಚೆಲ್ಲಿಗೆ ಏಳು ಪಗರಿ ಬಿಡ್ದು ಆಯ್ತ ಬಾಯಿ ಉಜ್ಜಿ ಗಾಯ ಬಂದ ಲೆಕ್ಕಲ್ಲ. ಆಯ್ತ ಬಾಯಿನ ಮುಚ್ಚಾದ ಓ ಮಂತಿನ. ನಿನ್ನ ಅಮ್ಮೆ, ನಿನ್ನ ಅಪ್ಪೆ, ನಿನ್ನ ಕುಲವು, ನಿನ್ನ ವಿಷಯ ಪೂರ ಬೊಮ್ಮನ ಬರೆ. ಮರತರೈಗುಲೆಯನ ನೀರು ಮರತರೈಗುಲೆಯನ ನೀರು ಆನಿ ಹಿರೆ ನಡೆ ಬತ್ತದಿತ್ತೆ ಏಕಲೇ ಪುದರ್ ಆನಿ ಹಿರೆ ನಡೆ ಬತ್ತದಿತ್ತೆ ಏಕಲೇ ಪುದರ್ ಬಿರುಪಗರಿದ ಕಲ್ಪ ಇರೆಡ ಬಿರುಪಗರಿದ ಕಲ್ಪೋನಿರೆಡ ಕಲ್ಪ ಬಿರುಸೆಯನ ಉಡುದಾಲೆತೆ ಆಂಡ ಮರತರೈಗುಲೆಯನ ನೀರು ಆನಿ ನಡೆ ಬತ್ತದಿತ್ತೆ ಏಕಲೆ ಬುದರ್ ಐಗುಲೆ ಮರತರ. ಮರತರ ಏನ ನೀರು? ಎಂಕ ಅಂಚ ಮಾತ ನಿಂಪು ಮರಪರ ದಿನ ತೂತಿನವೇ ನೆನಪು ಜೀವಕ ಮರಪು. ಭೂತರ ಐಗುಲೆ. ಯಾರು? ಅಂದೆ. ಯಾರು ನಿನ್ನ? ಈರು ಏನ? ಏಪ್ಪ. ಐಗುಲೆ, ಆನಿದ ದಿನಟು ಬರವು ಸರವು ಕಲ್ಪೊಡು ಬಣದು ಇನ್ನ ಕಾರ ಮುದೆಲಕ್ಕೆ ಬತ್ತದ ಕೇನ ಏಕನೆ ಯಾನೇ ಐಗುಲೆ. ಹಾ ಹಾ ಹಾ, ನೀವಿನ ಗುರುಮಠಕ್ಕೆ ಬರ್ತದೆ. ಅಂದ ಐಗುಲೆ, ಬರವು ಕಲ್ಪೊಡು ಕಲ್ಪಾಲೆ ಗುರುಕುಲ ಬಣದು ಇರ್ನ ಕಾರ ಮುದೊಲಗೆ ಬತ್ತೆ ಬತ್ತಿನಂಚಿನ ಏಕಲನೆ ಯಾನೆ. ಆನೆ ಬತ್ತಿತ್ತ ನೀ ಕಲ್ಪ ಇನ್ನೇ ಅಂಬಂಡಿ ಅತ್ತ ನೀನು ತೂನಗ ಅವು ಅವು ಏನು? ಮಣ್ಣದಪ್ಪ. ಅನ್ನ ಮಣ್ಣದ ಅವು ಏನು ಮೂರ್ತಿ ಏನು? ಐಗುಲೆ, ಈರು ಕಲ್ಪಾರ ಆಪುಜಿ ಬಾಲೆ ಬಿರಪೋಲ ಅಂದ್ ಪಂಡರ್ ಹೊರಗು ಪಿಸಿರು ಬತ್ತು ನೀರೆ ಬೊಕ್ಕ ಬಾವಿದ ಕಡಪುರಿಯ ಅಂಡ ಅವೇನೇ ಮನಸ್ಸಿನ ಎನ್ನೊಂದು ಬಿರುಬಿಜ್ಜನ ಸಾಧನ ಮಲ್ಪಡೋದು ಎನ್ನೊಂದು ಬತ್ತನಾಯಿ ಆ ಪೊರ್ತುಗು ಒಂಜಿ ಸಾಧಿ ತಿಕ್ಕಂಡು ಅವೇ ತಲಕನೆ ಎರ ಒಂಜಿ ಮಹಾತ್ಮೇರು ಬತ್ತೇರು ಇಂದ ಬಾಲೆ ಈ ಕಲ್ಪಡು ನಾನ ಬೇತದಾಲ ಜಿನಿಕ್ ಮನಸ್ಸು ಇತ್ತು ನಾನ ಸಾಧನ ಮಲ್ಪುವ ಐಕು ಒಂಜಿ ಪಾತೆರ ಪಂಡೆ ಏರನು ಗುರು ಒಂದು ಎನ್ನದನ ಅರೆದನೆ ಒಂಜಿ ಮಣ್ಣದ ಪಾಪೆ ಮನ್ಕುಲ ಆ ಪಾಪದ ಎದುರು ಬೋಡಾಯಿನ ಬಿರುಬಿಜ್ಜನ ಕಲ್ಪುಲ ನಿಕ್ಕಲ್ ಸಿದ್ಧಿ ಆಪುಡಿ ಸಾಧನ ಮಲ್ಪುವ. ಆರು ಬಂಡಿ ಪಾತಿರದ ಲಕ್ಕನೆ ನೇಲ್ಯ ಅತ್ತೋಸ್ದ ಮರತ ಮುದೇಳು ಇರ್ನನೆ ಪಾಪೆ ಮಲ್ತದು ಇತ್ತು ಮಾತ ವಿದ್ಯೆನ ಕಲ್ತೆ ಅವು ಇರ್ನನೆ. ಬೇಲೆ ಬೇತಂಕಿ ಬೇಲೆ ಬೇತಂಕಿ ಸಾಧನೆ ಸಾಧನೆ ಏಳಿಗೆನೆ ಪಡೆವುಂಡೆ ಸಾಧನೆ ಏಳಿಗೆನೆ ಪಡೆವುಂಡೆ ಏಳಿಗೆ ಪಡೆಯೋಣ. ನಿಜ ಯಾನು ಏಳು ಪಗರಿನ ಬುಡಿಯೇ ಏಳು ಪಗರಿನ ಬುಡಲು ನಾಯಿದ ಕೊರೆ ಪೂಂತಾಯೇ ನಿಜ ಯಾನೇಳು ಪಗರಿನ ಬುಡ್ದು ನಾಯಿದ ಕುರೆ ತಾಯೇ ದಾಲ ಮನಸ್ಸುಡು ಪಿಸುರು ದೀವಂತೆ ದಾಲ ಮನಸ್ಸುಡು ಪಿಸುರು ದೀವಂತೆ ಓಲು ಲೆಟ್ಟನೆ ಪಡೆಪು ನಂಜನೆ ಓಲುಲ ಎಟ್ಟನೆ ಪಡೆಪು ನಂಜನೆ. ಬೀಜೊಂದು ಬತ್ತನಂಚಿನ ಗಾಳಿ ನೀರು ಪಂಡಿದ ಕೆರೆ ತಡೆ ತೂಂತಾಯ ಉರ್ಕರ್ದ ಬತ್ತನಂಚಿನ ನೀರು ನೀರು ಪನ್ನ ಪಗರಿನೇ ವ್ಯಾನು ಉಂತಾಯ ಸೂಡು ಸೌಕರ್ಯಾದ ಅಕ್ಕಿ ಅರಳೊಂದು ಬತ್ತನಲ್ಲ ಅವೇನೇ ಯಾನು ಉಂತಾಯ ಆತ ಮಾತ್ರ ಅತ್ತು ಎನ್ನ ಬಿರು ಬಿಜ್ಜೆಗೆ ಅದರ ಒಂಜಿ ಅಟ್ಟಿ ತಡೆ ಆವಂತುಂಡು ಪಡೆದು ನಾಯಿದ ಗೊಬ್ಬೆ ಒಂಜಿ ಕೇಂಡಿ ದಾನೆ ಮಲ್ಪಡು ಐಗುಲ ದಾನೆ ಮಲ್ಪಡು ಐಗುಲ ಕೇಂಡಿ ಎರಡನೇ ಯಾನು ಕೇಂಡಿ ಆ ಪೊರ್ತು ಈರು ಪಂಡಿ ಪಾತೆರ ಒಂಜೆ ಏಕಲಾ ಎಕ ಮಲ್ಪಡ್ಚಿ ಓಲ್ಪರ್ದು ಶಬ್ದ ಕೇಂಡ ಅಡಗಿ ಏಳು ಪಗರಿನ ಕುಡು ಮಗ ಏರು ಪಂಡದ ಏಳು ಪಗರಿನ ಗುಡಿಯೇ ಆ ನಾಯಿದ ಸ್ವರ ಉಂಟು ಒಂದು ಯಾನು ಮಲ್ತಿನ ಅತ್ತ ಇಗುಲೆ ಮಾತ ಈರೇ ಮಲ್ತಿನಿ ಈರೇ ಇರ್ದಾದೆ ಮಲ್ತಿನಿ ಒಂಜಿ ನಟ್ಟೊನ್ವೆ ಇರ್ಡ ಐಗುಲೆ ಇರ್ನ ಕಣ್ಣೆದುರೆ ಈತ ಮಾತ ಮಲ್ತನ ಬಾಲೆ ಇರು ಒಂಜಿ ಉಪಕಾರ ಮಲ್ಪೊಡು ಓಲೇ ಪೋಂಡಲ ಬಾಲೆ ಈ ಎಟ್ಟಾರ ಪಡೆದು ಇರ್ನ ಕೈನಿಯನ್ನ ತರಕಿರಿ ಆಶೀರ್ವಾದ ಮಲ್ಪುಲೆ. ಇರ್ನ ಕೈನು ಎನ್ನ ತರಕ್ಕೆ ದೀಲೆ ಆಶೀರ್ವಾದ ಮಲ್ಪುಲೆ. ಈ ತೆಂಕ ಪೂರ ಈರೇ ಕಾರಣ ಈರೇ ಎನ್ನ ಗುರುಕುಲು ಒಂಜಿ ಗಲಿಗೆ ಯೋಚನೆ ಮಾಡ್ತಾರೆ ಅವಕಾಶ ಕೊಡ್ತಾನ. எங்கு வந்தனை வந்து எங்கு வந்தனை மூர்த்தி ಚೂರುಲಾ ಸಂಖ್ಯೆ ಪಂದೆ ಮೂರ್ತಿ ಮಲ್ತದ ಮಂಗ ಮಕ್ಕಳಿಡಿದ ಕಲ್ದಿನ ಸೋಂಕು ದೋಸ ಮಂಕ ಮಕ್ಕಳಿಡಿಂಚ ಕಲ್ತೆನ ಸೋಂಕು ದೋಸ ವಂಚನೆ ಮಲ್ತಿ. ಕಲ್ಪಾದಿಗೆ ರೀತಿನ ವಿಶ್ವಾಸ, ಐತೊಟ್ಟಿಗೂ ಆಸಕ್ತಿ ರಡ್ಡಲ ಒಂಜಾಂಡ ಈ ನರಮಲಿ ಏತು ಕಲ್ಪಲಿ ಪಡ್ಪಿನಕ್ಕೆ ಈ ಹುಡುಗಿಗೆ ಸಾಕ್ಷಿಯಾದ ಅಂದ ಅರಸಗುರು ಅದು ರಾಜಗುರು ಅದು ಯಾರು ಯೋಚನೆ ಮಲ್ಪುನ ವಿಷಯ ಸುಮಾರು ಒಂಜಿ ರಾಷ್ಟ್ರಕ್ಕೆ ಸಂಬಂಧ ಪಡೆದು ವಿಶೇಷವಾಯಿನ ಒಂಜಿ ಅಸ್ತ್ರ ಅರಮನೆತ ವಿದಾಯ ಓರ ಒಂಜಿ ಕಾಟನಟ್ಟು ಅಣ್ಣ ಅರಸುಹಾಯಿನ ಹತ್ತು ರಾಜ್ಯಕ್ಕೆ ಮಲ್ಲ ಆಪತ್ತು ಖಂಡಿತ ಎಲ್ಲದನಿಗೆ ಆಯನೇ ಭಯೋತ್ಪಾದಕ್ಕೆ ಆಯರ ಬಲ್ಲಿಯಿಂದ ಅಂಚಾಯನಿಟ್ಟು ಅರಸೊತ್ತಿಗೆ ಇದಕ್ಕೆ ಸಂಬಂಧಪಟ್ಟಿದ್ದು ಭೀಷ್ಮರಿಗೆ ಎಂಕೊಪ್ಪಿನ ಆಜ್ಞೆಗೆ ಅನುಗುಣವಾದ ವಿಶೇಷವಾಯಿನ ಒವ್ವೇ ಒಂಜಿ ಅಸ್ತ್ರ ಆವದು ಒವ್ವೇ ಒಂಜಿ ವಿಶೇಷವಾಯಿನ ಆಯುಧ ಆವಡು ಅರಮನೆ ಟತ್ತ ಅಂತ ಬೇತೆ ಕಡೆ ಉಪ್ಪೇರ್ಲೇ ಬಲ್ಲಿ ವಿದ್ಯೆಯನ್ನು ಕಂಡಿರ ಇಂಚ ಬಣ್ಪಿನ ಒಂಜಿ ವಾದ ಐಕ್ ಉಂಗೆ ಅಪವಾದ ಆಪುಳ್ಳ ಒಂದು ದೋಷ ಕೊಡಿ ಬಿರ್ಸೆ ಬಣ್ಪಿಟ್ಟು ಆ ಸಂಶಯ ಅಂಡ ಹಸ್ತಿನಾವೃತ್ತಿಯ ಗುರುವಾದ ನಾನು ಯೋಚನೆ ಮಾಡಿಕೊಡುತ್ತಿರೋ ವಿಷಯ ಕಂಡು ದಿನ ಈ ಸೊತ್ತು ಒವ್ವೇ ಕಾರಣಗೂ ಉಂಬೆಗೆ ದಕ್ಕರೆ ಬಲ್ಲಿ ದಕ್ಕರೆ ಬಲ್ಲಿ ದಕ್ಕಂಡ ಎಂಕಲ್ನ ದೇಶವು ಅತ್ತೇ ಎಂಕಲ್ನ ಅರಸುಡೆಗೆ ಯಾನ ಅಪರಾಧಿ ಅಪ್ಪೆ ಪಾಲೆ ಎಂಡನೆ ಕಲ್ದಿನಿ ನಿಜ ಗುರು ಯಾರಾಂಡ ಕೋರು ನಿಜ ಗುರು ಯಾರಾಂಡ ಗುರುಡಿ ಸಕ್ರಾಂತೆ ದಚ್ಚಿನೆ ಇತ್ತೆ ದಚ್ಚಿನೆ ಗುರು ತಪ್ಪುಗು ಶಿಕ್ಷೆಗಾವಡು ಸೊರ್ಕಿನಯಗ ಗುರು ದಚ್ಚಿನೆ. ಪಾಲೆ ಏಕಲ ಐಗುಲೆ ಸಂತೋಷ ಅಣ್ಣ ಮಗ ಅಂದೆ ನಿಲ್ಲ ಕಣ್ಣಿನ ಶಿಷ್ಯವರಿ ಉಲ್ಲೆಂದು ತೆರೆದು ಮನಸ್ಸಿಗೆ ಸಂತೋಷ. ಮಗಣ್ಣ ತರತಮಿತ್ತು ಕೈದೀದು ಒಂದು ಎಡ್ಡೆ ಅಲ್ಲ ಆಶೀರ್ವಾದ ಮನ್ಕುಲೆ ಗುರುಕುಲ. ಅಣ್ಣ ಉದಲ್ಲ ಒಂಜಿ ಬುಲ್ಲಾಯಿ ಬೇಜಾರು ಅಂಚೆನೇ ಊರಿ. ಈಗ ಇಲ್ಲ. ನಿನ್ನ ಗುರು ಯಾನಂತ? ಈರೇ ಎನ್ನ ಗುರು ಈರೇ. ಯಾವ ನಿನ್ನ ಕಲ್ಪ ಇಲ್ಲಿ? ಎನ್ನ ಪಾಲದ ದೇವರಿ. ಅಯ್ಯೋ ದೇವರೇ, ಎನ್ನ ಶಿಷ್ಯ ವಿದ್ಯೆ ಪೂರ್ಣ ಆಪಿನ ಅವಕಾಶ ಇತ್ಯಂತ ಬಂದ ಉಡಲ್ದ ಬೇನೆಯನ್ನ ಉಡಲ್. ಅರ್ಥ ಇದೆ ಈಗುಲೆ. ಈ ಕಲ್ತಿನ ವಿದ್ಯೆ ಏನೇ ಅವು ಪೂರ್ಣ ಆವೊಂದಿತ್ತುಂಡ ಗುರುದಕ್ಷಿಣೆ ಅಂತ ಕೊರು. ಗುರುದಕ್ಷಿಣೆ ಕೊರ್ನಡೆ ವಿದ್ಯೆ ಪೂರ್ಣ ಅನ್ನೋದು ಲೆಕ್ಕ. ಗುರುದಕ್ಷಿಣೆ. ಹಾ ಬಾಳೆ, ಈ ತಾಲ ಇಚ್ಚಂದಿನ ಗುರುದಕ್ಷಿಣೆ ಕೊಟ್ಟಿನ ತಾಕತ್ತ ತಂಕಣ ನಾಡ ಉಂಡ ಯಾನ್ ಯೋಚನೆ. ಐಕುಲೆ. Yeah! ಬಾಯಿಗೆ ಸರಿಯಾದ ಪಾತ್ರೆ ಮೂರ್ತಿ ಬಲ್ಲದ ಕೈತ ಕೊಂಬ ಬಿರೆಯಲ್ಲಿ ಕರ್ತದ ಕೊರು ಬಿರ ತುಂಬು ತೂವನ್ನೇ ತೂಲಿ ಕೂಲಿ ಚುಚ್ಚಿದಿ ಕತ್ತಿಡಿ ಕಮ್ಮೆರನ್ನು ಕರ್ತದು ನನ್ನ ಕಾರ ಅಪರಾಧಿ ಆದ ಹೆಂಗ ಬೋಡಾದ ಮಲ್ಕಿನಂತ ನಮ್ಮ ದೇಶಕ್ಕೂ ಬೋಡಾದ ಅಷ್ಟೇ ನಾವು ಅರಮನೆಗೆ ಬೋಡಾದ ಮಲ್ತಿನ ಬೇರೆ ಆಗ ಕಪಟ ಇಜ್ಜಂದಿನ ಉಡಲ್ ಭಕ್ತಿಡು ಶ್ರದ್ಧೆಡು ಕಲ್ತಿನ ಈ ವಿದ್ಯೆ ಮುಂಬಿನ ರಕ್ಷಣೆ ಮಲ್ಪೆರೆ ಏನಾದ್ರು ಸಾಧ್ಯ ಇಜ್ಜಪ್ಪ. ದೇವರೇ, ಓ ಯಾರು ನಂಬಿನ ಈಶ್ವರ ದೇವರೇ, ಉಮ್ಮೆನ ಈರೇ ರಕ್ಷಣೆ ಮಾಡಿಕೊಡು. ಕುಲೋಟು ಎಲ್ಲಿಯಾಯ ಅಂಡಲ ತನ್ನ ಕೃತ್ಯ ಮುಖೇನ ಯಾನು ಏತು ಬಿತ್ತದ ಎಂದು ತೋಳ್ಬಾರು ಕರಿಯೇ ಪ್ರಪಂಚ. ಗುರುದಕ್ಷಿಣೆ ಪಂಪಿನ ಶಬ್ದಗೂ ಸರಿಯಾಯಿನ ಅರ್ಥ ಕೊರಿನ ಏಕೈಕ ವ್ಯಕ್ತಿ ಈ ಏಕಲೇ ಏಕಲೇ. ಮಲ್ಪೊಲಿ ಪನ್ಲೆ ಬತ್ತಿನ ಕೋಪನು ಯಾನು ಗುಂಡಿದೊಳ ಬಿಗಿತ್ತು ಬತ್ತೆ ಅತ್ತ ನಾಂಡ ಸ್ವಾಮಿ ಮುಲ್ಪದ ಪರಿಸ್ಥಿತಿ ಪ್ರಸಂಗ ಬೇತೆ ಆತು. ಅಪ್ಪಯ್ಯ ಗುರುಕಿಲ ಐಗುನೆಗೆ ನೆರಡೆ ಪುಂಡಿದ ಬೀಗ ಕೊಂಬ ಬಿರಲಿಂದ ತೆರೆಯು ಅಂಡ ತಾನೇ ಮಲ್ಪುಗ ಬಲ್ಲೆ ಕಲ್ತೆನ ಗುರುದಕ್ಷಿಣ ಕೊರ್ಪುನವೆಯನ್ನ ಕರ್ತವ್ಯ ಬತ್ತೆ ಗುರಿನ ನಾಲು ಬಿರಲು ಕತ್ತೆ ಕುಡಿಯನ ಕೊಂಬಿರಲೆ ಐಗುರು ಅಪ್ಪಾದದು ಗುರುದಕ್ಷಿಣೆ ಅದು ಕುರಿ ಐಗುರಿಗೆ ತೆರಳೆ. ಕೇಳಲೆ ಸ್ವಾಮಿ ಬಾಲ್ಯದ ಮಲ್ಲ ಮನಸ್ಸಿನಿ ನಿಕಲೆಗೊನ್ನ ಮಲ್ಲ ಕುಲೊಟ್ಟು ಪುಟ್ಟನಕಲೆಗಿ ಎಲ್ಲೆ ಕುಲತ್ತ ಬಾಲ್ಯದ ಒಂದು ಎಡ್ಡೆ ಸಂಸ್ಕಾರದ ಪಾತೆರ ಅರ್ಥಾಂಡ ಆಣ್ ಮಗ ಲಕ್ಲ ಈ ಲಕ್ಲ ಆವು ಆವು ಸರಿಕವಾಯ್ತು ನೀರು ಕಾರಿಯಪ್ಪು. ಒಂಜಿ ನಾಯಿದ ಸೇವೆ ಇತ್ತು ಮಾತ ಮಾಡ್ತಾರಂತ ನಿಕುಲು. ಒಂಜಿ ನಾಯಿಗೆ ಬಡದು ಎನ್ನ ಪುಣ್ಯದ ಗುರಿಟು ಬೊಕ್ಕಿ ಐದು ಕಿಣ್ಣಿ ದೀತದೆ. ಆ ಕಿಣ್ಣಿಲ್ಲ ಬೊಕ್ಕಿಲ್ಲ ಕೊಡದ ಅಕ್ಲೆಗ್ ಕೊರ್ಲೆ ಕೊರ್ಲೆ. ಎಂಕಲ ಗೊತ್ತುಂಡು ಎನ್ನ ಅಮ್ಮೆ ಮತ್ತೆ ಈರ್ಲ ಕರಟ್ ಮುಟ್ಟುನಾರಿಗೆ ಕರಟೇ ಮುಟ್ಟದ ಬೈದಿನಿ. ಎಂಕಲು ಕುಕ್ಕುಳ ಉಪ್ಪಡು ಬತ್ತಿಲ್ಲ ನೀರು ಮಾಡ್ತಾಯಿತ್ತು. ಪುರಿಯೇ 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 ದ್ರೋಣರೆತನ ಜನಕು ಕೈ ಮುಗಿದು ಪಂಡು ಯಾನ ಮಾತಿ ಕಟ್ಟತ್ ಯಾನ ಕಟ್ಟದ ಮಲ್ದಿ ಕಟ್ಟತ್ ಬಿರು ಬಿಜ್ಜಿ ಹೀನ ಕುಲತಯಗತ್ ಬಿರುಬಿಜ್ಜೆ ಹೀನ ಕುಲತಯಗತ್ ಬೇದ ಕಬರಿ ನುಡಿಕ್ ಸಾತ್ರೋಲಾದಾರಗುಂಡು ಸಾತ್ರೋಲಾದಾರಗುಂಡು ದ್ರೋಣನಿರತನ ಜನಗೂ ಕೈ ಮುಗಿದು ಬಂಡೊಂಡೆ. ಏ ಏ ಮೆರಗಿನ ಮಾತು ಸಭ್ಯರೆಗಳ ಕೈ ಮುಕ್ಕಿದು ಪಂಪಿನ ರಡ್ಡು ಪಾತೆರನ್ನು ಮಾತೆಲ್ಲ ಕೇಳೋದು ಉನ್ನತ್ತೊಂದು ಕುಡಿಯನ ಕೊಂಡಿದೆ. ಒಂದು ಮನಸ್ಸಿನ ಸಮಾನ ತಪ್ಪ ಬಂದಿನ ಯೋಚನೆ ಎನ್ನುವುದರದ್ದು ಖಂಡಿತ ಆಯಿತು ಅಲ್ಲ. ದುಂಬುದ ಜನಮಾನ್ಯಗೆ ದ್ರೋಣಾಚಾರ್ಯರು ದಾಯಿಂಚ ಮಂತ್ರಿಯರು ಬಂದಿನ ಪ್ರಶ್ನೆ ಖಂಡಿತ ಹೌದು ಹೇಳಿ ಹುಟ್ಟು ಆತೆಯ ತಂದೆ ಬೊಕ್ಕಂಜ ಅಪವಾದ ಲಾಭರು ಮಿತ್ತ ಕುಲತಗಲು ತಿರ್ತ ಕುಲತಗಲಿನ ಎಂಚ ಶೋಷಣ ಮತ್ತೊಂದಿದ್ದೇವೆ ಇಂಥ ಇಂಚ ಪ್ರಚಾರ ಮಾಡಿಸಿನ ವರ್ಗಲ ಶುರುವ ಅಂಡ ನ್ಯಾಯ ಅನ್ಯಾಯದ ವಿಮರ್ಶೆ ಮಂತದು ರಾಜ ಗುರುವಾದ ಯಾನ್ ಮಂತಿನ ತಬ್ಬೇಲೆ ಖಂಡಿತ ತಪ್ಪತ್ತೊಂದು ಸ್ಪಷ್ಟವಾದ ಎನ್ನ ಮನಸ್ಸು ಪಣಂದು. ವಿಶೇಷವಾಯಿನ ಒವ್ವೇ ಒಂಜಿ ಆಯುಧ ಒಂಜಿ ನರಮಾನ್ಯನ ಅಥವಾ ಸಾಮಾನ್ಯ ಪ್ರಜೆ ಪ್ರಜೆನ ಇಲ್ಲಡು ಉಂಡು ಅಂದ ದೇಶವು ಏಪಲ ಆಪತ್ತಿ ವಾವಾ ಜಾತಾಯೇ ವಾವಾ ಕುಲತಾಯಿ ಏತೈತು ಕಲ್ಪೊಡು ಪನ್ಪಿನವು ಈ ಈ ಯುಗಟ್ಟು ಅರ್ಥಾತ್ ಈ ದ್ವಾಪರ ಯುಗಟ್ಟು ನಿಘಂಟು. ಆ ನಿಘಂಟು ಮೀರೇರ ಗುರುವಾಯಿನ ಎಲ್ಲಾತ್ತು ಎಂಕು ಕಲ್ಪಾಯಿನ ಕುಡಲಿದೇವರಲಾತ್ತು ಇಂಚನೇ ಕಲ್ಪೋಡು ಪನ್ಪಿನ ನಿಶ್ಚಯ ಉಂಡು. ಐಕ್ ಸರಿಯಾದ ಕುಡಿಯಾಯಿನ ಉಂಬೆಗು ಈ ವಿದ್ಯೆ ಸರಿಯತ್ತು ಉಮ್ಮಿನ ಕೈಟು ಇಂಚೆ ವಿದ್ಯೆ ಉಪ್ಪರ ಬಲ್ಲಿ ಪನ್ಪಿನ ಉದ್ದೇಶಡು ఆయన ಕೊಂಬಗಿರಿಯಲ್ಲಿ ದಾನವಾದದ್ದು ತೊಂದೆ ಬೊಕ್ಕ ಒಂಜಿ ಮಲ್ಲ ವಿಷಯ ಆಯರ ಕುಡಿಯ ಅನುಕು ಆಂಡಲ ಆಯಡ ವಿದ್ವತ್ತಿತ್ತುಂಡು ಬುದ್ಧಿವಂತಿಕೆ ಇತ್ತುಂಡು. ಅದನ್ನು ತೂದು ಆ ಸ್ವರೂಪ ಬಂದಾಗನೇ ಕಾರು ಕೊಟ್ಟನಾಗನೇ ಗೊತ್ತುಂಡು ಉಂಬೆ ಕಾಲಿಸುತ್ತೆ ಉಂಡು ಅಂಡ ಕಲ್ಪ ಒಂದು ಯೋಗ ಎಂಕಿಜ್ಜತ್ತಾನು ಸುರುಕೆ ತೂತಿನ ನಾನು ಎಣ್ಣದಿತ್ತೆ ಆವದು ತೆರಿನಕು ಬಣ್ಣಿನ ಪಾತ್ರ ಒಂಜಿ ಒಂಜಿ ಊರು ಒರ್ಪೆರಬೋಡು ಅದು ಇಂಜಿ ಒಂಜಿ ಇಲ್ಲೊಂದು ಪೊಲಿಗೆ ಒಂಜಿ ದೇಶ ಒರ್ಪೆರಬೋಡು ಅದು ಒಂಜಿ ಊರೊಂದು ಪೊಲಿಗೆ ಆ ನೆಲೆಟ್ಟು ಈ ಏಕಲದ ಅನ್ಯಾಯ ಆದಿತ್ತುಂಡಲ ದೇಶದ ದೃಷ್ಟಿಡು ಅನ್ಯಾಯ ಒಂದು ನಿಕ್ಲಿಗೆ ತೆರಿಪಾದು ಕುಳಿಯನ ಪಂಗಿರು ಪಂಪಿ ಈ ಪುಣ್ಯ ಕಥೆನು ಏರು ಗೊಬ್ಬಿರ ಗೊಬ್ಬೈರ ತುಯ್ಯರ ತೋಯ್ಪಾಯರ ಕೇಳಿರ ಕೇಳ್ಪಾಯರ ಆಕಳಿಗೆ ಮಾತ ನಮ್ಮ ನಮ್ಮ ಶ್ರೀದೇವಿ ಆಯುಷ್ಯ ಆರೋಗ್ಯ ಭಾಗ್ಯ ದೇವರ ಪ್ರಾರ್ಥನೆ ಮಾಡ್ಕೊಂಡು ಕಥೆಗೆ ಮಂಗಳ ಮಾಡಿ ಭಾಗತೋಡ.